Nama TV in association with the Voice On Dance Academy, Fix Art presents Dance to Dance Junior. Dance to dance, dance to dance, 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 dance to dance, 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 dance. Here we go. I have a song. ಹಾಯ್ ಹಲೋ ಸಲಾಂ ನಮಸ್ತೆ ಆದಾಬ್ ಸತ್ ಶ್ರೀ ಅಕಾಲ್ ನಾವು ನಿಮ್ಮ ಮಾತಿನ ಮಲ್ಲಿ ವಿಜಯ್ ಪೂರ್ವಿ ವೆಲ್ಕಮಿಂಗ್ ಯು ಟು ವಿಐಪಿ's ಲಾಸ್ಟ್ ಬೆಂಚ್ ತುಳು ಮೂವಿ ಆ್ಯಂಡ್ ನಮ್ಮ ಟಿವಿ ಪ್ರೆಸೆನ್ಸ್ ಡ್ಯಾನ್ಸ್ ಟು ಡ್ಯಾನ್ಸ್ ಜೂನಿಯರ್ಸ್ powered by Boys on Dance Academy, Fix Art Entertainment and Peekaboo. ಓಕೆ ಸೊ ಫೈನಲಿ ಇಷ್ಟು ಸಮಯ ಆದಮೇಲೆ ಮತ್ತೆ ನಮ್ಮ ಶೂಟಿಂಗ್ ರೆಸ್ಯೂಮ್ ಆಗಿದೆ, ಮತ್ತೆ ನಾವು ನಿಮ್ಮ ಟಿ ವಿ ಮುಂದೆ ಬಂದಿದ್ದೇವೆ, ಮತ್ತೆ ಕಾಂಪಿಟೇಷನ್ ರೆಡಿ ಆಗಿದೆ. ಸೊ ಈಗ ಯಾವುದೇ ತಡ ಮಾಡದೆ ನಾವು ನಮ್ಮ ಎಪಿಸೋಡನ್ನು ಸ್ಟಾರ್ಟ್ ಮಾಡೋಣ. ಫೈನಲಿ ಥಿಂಗ್ಸ್ ಆರ್ ಗೆಟಿಂಗ್ ಬ್ಯಾಕ್ ಟು ನಾರ್ಮಲ್. ಹಾಗೆ ಹೊಸ ವರ್ಷ ಕೂಡ ಶುರು ಆಗಿದೆ. ಈ ಹೊಸ ವರ್ಷ ನಿಮ್ಮೆಲ್ಲರಿಗೂ ತುಂಬಾ ಖುಷಿಯನ್ನು ತರಲಿ, ತುಂಬಾ ಸಕ್ಸಸ್ಸನ್ನು ತರಲಿ ಅಂತ ಹೇಳ್ತಾ ನಮ್ಮ ಇವತ್ತಿನ ಸ್ಪೆಷಲ್ ಗೆಸ್ಟ್. ಸೊ ಈ ಸ್ಪೆಷಲ್ ಗೆಸ್ಟ್ ಮಸ್ತ್ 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 ಸ್ಪೆಷಲ್ ಅಂದೆ ಪನೋಲಿ ದೇಪನ ಮೇರು ನಮ್ಮ ಮಾತೆಲ್ಲ ಕಾತೊಂದೆತ್ತು ನವಾನ ನೋಲಿ ನಮ್ಮ ಊರ್ದ ನಮ್ಮ ನೀರ್ದ ABCD 1 ABCD 2 ಸ್ಟ್ರೀಟ್ ಡ್ಯಾನ್ಸರ್ ಅಂಡ್ ಫ್ಲೈಯಿಂಗ್ ಶರ್ಟ್ ಫೇಮ್ ಸುಶಾಂತ್ ಪೂಜಾರಿ. अंधेरे कोने में जो दानव छुपा है मोरया, उससे ही जय हो तो दिग्विजय हो तेरी तरह मोरया. गणपति बप्पा मोरया, ऊर्जा वर्षी मोरया. लाख कोई दे हुंकारे, लाख कोई धमकारे, हम तेरी राहों पे चलते, हम नहीं रुकने वाले. देखो सबसे बड़ी मुझसे बस्तों का दम पे देखो जीत खड़ी. मुझे कब से इंतजार था आज की शाम का, अब देखो क्या करता है ये बड़ा हिंदुस्तान का. जो किसी के भी आगे झुका नहीं, हाँ मैं हूँ उस देश का. बैठ के ले नजारा इस ट्रैवल और बेस का. ना चलूं या चलूं ढाई ढाई चाल, मैं खेल मेरा होगा ये देख लंबी रेस का. बेजुबान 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 कब से मैं रहा, बेगुनाह सहता मैं रहा. बेजुबान कब से मैं रहा, बेगुनाह सहता मैं रहा. We're back again, go! निशाने हूँ मैं मारती, खुद ज्यादा तो
మై గాడ్ సో అయితే ఎన్న అన్నట్టు ముట్ట ఇప్పును మీరు యాక్టర్ డాన్సర్ ఎంటర్టైనర్ వాట్ నాట్ సో కమ్ ఆన్ లేడీస్ అండ్ జెంటిల్మెన్ లెట్ మీ హియర్ ఫర్ హిమ్ ఓకే సో థ్యాంక్ యూ సో మచ్ ఆల్ ద కిడ్స్ థ్యాంక్ యూ And sir, welcome to the show. Thank you. Mast ಖುಷಿ ಎಕ್ಸೈಟ್ಮೆಂಟ್ ದಾದ ಪರೋಡಗತ್ತಾ ಅಂದಿದ್ದಿ and anyways ir kudlaga baidaru so insa feel avundu kudlaga baid Actually, first, thank you so much for calling me here. And எனக்கு ಬಾರಿ ಖುಷಿ ಆವಂದುಡು ಯಾನ್ ಕುಡ್ಲಾಡುಲೆ ದಾಯಪನ ಒಂದು ಎನ್ನ ಹೋಮ್ ಟೌನ್ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ ಆ್ಯಂಡ್ ಎನ್ನ ಇಲ್ಲು ಕಿಂಜಮುಲ್ಗಿ ಉಡುಪಿಡುಂಡು ಸೊ ಎಸ್ ಇಟ್ಸ್ ಲೈಕ್ ಕಮಿಂಗ್ ಬ್ಯಾಕ್ ಟು ಹೋಮ್ ಆ್ಯಂಡ್ ಐ ಆಮ್ ವೆರಿ ಎಕ್ಸೈಟೆಡ್ ಎಸ್ ಸರ್ ಅಂಚನೆ ಎಂಕುಲ್ ಇರೇನು ಬಾಲಿವುಡ್ ಇಡ್ತೂಯ ಎಂಕ್ಲಿಂಗ್ ಮಸ್ತ್ ಒಂಜಿ ಪ್ರೌಡ್ ಮೂಮೆಂಟ್ ಅಂದೆ ಪನೊಲಿ ಇದೆ ಪಣ ಎಂಕಲ್ನ ಊರ್ದಾರಿ ಎಂಕಲ್ನ ಊರ್ದ ಪುದರನ್ನು ಮಸ್ತ್ ಮಿತ್ತದ ಪೋತಾರೀರ್ ಅಂಚನೆ ಎಂಕಲ್ನ ಅಂಚಿ ಒಂಚೂರು ಎಂಕಲ್ನ ಕೋಸ್ಟಲ್ ವುಡ್ ಒಂಜಿ ಪರ್ಫಾರ್ಮೆನ್ಸ್ ಬರುವ ಐರ್ನ ಸೊ ಎಸ್ ಆಬ್ವಿಯಸ್ಲಿ ಯಾನ್ ಹಿಂದಿ ಫಿಲ್ಮ್ ಡಿಲ್ಲ ಜಾಸ್ತಿ ಕೆಲಸ ಮಲ್ತೆ ಐ ಆಮ್ ಕಮಿಂಗ್ ಬ್ಯಾಕ್ ಟು ಹೋಮ್ ಯಾನ್ ಒಂಜಿ ಕನ್ನಡ ಫಿಲ್ಮ್ ಅಲ್ಲಿ ಬಂದುಲ್ಲೆ ಆ್ಯಂಡ್ ಫಾರ್ ದ್ಯಾಟ್ ಓನ್ಲಿ ಐ ಎಮ್ ಯೋರ್ ಥ್ಯಾಂಕ್ ಯು ಸೊ ಐಕೆ ಅನ್ನಟೆ ಟ್ರೈನಿಂಗ್ ಮಲ್ ಬರವತ್ತೀನಿ ದಾಯಪನ ಎಂಕ್ ತುಳು ಬರ್ಪುಂಡು ಯಾನ್ ಕನ್ನಡ ಒಂಚೂರು ಟ್ರೈನಿಂಗ್ ಮಲ್ ಪಾತೆರೆ ಬರ್ಪುಜಿತ್ತು ಐತ ಒಂಜಿ ಟ್ರೈನಿಂಗ್ ಅನ್ನಟೆ ಬತ್ತೆ ಬಟ್ ಸೂನ್ ಯು ವಿಲ್ ಸಿ ಮೀ ಇನ್ ಬಿಗ್ ಸ್ಕ್ರೀನ್ ಇನ್ ಕನ್ನಡ ಥ್ಯಾಂಕ್ ಯು ಓಕೆ ವಾವ್ ಸರ್ ಇದನ್ನ ಮಾತ ವಿಷಯಸ್ಲ ಪೂರ ಆಡಾನ್ಸನ್ ಇರ್ನ ಕನ್ನಡ ಮೂವಿ ಒಂದೇ ಎಂಕುಲ್ ಮಾತೆಲ್ಲ ತೂಪ ಎಂಕುಲ್ ಇರ್ನ ಪಿರಾಡ್ ಉಲ್ಲ ಪೂರ ಆಲ್ವೇಸ್ ಫಾರ್ ಯೋರ್ ಸಪೋರ್ಟ್ ಆ್ಯಂಡ್ ಅಂಚನೇರಿಗೆ ಮಸ್ತ್ ಸಕ್ಸಸ್ ತಿಕ್ಕಡ ಎಂಕುಲ್ ಪೂರ ಪ್ರೇಮ್ ಅಲ್ಪವ ಆ್ಯಂಡ್ ಅಂಚನ್ ಇರ್ನ ಸೀಟ್ ಅವ್ಲು ಕಾತೊಂದುಂಡು ಫಾರ್ ಯು ಸೊ ಪ್ಲೀಸ್ ಗೋ ಆ್ಯಂಡ್ ಬಿ ಸೀಟೆಡ್ ಥ್ಯಾಂಕ್ ಯು ಸೊ ಥ್ಯಾಂಕ್ ಯು Once again, welcome back to VIP's Last Bench Tulu movie and Namma TV presents Dance to Dance Juniors. Powered by Boys Own Dance Academy, Fix Art Entertainment and Peekaboo. ಓಕೆ ಸೊ ಈತು ಪೂರ ದಂಬ ಕಾಯ್ಬೊಕ್ಕ ಇಂಗ್ಲ ಸ್ಪೆಷಲ್ ಗೆಸ್ಟನ್ನು ವೆಲ್ಕಮ್ ಮಲ್ದಾಂಡ್ ಸೊ ನಮ್ಮ ಎಪಿಸೋಡ್ ಸ್ಟಾರ್ಟ್ ಮಲ್ಪುನೇಡ್ ದುಂಬು ಕಾಂಪಿಟೇಷನ್ ಸ್ಟಾರ್ಟ್ ಮಲ್ಪುನೇಡ್ ದುಂಬು ಒಂದು ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ಕೋರೆ ಬರೋಂದು ಲಿರನ್ ಅಮೇಸಿಂಗ್ ಡ್ಯಾನ್ಸ್ ಕ್ರ್ಯೂ ಎಸ್ ಆ್ಯಂಡ್ ಅಂಚನೆ ಮೇರು ಮಸ್ತ್ ರೀಜನಲ್ ಚಾನಲ್ಸ್ ಅಂಚನೆ ಸ್ಯಾಟಲೈಟ್ ಚಾನಲ್ಸ್ ಮೊಕಲ್ನ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಕೋರ್ದುಂಡು ಸೊ ಪ್ಲೀಸ್ ವೆಲ್ಕಮ್ ಅಮೇಸಿಂಗ್ ಡ್ಯಾನ್ಸ್ ಕ್ರ್ಯೂ सर्वांगी सुंदर उदिशेंदुराची कंठी जगे मान मुक्ता भराची जय देव जय देव
ಚಪ್ಪಾಳೆ ಬರಲಿ ಫಾರ್ ಅಮೇಸಿಂಗ್ ಡ್ಯಾನ್ಸ್ ಕ್ರೂ. ಸೊ ಹಾಗೆ ಅವರ ಕೊರಿಯೋಗ್ರಾಫರನ್ನು ಈಗ ಕರೆಯೋಣ. ಸೊ ಅವರಿಗೆ ಇನ್ನೂ ಜಾಸ್ತಿ ಚಪ್ಪಾಳೆ ಬರಬೇಕು, ಯಾಕಂದರೆ ಇಷ್ಟು ಮಕ್ಕಳನ್ನು ಟ್ರೈನ್ ಮಾಡಿ ಇವತ್ತು ಪರ್ಫಾರ್ಮೆನ್ಸನ್ನು ಕೊಟ್ಟಿದ್ದಾರೆ. ಸೊ ಜೋರಾದ ಚಪ್ಪಾಳೆ ಬರಲಿ ಫಾರ್ ಚರಣ್ ಸರ್. I request Charan sir to please come on the stage. Hello sir, welcome to the show. And I request Akshata ma'am to please come forward and give a bouquet to him as a token of love. Thank you so much for the performance ಕೊಟ್ಟಿದ್ದಕ್ಕೆ. Thank you. Yes, now moving on. So ಇನ್ನೊಂದು ತಂಡ ನಿಮಗೊಂದು ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡೋಕ್ಕೆ ತುಂಬಾನೇ ರೆಡಿ ಆಗಿದೆ. ಸೊ ಇವರು ಡಾನ್ಸ್ ಜೂನಿಯರ್ಸ್ ಆಫ್ ಸ್ಟಾರ್ ಸುವರ್ಣ ಹಾಗೆ ಸೈಟು ಡಾನ್ಸ್ ಜೂನಿಯರ್ಸ್ ಆಫ್ ಸುವರ್ಣದಲ್ಲಿ ಪಾರ್ಟಿಸಿಪೇಟ್ ಮಾಡಿ ನಮ್ಮ ದಕ್ಷಿಣ ಕನ್ನಡದ ಹೆಸರನ್ನು ಎತ್ತರಕ್ಕೆ ತಗೊಂಡೋಗಿದ್ದಾರೆ. ಸೊ ಪ್ಲೀಸ್ ವೆಲ್ಕಮ್ ದಿಸ್ ಒನ್ ಮೋರ್ ಅಮೇಜಿಂಗ್ ಡಾನ್ಸ್ ಕ್ರೂ. ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಎಕ್ಸ್ಟ್ರೀಮ್ ಡಾನ್ಸ್ ಕ್ರೂ.
ऐसा परिणाम है, धरती अंबर सितारे उसकी नजरें उतारे, डर भी उससे डरा रे, जिसकी रखवाली यारे, करता साया तेरा देवा श्री गणेश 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 देवा श्री गणेश. Hey boy, play that drum. Okay, wow. Malla Tati bird for extreme dance crew. So Anchane ite choreographer Remal Tedurbale merege nalla Malla Tati bird. So Manjeet sir, first of all, welcome to the show. Anchane ite namma judges ulle rakle donchi comments ke indu budka. Okay? Yes. Sushant sir, palle. Extreme Yes. crew. Beautiful. Thank you. And very powerful, bro. Thank you so Yeah, now we obviously centered onto तो you are a stand of the team. So I was thinking कि मैं बोला ये अच्छा भी डांस कर रहा है, ये टनल बंदी था. तो I was like I can be your choreographer and everything was superb. Obviously your costume is very nice, your team is also very good. The wow moment was that stick one. I saw so many shows like yan bari shows too the like judging lab होता है, अल्प लब होता है, उन्तु झामा यान ये पला तुझे. It was very unique, very beautifully done. And yes, you are looking fabulous. And our story मध्य अपन यार. First year onchur guess malpondittu obviously, but it was put it on very beautifully timing and very well executed. Thank you, bro. Thank you so much, means a lot. Thank you so much, sir. So Sushant sir no words, what a beautiful button. So any full navam param de punate. Yes, and Kishore sir, palle sir. ಮಂಜಿತ್ ನಾನು ಮಸ್ತ್ ವರ್ಷದಿಂದ ತೊಗೊಂಡಿಲ್ಲ ಮಕ್ಕಳೇನು ಅದು ಹೆಂಗೆ ಗೊತ್ತುಂಟು ಎಡ್ಡ ಟೀಮ್ ಮಂಜಿ ಉಡುಪಿದ ಟೀಮ್ ಸ್ಪೆಷಲಿ ಉಡುಪಿದ ನಮ್ಮ ಸರ್ಲ ಅಣ್ಣಲ್ಲ ಉಡುಪಿದ ಅಂಜದು ಆಲ್ ದ ಬೆಸ್ಟ್ ಮಂಜಿತ್ ವೆರಿ ಗುಡ್. Thank you so much, bro. Thank you. Thank you so much, sir. And thank you so much once again. Anchane idigonji bouquet korre, anchi token of love korre. Akshata ma'am daimalte stage ge barodu. Thank you so much for being a part of the show. Thank you. So itte inita episode nunchi elliya break datana vachina samaya. So enkul anchapodi insa varpa nikulodella pochu nikul TV edure kulude play. So now this is time to take a short break. Nama TV in association with the Voice on Dance Academy, Fix Art presents Dance to Dance Junior. Mathurigla VIP's Last Bench Tulu movie and Nama TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata Suswagata. So ella performances galaitu. Now it's time to begin the competition. So now last round group round ಅಲ್ಲಿ ನೋಡಿದ್ವಿ ಎಷ್ಟು ಟಫ್ ಇತ್ತು ಕಾಂಪಿಟೇಷನ್. ಒಬ್ರಿಗಿಂತ ಒಬ್ರು ಟಫ್ ಕಾಂಪಿಟೇಷನ್ ಅನ್ನ ಕೊಡ್ತಾನೆ ಹೋಗ್ತಿದ್ರು. ಆ್ಯಂಡ್ ಕೆಲವರು ಎಲಿಮಿನೇಟ್ ಆದ್ರು, ಕೆಲವರು ನೆಕ್ಸ್ಟ್ ರೌಂಡ್ಗೆ ಬಂದಿದ್ದಾರೆ. ಸೊ ಈ ರೌಂಡ್ನ ಹೆಸರು ಪ್ರಾಪ್ ರೌಂಡ್. ಸೊ ಈ ಒಂದು ಪ್ರಾಪ್ ರೌಂಡಲ್ಲಿ ನಮ್ಮ ಕಂಟೆಸ್ಟೆಂಟ್ ಪ್ರಾಪ್ಸನ್ನು ಎಷ್ಟು ಎಫೆಕ್ಟಿವ್ ಆಗಿ ಯೂಸ್ ಮಾಡ್ತಾರೆ, ಎಷ್ಟು ಮೀನಿಂಗ್ಫುಲ್ ಆಗಿ ಯೂಸ್ ಮಾಡ್ತಾರೆ ಅಂತ ನೋಡೋಕ್ಕೆ ನಾನಂತೂ ಫುಲ್ಲಾಗಿ ಎಕ್ಸೈಟೆಡ್ ಆಗಿದ್ದೀನಿ. ಸೊ ನೀವೆಲ್ಲರೂ ಎಕ್ಸೈಟೆಡ್ ಆಗಿದ್ರೆ ಇಲ್ಲಿಯವರೆಲ್ಲರೂ ಸ್ವಲ್ಪ ಚಪ್ಪಾಳೆ ಕೊಡ್ಬೋದು. ಯಾಕಂದರೆ ಎಲ್ಲ ಮಕ್ಕಳಿಗೆ ಇನ್ನಷ್ಟು ಎನರ್ಜಿ ಬರುತ್ತೆ, ಇನ್ನಷ್ಟು ಸಪೋರ್ಟ್ ಸಿಗ್ತದೆ. ಆ್ಯಂಡ್ ಜಡ್ಜಸ್ ರೆಡಿನಾ? Okay, so let's start without any ado. So ಇವತ್ತಿನ ಪ್ರಾಪ್ ರೌಂಡ್ ಫಸ್ಟ್ contestant ಅನ್ನ ವೆಲ್ಕಮ್ ಮಾಡೋಣ. So please put your hands together for ಆದ್ಯಾಯು ಕುಂದರ್. धिन धड़ाक आजा उड़ के
बनाना बातों में बोला बोला रे बोला मोर बदला रे दिल का भूगोल नगाड़े संग ढोल बाजे धाय धाय धम धम धाय नगाड़े संग ढोल बाजे धाय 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 धम ಓಕೆ ಆದ್ಯ ಎಂತಲ್ಲರ್ ಹುಷಾರಿಲ್ಲ ರೀ ಸೊ ಇವ್ರ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಎಂಕ್ಲೆ ಪೂರ ಅಂತೂ ಮಸ್ತ್ ಖುಷಿ ಅಂಡ್ ಬಟ್ ಇತ್ತೆ ಜಡ್ಜಸ್ ಡಕ್ಕೆ ನೋಡು ಅಕ್ಲೆಗೆ ಏತ್ ಖುಷಿ ಅಂಡಿರ್ನ ಪರ್ಫಾರ್ಮೆನ್ಸ್ ಅಂದ್ ಕಿಶೋರ್ ಸರ್ ಪನ್ಲೆ ಸರ್ ಎನ್ಸೆತ್ತು ನಿಂಗೆ ಚೋಟ್ ಮೆಣಸಿನ್ಕಾಯಿನ ಪರ್ಫಾರ್ಮೆನ್ಸ್ ಆದ್ಯ ಹಾಯ್ ಎಡ್ಡೆ ಮಂದರ್ ಬಾರಿ ಶೋಕ್ ತೋಜೊಂದುಲ್ಲಾರು ಥ್ಯಾಂಕ್ಸ್ ಎಂಗ್ ಪರ್ಫಾರ್ಮೆನ್ಸ್ ವೈಸ್ ಲಾಸ್ಟ್ ಟೈಮ್ ಹಿಡ್ದು ಈ ಟೈಮ್ ಮಸ್ತ್ ಡೌನ್ ಆಣ್ ಪ್ರಾಕ್ಟೀಸ್ ಮಂದ್ ಜಾರ ದಯಪಂಡ ಪ್ರಾಪರ್ಟೀಸ್ ಮಸ್ತ್ ಶೋಕ್ ಮಂದಾಡು ನಿನ್ನ ಕಾಸ್ಟ್ಯೂಮ್ ಸೆಟ್ ಎತ್ತುಂಡು ಪ್ರಾಪ್ಸ್ ಸೆಟ್ ಎತ್ತುಂಡು ಮಾತ್ರ ಎಂಗ್ ಸ್ಟೆಪ್ಸ್ ಇಡು ಮಸ್ತ್ ಸಿಂಪಲ್ ಅಂದಾಣ್ ಮಸ್ತ್ ಸಿಂಪಲ್ ಅಂದ್ ಒಂದೀರ್ ನಲ್ಲ ಜಾಸ್ತಿ ಪ್ರಾಕ್ಟೀಸ್ ಮಂದೊಲಿ ಇಂದಾಣ್ ಮಲ್ಲೆಜ್ಜಿ ನೆಕ್ಸ್ಟ್ ಕೋರ್ನ ಎಡ್ಡೆ ಮನ್ಪೋರದೆ ಎಸ್ ಎಡ್ಡೆ ಪ್ರಾಕ್ಟೀಸ್ ಮಂತ್ ಬಲೆ ದಯಪಂಡ ಕಾಂಪಿಟೇಷನ್ ಅನ್ನು ಟಫ್ ಅಂತ ಬೋಪಣು ದಯಪಂಡ ಲಾಸ್ಟ್ ಟೈಮ್ ತೂತೆ ಆದ್ಯನ ಪರ್ಫಾರ್ಮೆನ್ಸ್ ಮಸ್ತ್ ಶೋಕ್ ಇತ್ತು ಓಕೆ ಆಲ್ ದ ಬೆಸ್ಟ್ ಆದ್ಯ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಸ್ ಆಶಿಕಾ ಮ್ಯಾಮ್ ಪನ್ಲೆ ಮ್ಯಾಮ್ ಎಂಚೆತ್ತನ ಬೇರ್ನ ಪರ್ಫಾರ್ಮೆನ್ಸ್ ಹಾಯ್ ಆದ್ಯ ಹಾಯ್ ಎಂಚೋಲ್ಲರ ಹುಷಾರಿಲ್ಲ ಎಸ್ ಕಿಶೋರ್ ಸರ್ ಪನಿಲಕ್ಕನೆ ಕುಡಲ ಒಂಚೂರು ಇಂಪ್ರೂವ್ ಆವೋಡು ಬಟ್ ದುಂಬುದೇದೈತೆ ಒಂಚೂರು ಇಂಪ್ರೂವ್ ಆವೊಂದುಲ್ಲರ ಕುಡಲ ಚೂರು ಮಸ್ತ್ ಪ್ರಾಕ್ಟೀಸ್ ಬೋರ್ಡ್ ಆಪಣ್ ಪುಟ್ಟಾಯ್ರೆ ಇನ್ನು ಕೋರಿಯೋಗ್ರಾಫರ್ ಎಗ್ಲ ಚೂರು ಪನೋಡ ಆಪಣ್ ಓಲ್ಪೊಲ್ಲೇರ್ So I request Adya's choreographer to please come on the stage. Starti barada, tati the shabda board aregla. Please welcome Roshan sir. Hello sir, welcome to the show. ಹಾಯ್ ರೋಷನ್ ಯಾನಿರೇನು ತೂತೆ ಪರ್ಸ್ನಲ್ ಆದಿರ್ ಮಸ್ತ್ ಹಾರ್ಡ್ ವರ್ಕಿಂಗ್ ಬಂದು ಅಂಚನೆ ಆದೆಗ್ಲ ಇರೋ ಒಂಚೂರು ಇರ್ನ ದಾದ ಟ್ಯಾಲೆಂಟ್ ಉಣ್ಣದೆ ಅವೇನು ಆರೆಗ್ಲ ಒಂಚೂರು ದಾನ ಮಂತ್ಲೆ ಎಸ್ ಬೊಕ್ಕ ಅವು ಲಿಪ್ಸಿಂಗ್ ಮಲ್ಪನಾಗ ಉಂಡದೆ ಅಲ್ಲಿ ಫುಲ್ ಬಾಯ್ ಓಪನ್ ಮಂತದ್ದು ಫುಲ್ ಲೈಕ್ ಡ್ಯಾನ್ಸ್ ಮನ್ಪಲ್ ಅವು ಆತ್ ಎಡ್ಡೆ ತೋಜುಜ್ ಕೆಲವು ಸತಿ ಡ್ಯಾನ್ಸ್ ಮನ್ಪನಾಗ ಸೊ ಅವೇನು ಒಂಚೂರು ಅಲ್ಲಿ ಇಂಪ್ರೂವ್ ಮಲ್ಪೋಡಾಪಣ ಯಾ ಥ್ಯಾಂಕ್ ಯು Thank you so much, ma'am. Vishal sir, irna comments. ಆದ್ಯ ಹಾಯ್ ಎಂಚೋಲ್ಲರ್ ಹುಷಾರಿಲ್ಲ ಎಂಚಾನ್ ಡಾನ್ಸ್ ಇರೆಗ್ ಎಂಕೆಡ್ಡೆ ಓ ಅಪ್ಪ ಎಂಕ್ಲೆಗ್ ಲೆಡ್ಡೆ ನಾ ಅಪ್ಪ ದಾಲ ಪನ್ಪುನ್ ಬುಡ್ಸ ದಾಲ ಪನ್ಪುನ್ ಬುಡ್ಸ ಅಂದಪ್ಪ ಶೋಕ್ ಆತಂಡು ಆದ್ಯ ಶೋಕ್ ಆತಂಡು ಪ್ರಾಪ್ಸ್ ನಾನೊಂದು ಯೂಸ್ ಮಲ್ದೊಲಿ ಸೈಡ್ ದಯಪಂಡ ಅಲ್ಲಿ ಮಸ್ತ್ ಎಲ್ಲಿ ಆತೆ ಸದ್ದಾದ ನಂಗೆ ಇಲ್ಲಿ ಪುಚ್ಚದಿಗೆ ನೀನು ಅಲ್ತಿಲ್ಲ ಕಾಪನ್ ಸ್ಟೇಜ್ ಇಟ್ಟು ಓಕೆ ಡಾನ್ಸ್ ಎಡ್ಡೆ ಇತ್ತು ಎನರ್ಜಿ ಫಸ್ಟ್ ಸ್ಟಾರ್ಟಿಂಗ್ ಮಲ್ಪನಾಗ ಅಂತ ಹೈ ಇತ್ತು ನಾವು ಬೊಕ್ಕ ಡಲ್ಲ ಒಂದು ಬತ್ತನು ಸೊ ಪ್ರಾಕ್ಟೀಸ್ ಅಂತ ಕಮ್ಮಿ ನಾನು ನೆಕ್ಸ್ಟ್ ರೌಂಡ್ ಗೆಡ್ಡೆ ಮಲ್ಪಲೆ ಓಕೆ ಆಲ್ ದ ಬೆಸ್ಟ್ Thank you so much sir. Yes, ನಮ್ಮ ಸ್ಪೆಷಲ್ ಗೆಸ್ಟ್ ಸುಶಾಂತ್ ಸರ್ ಪನ್ಲೆ ಸರ್ ಎನ್ಸೆತ್ತನ್ ಚೋಟ್ ಮೆಣಸಿಂಗ್ ಕೈನ ಪರ್ಫಾರ್ಮೆನ್ಸ್ ಆದ್ಯ ಹಾಯ್ ಹೆಲೋ ಹಾಯ್ ಕಿಶೋರ್ ರೋಷನ್ ಹಾಯ್ ಆದ್ಯ तो या नहीं रे फर्स्ट टाइम तू पिन for me you are very powerful obviously because ya nire first time tondule akal one pin avla wrong attu dayapana akal ire tu ter that how much capable you are so you have to do that ire avu malpre down ire avu dold ittar ire very powerful ita yanko onchu tension ittini yana tavu tunda apujita ik dayapana continue dan chalu tinina that was very good use of prop and generally nama act and prop good power ಈ ಅಂಚಮಂತಿದ್ದಾರೆ ಈ ಅವಳ ಪ್ಲೇಸಿಂಗ್ ಹಿಡಿದಿದ್ದಾರೆ ದಟ್ ಈಸ್ ವಾಟ್ ಅ ಗುಡ್ ಡಾನ್ಸರ್ ಸೆನ್ಸ್ ಆ್ಯಂಡ್ ದ್ಯಾಟ್ ಯು ಹ್ಯಾವ್ ಇಟ್ ಆ್ಯಂಡ್ ಇಟ್ಸ್ ವೆರಿ ಗುಡ್ ಕೀಪ್ ಡಾನ್ಸಿಂಗ್ ಆ್ಯಂಡ್ ಐ ಲವ್ ಯುವರ್ ಕಾನ್ಫಿಡೆನ್ಸ್ ಐ ಲವ್ ಯುವರ್ ಸ್ಮೈಲ್ ಯು ಲುಕ್ ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಆದ್ಯ ಥ್ಯಾಂಕ್ ಯು sir, thank you so much. Yes, comments pura tiggadaadana Adya, so any the performance edde etten but next time opportunity tikkanda nana tu nalla performance edde podu bang on barparate vapas yes
ಸೂಪರ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಮನಸ್ಸೆಂಬ ಮಂದಿರದಲ್ಲಿ, ಕನಸೆಂಬ ಸಾಗರದಲ್ಲಿ, ನೆನಪೆಂಬ ಅಲೆಗಳಲ್ಲಿ ಚಿರಕಾಲ ಮಿನುಗುತ್ತಿರಲಿ ಈ ಸಂಭ್ರಮ, ಈ ಸಡಗರ ಅಂತ ಹೇಳ್ತಾ ಈಗ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಅನ್ನ ಕರೆಯುವಂತ ಸಮಯ. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಅವರ್ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಕವನ. Kavana, yes, Enkalonji, extraordinary dancer Kavana. So yes, Kavana, ensa perform altari neer. Best 100% kortar. So nana dalaji nana nama tension judges korka. Okay, so judges Kishore sir panle ensa etan Kavana na performance. Kavana. Yes sir. Eddathan performance. Thank you sir. And ಹಿಂಗೆ ಪ್ರಾಪರ್ಟೀಸ್ ನಲ್ಲೊಂತೆ ಕ್ಲೀನ್ ಮಂತದೋಲಿ ಇಂದಾಂಡು ದಪನ ಒಂತೆ ಕನ್ಫ್ಯೂಷನ್ ಇತ್ತು ನೀರಿಗೆ ಪ್ರಾಪರ್ಟೀಸ್ ಎಡ್ಡೆ ಮಂದರ್ ದಪನ ಡಿಫಿಕಲ್ಟ್ ಪ್ರಾಪ್ಸ್ ಅಂಡ್ ಒಂಚೂರು ನಲ್ಲ ಕ್ಲಾರಿಟಿ ಕಂದೊಲಿ ಪ್ರಾಪ್ಸ್ ಬೊಕ್ಕ ಡಾನ್ಸ್ ವೈಸ್ ಲಂಚೆನೆ ದಪನ ಯಾನ್ ತೂತಿನ ಕವನ ಎಡ್ಡೆ ಕಂಟೆಂಪ್ರರಿ ಡಾನ್ಸರ್ ಇನ್ನಿಲ್ಲ ಕಂಟೆಂಪ್ರರಿ ಬೇಸೆ ಮಂತೀನಿ ಅಂಚ ಅದು ಒಂತೆ ಸ್ಟೆಪ್ಸ್ ಫಿನಿಶಿಂಗಿಗೆ ಜಾಸ್ತಿ ಒಂದು ಕೊರೋಡು ಕವನ ಅದರ್ವೈಸ್ ವೆರಿ ಗುಡ್ ಆಲ್ವೇಸ್ Thank you sir. ವೆರಿ ಗುಡ್ ಕವನ. Thank you so much Kishore sir. Ashika ma'am, Panle ma'am, ensa etan merna performance. Hi Kavana. Hi ma'am. ಕವನ ಬರ್ಪಿನ ಪನ್ ನನಗೆ ಹೆಂಗೆ ಖುಷಿ ಆಪುಂಡು ದಯಪಂಡ ಹಿಂಗೆ ಆತ ಇಷ್ಟ ಇನ್ನ ಡ್ಯಾನ್ಸ್ ಪಂಡ ಬಟ್ ಇನಿ ಕವನ ಲೆಕ್ಕ ಡ್ಯಾನ್ಸ್ ಮಲ್ದಿಜೇರ್ ಮಸ್ತ್ ಏನು ಎಕ್ಸ್ಪೆಕ್ಟೇಷನ್ ಇಂಚ ಎತ್ತಂಡು ಬಟ್ ಇಡೇಗೆ ಬತ್ತಂಡು ಸೊ ಯಾ ನೆಕ್ಸ್ಟ್ ಟೈಮ್ ಇದು ಕೂಡಲ ಚೂರ್ ಪ್ರಾಕ್ಟೀಸ್ ಮಲ್ಪೋಡಾಪು ಯಾ ಆಲ್ ದ ಬೆಸ್ಟ್. Thank you so much ma'am. Vishal sir, idna comments. ಕವನ Hi sir. ಲಾಕ್ಡೌನ್ ಇಫೆಕ್ಟ್ ಅನ್ನೋದೇ ದಾದಾ ನಾನು ಲಾಸ್ಟ್ ಎಪಿಸೋಡ್ ತೂನಾಗ ವಾವ್ ಇತ್ತು ನಾವು ಪರ್ಫಾರ್ಮೆನ್ಸ್ ದಾದಾ ಈ ಸಲ ಒಂಚೂರು ಡಲ್ ಆಡತ್ತೆ ಡಾನ್ಸ್ ಶೋಕ್ ಆತನು ನನ್ನೆಲ್ಲ ಎಡ್ಡೆ ಮಲ್ಪೋಲಿರಿಗೆ ಈಗ ಮಲ್ಪವ್ರೆ ಹೆಂಗೆ ಗೊತ್ತುಂಡು ಶೋರ್ ಅತೆ ಮಲ್ಪವ್ರತೆ ಆಲ್ ದ ಬೆಸ್ಟ್. Thank you sir. Thank you so much. Yes, Sushant sir, irige tishtandu merna performance. ಹಾಯ್ Hi. ಕವನ Yes. ಫಸ್ಟ್ ಇಂಕು ಒಂಚೂರು ಡಿಫಿಕಲ್ಟ್ ಆಗೊಂದು ಇದನ್ನ ಪುದರ್ಗೆ ತಂಡ್ರೆ ಇಟ್ಸ್ ವೆರಿ ಯೂನಿಕ್ ಆ್ಯಂಡ್ ಫಸ್ಟ್ ಟೈಮ್ ಐ ಹರ್ಡ್ ಸೊ ಕವನ very good for the prop because it is different how different undu and complicated undu. It's not easy that everyone can do it but you did it and for that I will obviously say that you are very nice and yes, if you don't mind, can I say something to you? Yes. Yeah. Kavana, try and dance open end dance. You are a contemporary dancer and they don't dance very compact. Dil khol ke dance karna puna you obviously understood and everything else is you are very good. Ir bari eddaller obviously mokalna comment kende gottapundu ki irna potential enchina vandu so yes, hope if I come one more episode and I want to see old Kavana. Yeah, Sure. thank you. Yes, thank you so much judges. Anchane Kavana, next time barnaga namma lockdown da dummuda Kavana vapas bard with full on energy. Yes, thank you so much Kavana.
ಸೊ ಇತ್ತೆ ಏನಿತ್ತು ಎಪಿಸೋಡ್ ಒಂಚು ಎಲ್ಲಿ ಬ್ರೇಕ್ ದೆತ್ತು ನಂಚಿನ ಸಮಯ ಸೊ ಇಂಕಲ್ ಅಂಚಬಹುದು ಇಂಚ ಬರ್ಪ ನಿಕ್ಕುಲೋಡೆಲ್ಲ ಪೋರ್ಚು ನಿಕ್ಕುಲ್ ಟಿವಿ ದೆದರೆ ಕುಲದೆವ್ವೆ ಸೊ ನಾವ್ ಇಟ್ಸ್ ಟೈಮ್ ಟು ಟೇಕ್ ಅ ಶಾರ್ಟ್ ಬ್ರೇಕ್. Namma TV in association with the Voice on Dance Academy, Fix Art presents Dance to Dance Junior. Mathudegla VIP's Last Bench Tulu movie and Namma TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata Suswagata. Okay, so Kavanana performance to Dandana next Barondula Renkala Dance to Dance the hero. So please put your hands together for Navit Shetty. जूता कस के बेल्ट क्रॉस के अंदर अपनी शर्ट मंजिल को चली सवारी कंधों पे जिम्मेदारी हाथ में फाइल मन में दम मीलों मील चलेंगे हम हर मुश्किल से टकराएंगे टस से मस ना होंगे हम दुनिया का नारा जमे रहो मंजिल का इशारा जमे रहो दुनिया का नारा जमे रहो मंजिल का इशारा जमे रहो ये सोते भी है टेंशन आगे रहने की है टेंशन मेहनत इनको प्यारी है एकदम आज्ञाकारी है आज्ञाकारी है ये ऑमलेट पर ही जीते हैं ये टॉनिक सारे पीते हैं वक्त पे सोते वक्त पे खाते तान के सीना बढ़ते जाते दुनिया का नारा जमे रहो मंजिल का इशारा जमे रहो दुनिया का नारा जमे रहो मंजिल का इशारा जमे रहो जैसे छिड़ता कोई साज है हर काम को टाला करते हैं ये सपने पाला करते हैं ये हरदम सोचा करते हैं ये खुद से पूछा करते हैं क्यों दुनिया का नारा जमे रहो क्यों मंजिल का इशारा जमे रहो क्यों दुनिया का नारा जमे रहो क्यों मंजिल का इशारा जमे रहो ये वक्त के कभी गुलाम नहीं इन्हें किसी बात का ध्यान नहीं तितली से मिलने जाते हैं ये पेड़ों से बतियाते हैं ये हवा बटोरा करते हैं बारिश की बूंदे पड़ते हैं और आसमान के कैनवस पे ये कलाकारियां करते हैं क्यों दुनिया का नारा जमे रहो क्यों मंजिल का इशारा जमे रहो क्यों दुनिया का नारा जमे रहो क्यों मंजिल का इशारा जमे रहो मंजिल का इशारा जमे रहो दुनिया का नारा जमे रहो मंजिल का इशारा ನಬಿದ್ ಒಂಚೂರು ಮುಟ್ಟ ಬರೋಲ್ಲ ನಾನು ಬೈಟ್ ಮಲ್ಪುಜಿ. ಓಕೆ ಸೊ ನಬಿದ್ ರೆಡಿಯಾ ಜಜಸ್ ದ ಕಮೆಂಟ್ಸ್ ಕೇನ್ರೆ ಎಸ್ ಎರಡ ಫಸ್ಟ್ ಕೇನ್ಗ ಕಿಶೋರ್ ಸರ್ ಪಲ್ಲಿ ನೀರು ಬರ್ರೆ ಬಿಟ್ಪುಜಿ. ನಬಿತ್ ಹಾಯ್ ಸರ್. ಪ್ರಾಪ್ಸ್ ರೌಂಡ್ ಪ್ರಾಪ್ಸ್ ಎಡ್ಡೆ ಯೂಸ್ ಮಂದಾರು ಅಂಡ್ ಆ ಪ್ರಾಫ್ ಇರೆಗ್ ಕಂಫರ್ಟೇಬಲ್ ಇತ್ತುಜಿ ದಪಂಡ ಬ್ಯಾಕ್ ಪಾರ್ಟ್ನಾಗ ಅಂಚೆನೆ ಒಂಜಿ ಒಂದು ಪನ್ನಾಗ ಸೆಕೆಂಡ್ ಆ ಒಂದು ಇತ್ತುಜಿ ದಾದನ ಕನ್ಫ್ಯೂಷನ್ ಇತ್ತಾರೀನಿ ಪ್ರಾಕ್ಟೀಸ್ ಕಮ್ಮಿ ಆಂಡ ಇಜ್ಜಿ ಎಡ್ಡೆ ಪ್ರಾಕ್ಟೀಸ್ ಮಂದಾರು ಸ್ಟೆಪ್ಸ್ ಅಂಚೆನೆ ಕಂಪ್ಲೀಟ್ ಮಂದೊಂದು ಇತ್ತು ಜಾರ್ ಕೊರಿಯೋಗ್ರಫಿ ಎಡ್ಡೆ ಆತನು ಆಂಡ್ ಅವೇನು ನನ್ನಲ್ಲೊಂದು ಕ್ಲೀನ್ ಮಂದೋಲಿ ಈದೆಡ್ಡೆ ಮಂದೊ ಇತ್ತಾರೆ ಬ್ರಾಡ್ ಮನ್ಪೆ ಹೊಡಿತು ನನ್ನಲ್ಲ ದಪಣ ಮಸ್ತ್ ಹೆಂಗೆ ದಾದನ ಮಸ್ತ್ ಎಲ್ಲಿ ಸ್ಟೆಪ್ಸ್ ಮಂದೊ ಇತ್ತಾರೆ ಅಂದಾಂಡ್ ಇವಾಗ ಕಂಪ್ಲೀಟ್ ಇತ್ತು ಸ್ಟೆಪ್ಸ್ ಪ್ರಾಕ್ಟೀಸ್ ಮನ್ಪ್ಲೆ ನೆಕ್ಸ್ಟ್ ರೌಂಡು ಸೆಲೆಕ್ಟ್ ಆಯರಡ ಮಸ್ತ್ ಪ್ರಾಕ್ಟೀಸ್ ಮಂತ್ ಬಲೆ ಎಡ್ಡೆ ಅವಡು ಆಲ್ ದಿ ಬೆಸ್ಟ್ ನವೀತ್ ಥ್ಯಾಂಕ್ ಯು. ಎನಿವೇಸ್ ಎಸ್ ಆಶಿಕಾ ಮ್ಯಾಮ್ ಏನು ಸೇರ್ತೇನೆ ಮೇರೆ ನಾ ಪರ್ಫಾರ್ಮೆನ್ಸ್
ನಬಿತ್ ಈ ಕುಡಲ ಪ್ರಾಕ್ಟೀಸ್ ಮಲ್ಪೊಡಾಪುಂಡು ದುಂಬುದ ನಮಿತ್ ಇತ್ತೆ ಇಜ್ಜೇರ್ ಯಾ ಮೋರ್ ಪ್ರಾಕ್ಟೀಸ್ ಯಾ ಯಾ ಥ್ಯಾಂಕ್ ಯು. Thank you so much, ma'am. Vishal sir, enchettani performance. ನಬೀತ್ ಯಾಡ ಸುಳ್ಳು ಬನ್ನಿ ಅಂದತ ಏತಾತೆ ಐನಿತ್ತು ಲಾಸ್ಟ್ ಟೈಮ್ ಕೇನ ಗರ್ಲ್ ಫ್ರೆಂಡ್ ಜಾಸ್ತಿ ಆತನ ಇಜ್ಜಿ ಮೆಲ್ಲ ಕೆಬಿಟ್ ಬನ್ನಿ ಏಡಲ್ಲ ಪನ್ ಪೂಜ್ ಇಜ್ಜಿ ನೋ ಇಜ್ಜ ಪೂರ ಬಿಡ್ತಾರ ಪಾಡುಂದು ಲಾಕ್ಡೌನ್ ದ ರಗಲೆ ಬಿಡ್ಚಿ ಸ್ಕೂಲ್ ಸ್ಟಾರ್ಟ್ ಆತದ ಇಜ್ಜಿ ಇಜ್ಜ ಯಾನೋಲ್ಲ ಯೂನಿಫಾರ್ಮ್ ಪಾಡೋದು ಮೇಲೆ ಮುಲ್ತೆ ಪೋಪಿನ ಪ್ಲ್ಯಾನ್ ಅನ್ನೋದಾದನ ಐಕ್ ನೋ ಎಸ್ ನಬೀತ್ ಡಾನ್ಸ್ ಎಡ್ಡ ಆತದ ನಲ್ಲ ಫಿನಿಶಿಂಗ್ ಬೋರ್ಡ್ ಸ್ಟೆಪ್ಸ್ ಫಿನಿಶಿಂಗ್ ಬೊಕ ಪ್ರಾಪ್ಸ್ ಯೂಸ್ ಓಲ ಟೈಮಿಂಗ್ಸ್ ಇಡಿಜ್ಜಾನ್ ಕೆಲವೊಂದ್ಸಲ ಟೈಮಿಂಗ್ಸ್ ಮಿಸ್ ಆವಂತನು ಪ್ರಾಕ್ಟೀಸ್ ನನ್ನಲ್ಲ ಬೋರ್ಡ್ ದಯವಂಡ ರೌಂಡ್ಸ್ ಟಫ್ ಆವಂಪು ಓಕೆ ಆಲ್ ದ ಬೆಸ್ಟ್. Thank you so much, sir. Sushant sir, irege tashtan merna performance. Hello, hi, Nabit. ಹಾಯ್ See, your attitude is very good. Here, encha stage battar, here encha dance malpudire. Attitude was very nice. Obviously, your step was not up to the mark, but good use of stage. Stage bari edde use maltare, and that is there. And I think ಯಪ್ಪ ಆಪುಂಡು ನಮ್ಮ ಜಾಸ್ತಿ ಕಾನ್ಸಂಟ್ರೇಷನ್ ಬೇತೆ ಐಟ್ ಕೋರ್ಪಾಡ್ತು ಇಂದ ಆಪುಂಡು ಮಕ್ಕಳು ಪೂರ ಪನ್ನೊಂದು ಉಲ್ಲೇರಿ ಆಲ್ರೆಡಿ ಐನ್ ಗರ್ಲ್ ಫ್ರೆಂಡ್ ಉಂದ್ಲೇರು ತೋ ಮೇಕ್ ಶೋರ್ ಡೋಂಟ್ ಕಾನ್ಸಂಟ್ರೇಟ್ ಅಲ್ಪ ಇತ್ತೆ ಫ್ಯೂಚರ್ ಬಾಕಿ ಉಂಡು ಎಸ್ ಆ್ಯಂಡ್ ಈ ಬಾರಿ ಲಕ್ಕಿ ಉಲ್ಲ ಇನ್ನು ಮಮ್ಮಿ ಇರೇ ಸಪೋರ್ಟ್ ಮಲ್ಪುಂತಾರೆ ಕೆನ್ ಐ ಹ್ಯಾವ್ ಯುವರ್ ಮಾಮ್ಸ್ ಆನ್ ಸ್ಟೇಜ್ ಮಮ್ಮಿ ಎಸ್ ಪ್ಲೀಸ್ ನಮಗೆ ಐ ಥಿಂಕ್ ಶಾಲೆ ಬಹು ಪೂಜಾರ್ತು ಪೂರ ನಕಲಿ ಮಿಸ್ ಮಲ್ಪುಂದುಲ್ಲಾರ ಐಕ್ ಪ್ರಾಕ್ಟೀಸ್ ಸರಿ ಇಜ್ಜಿ ಸೊ ದಾದಾಂಡು ಒಂದು ಥರ್ಡ್ ಆ್ಯಕ್ಟ್ ಚಾಲು ಉಂಡು ಪೂರ ನಕಲ್ಲೇ ಯಾದ್ ಅವ್ವೇಗೇನು ಇತ್ತ ಎಡ್ಡೆ ಮಲ್ಪೇರು ಯಾನ್ ವೇಟ್ ಮಲ್ಪುಂದ್ಕೆ ಅವು ಕಂಟೆಸ್ಟೆಂಟ್ ಏಪ ಬರ್ಪೇರು ಮ್ಯಾಮ್ ಯಾನ್ ಇರೇ ಥ್ಯಾಂಕ್ ಯು ಪಂಡ್ರಿ ಇವನು ಥ್ಯಾಂಕ್ ಯು ಪಂಡ್ರೆ ಉಂಡು ಇರೇ ದಾಪನ ಇಟ್ಸ್ ವೆರಿ ಡಿಫಿಕಲ್ಟ್ that parents support their dreams like children dreams because yan yepa dance start malte yana amma appa aate support kortijar but Naveen obviously you are very lucky to have mom like this ki she come on stage and put blanket on you put your prop on stage to please make sure ki aap utna hi unko support karo are aate support karo and make her proud. Can I say something? Yes ma'am. Actually I have to say that I am proud that I have such a son because ఆయన షెడ్యూల్ యాన్ పనిపే కాండే 6 గంటೆಗೆ ಲಕ್ವೆ 6:30 ಕ್ರಿಕೆಟ್ಗೆ పోయింది పనిపే ಕ್ರಿಕೆಟ್ಗೆ ಹೋಗ್ವೆ ಟಿಲ್ 9 o'clock 10:30 ಕಿಶೋರ್ ಸರ್ ಒಂದು ಮೆಸೇಜ್ ಪಾಡುವೆರು 11 ಗಾನಾಗ ಪ್ರಾಕ್ಟೀಸ್ ಉಂಡು he leaves home at in the rickshaw by himself to Kadri ಬರ್ಪೆ ಪಿರ ಎಂಕೊಂಜಿ ಮೆಸೇಜ್ ಪಾಡುವೆ ಐ ವರ್ಕ್ ಪಪ್ಪ ಇಜ್ಜೇರ್ ಮೂಲು he lives in Dubai तो ಯಾನ್ ವರ್ತಿ ಅಪ್ಪುನು he takes care of his sister also himself microwave pura beccha mantu korpe onas phone mant panpe amma al tindolu yan kodonji class ge pidadondulle yan podu barpe so indirectly I have to say I am lucky that he is my son. See so ma'am, let me tell you obviously we are very proud of him. I'm not denying that, but obviously we are proud of you that you have a dream for him and aila atu banga batun ulle. Yes, we are not saying that, we are saying that about you. I want to thank you. Obviously he is doing it now. What you are saying, you are protecting him, that's because you are mom. All moms protect their kid and you are doing that, and that is very beautiful. That's why I want to tell you that relationship no one will get it, and you are very lucky to have her. Yeah, thank you. Yes, so irla patervare ha ite mer banper come on. ನಮಸ್ಕಾರ ಸುಶಾಂತ್ ಸರ್. ನಮಸ್ಕಾರ. ಸೊ ಸರ್ ಕಿಶೋರ್ ಸರ್ ಪನ್ನಾಗ ಬರ್ನಾಗ ಐ ಸರ್ಚ್ ದ ಹೋಲ್ ಇಂಟರ್ನೆಟ್ ಇನ್ನ ಬಗ್ಗೆ ಆ್ಯಂಡ್ ಯಾನ್ ಫುಲ್ ಯೂಟ್ಯೂಬ್ ವೀಡಿಯೋಸ್ ತುನಾಗ ಎಂಕೊಂಜಿ ರಡ್ ವೀಡಿಯೋ ಎಡ್ಡಾಂಡ್ ಐಟ್ ಒಂಜಿ ಸ್ಟ್ರೀಟ್ ಡ್ಯಾನ್ಸರ್ ಎಪಿಸೋಡ್ ಬಕ ಇನ್ನ ಒಂಜಿ ವರುಣ್ ಧವನ್ ನೊಟ್ಟು ಒಂಜಿ ಡ್ಯಾನ್ಸ್ ಪ್ಲೀಸ್ ಕ್ಯಾನ್ ಯು ಕಮ್ ಆ್ಯಂಡ್ ಡೂ ದಟ್ ಒನ್ ಸ್ಟೆಪ್ ವಿತ್ ಮೀ. Okay, I'll try. Okay. Yes, start the word for Sushant sir. अरे वाह. मैं तो रास्ते से जा रहा था, मैं तो भेलपुरी खा रहा था, मैं तो लड़की घुमा रहा था और रास्ते से जा रहा था, भेलपुरी खा रहा था, लड़की घुमा रहा
ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಂಕ್ಲಂಚಿ ಕೈ ಕೊರ್ಲಿ ಥ್ಯಾಂಕ್ ಯು సో మచ్ సో ఇత్తే ఇనిత ఎపిసోడ్ నుంచి ఎల్లియ బ్రేక్ దతన వచ్చిన సమయ సో ఎంకులు అంచపోతే ఇంచ వరప నిక్కులోడలా పోవచ్చు నీకులు టీవీ ఎదురే కులదిప్లే సో నౌ దిస్ ఇస్ టైమ్ టు టేక్ అ షార్ట్ బ్రేక్ Namma TV in association with the Voice on Dance Academy, Fix Art presents Dance to Dance Junior. Mathudegla VIP's Last Bench Tulu movie and Namma TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata Suswagata. Okay, so itte ee performance ge takkar korre namma Nidhi Bajpe ready adullere so barada tati for Nidhi Bajpe. सपनों को खोए हैं अपनों को खोए हैं इनको इंसाफ मिलता नहीं खून भी बह गया चैन भी उड़ गया डर मिटाने वाले कोई नहीं तुझे को इनके खुदा बन के रहना है तुझको करता हूँ मैं ಬ್ಯೂಟಿಫುಲ್ ಆ್ಯಂಡ್ ಮೀನಿಂಗ್ಫುಲ್ ಪರ್ಫಾರ್ಮೆನ್ಸ್ ಕೊಡ್ತಾರಂದು ಪನೋಲಿ ದಯಪಂಡ ಕಡಲ ತೀರದ ಮುತ್ತು ಭಾವದೊಳಗಿನ ಗಮ್ಮತ್ತು ಸಡಗರ ಸಿರಿಯ ಸವಲತ್ತು ಮರಗಳ ಸಾಲಿನ ತಂಪತ್ತು ಇವಕ್ಕೆಲ್ಲಕ್ಕೂ ಮೀರಿದ ಸಂಪತ್ತು ಒಂದು ಮಾತೆಯ ಕೈತುತ್ತು ಅವಳ ಮುತ್ತು ಸೊ ಒಂಜಿ ಅಮ್ಮನ ಬಗ್ಗೆ ಒಂಜಿ ಈತು ಪೋರ್ಲು ಡಾನ್ಸ್ ಮಲ್ದೇರು ಸೊ ಫಸ್ಟ್ ಆಫ್ ಆಲ್ ಐಕೊಂಚಿ ತಾಟಿ ಬರೋಡೆ ಬಿಕಾಸ್ ನೆಟ್ ದ ಪರ್ಫಾರ್ಮೆನ್ಸ್ ದುಂಬುಲ ಸುಶಾಂತ್ ಸರ್ ಪಂಡೇರು ಅಂಚನೆ ಮೂವಿಂಗ್ ಆನ್ ಅಮ್ಮನ ಸಪೋರ್ಟ್ ಅಮ್ಮನ ಸ್ಯಾಕ್ರಿಫೈಸ್ ಇಸ್ ನಾಟ್ ವ್ಯಾಲ್ಯೂಡ್ ಇನಫ್ ಆರ್ ದಾಲ ದುಡ್ಡು ಗಿಡ್ಡು ಮದರ್ಸ್ ವರ್ಕ್ ಇಸ್ ನಾಟ್ ಪೇಡ್ ಸೊ ಆರ್ ಮಲ್ಪುನ ಸ್ಯಾಕ್ರಿಫೈಸ್ಗೆ ನಮ್ಮ ಏಪಲ ಥ್ಯಾಂಕ್ ಯು ಪನ್ಪುಜ ಬಟ್ ಏತು ಥ್ಯಾಂಕ್ ಯು ಪಂಡಲ ಯಾವ ಐಕ್ ಸೊ ಥ್ರೂ ದಿಸ್ ಪರ್ಫಾರ್ಮೆನ್ಸ್ ಟು ಆಲ್ ದ ಮದರ್ಸ್ ಔಟ್ ದೇರ್ ಥ್ಯಾಂಕ್ ಯು ಸೋ ಮಚ್ ಪನ್ಪ ಐ ಲವ್ ಯು ಪನ್ಪ ಆ್ಯಂಡ್ ಅಗೇನ್ ಕಮಿಂಗ್ ಬ್ಯಾಕ್ ಟು ದ ಪರ್ಫಾರ್ಮೆನ್ಸ್ ಸೊ ನಿಧಿ ಕೇನ್ ಗಾನೆ ಜಡ್ಜಸ್ ಏನ್ ಚೆತ್ತಂದು ಎಸ್ ನಿಧಿ ಇಸ್ ಆಲ್ ರೆಡಿ ಎಸ್ ಆಶಿಕಾ ಮ್ಯಾಮ್ ಏನ್ ಚೆತ್ತನಿ ಪರ್ಫಾರ್ಮೆನ್ಸ್ ಹಾಯ್ ನಿಧಿ ಪುಟ್ಟ ಹಾಯ್ ಲವ್ ಯು ಸೇಮ್ ಟು ಯು
ಎಸ್ ನಿಧಿ ಎಂಕ್ ಮಸ್ತ್ ಖುಷಿ ಆಂಡೆ ನೇಪಾಳ ತಮಾಷೆ ಮಾಡ್ತಾನೈತೆ ಇರ್ನ ಆ್ಯಕ್ಟಿಂಗ್ ಇಷ್ಟ ಆಪೋಜಿ ಎಡ್ಡೆ ಆಪೋಜಿ ಪಂಡದು ಬಟ್ ಇನ್ನು ಹೆಂಗೆ ತಮಾಷೆ ಮನ್ಪೆರೆಗೆ ಮನಸ್ಸು ಒಂದು ಇಚ್ಚಿಬಿಟ್ಟ ಬಿಕಾಸ್ ಇರ್ ಅವು ಬಡ ಆಪಿನ ಅವು ಡಸ್ಟ್ಬಿನ್ ತೂಪಿನ ಅವು ಎಕ್ಸ್ಪ್ರೆಷನ್ ಉಂಡತ್ತೆ ಈತೆಲ್ಲ ಏಜ್ ಕೊರಿಯ ಇರತ್ತೆ ಮೈಂಡ್ ಬ್ಲೋಯಿಂಗ್. ಥ್ಯಾಂಕ್ ಯು. ಸೀರಿಯಸ್ಲಿ ಮಸ್ತ್ ಖುಷಿ ಆಂಡ್ ಇರ್ನ ಅಜ್ಜಿಗಾವಡ್ ಇರ್ನ ಅಮ್ಮಗಾವಡ್ ಒಂಚು ಕ್ಲಾಪ್ ದೊಡ್ಡ ಮಸ್ತ್ ಎಡ್ಡೆ ಮಲ್ತೇರು ಆ್ಯಂಡ್ ಇರ್ನ ಕೋರಿಯೋಗ್ರಾಫರ್ಗೆ ಮಲ್ಲ ಥ್ಯಾಂಕ್ ಯು ಮ್ಯಾಮ್. ಎಸ್ ನಿಧಿ ಆಲ್ ದ ಬೆಸ್ಟ್ ಸೆಲೆಕ್ಟ್ ಆಂಡ ನೆತ್ತೆ ಡಬಲ್ ಮಲ್ಪರ್ ಪಂದ್ ಇಂಕ್ ಹೋಪ್ಸ್ ಉಂಡು ಯಾ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಕಿಶೋರ್ ಸರ್ ಎಂಚೆತ್ತನಿ ಪರ್ಫಾರ್ಮೆನ್ಸ್ ಪ್ರಾಪರ್ಟೀಸ್ ಯೂಸೇಜ್ ದಯಮಾಡಿ ಪ್ರಾಪ್ ರೌಂಡ್ ಒಂದು ಕೊಡ್ತಾ ಪ್ರಾಪ್ಸ್ ಎಡ್ಡೆ ಯೂಸ್ ಮಂದಾರು ಆಶಿಕ ಪನ್ಲೆಕ್ಕನೆ ಎಕ್ಸ್ಪ್ರೆಷನ್ ಮಸ್ತ್ ಶೋಕ್ ಇತ್ತನು ದಯಪಂಡ ಒಂಜಿ ಆ ಸಿಟ್ಯುವೇಷನ್ಗೆ ಉಂತುದು ಅವೇನು ಮನ್ಪೂನ ಮಸ್ತ್ ಭಂಗ ಆಂಡ್ ಆ ಸಿಟ್ಯುವೇಷನ್ಗೆ ಲೆಕ್ಕ ಕೊನೋತಾರಿ ಮಸ್ತ್ ಶೋಕ್ ಆತಂಡು ಎಂಗೆ ಡಾನ್ಸ್ ನಲ್ಲೊಂತೆ ಪ್ರಾಕ್ಟೀಸ್ ಮಂತನ ಒಂದು ಸ್ಟೆಪ್ಸ್ ಕ್ಲಿಯರ್ ಮನ್ಪೋಲಿಂದ ದಯಪಂಡ ಒಂತೆ ಕೆಲವು ಸ್ಟೆಪ್ಸ್ ಅರ್ಧ ಮಂತ ಇತ್ತಾರೆ ಪ್ರಾಕ್ಟೀಸ್ ಮನ್ಪ್ಲೆ ನಲ್ಲ ದಾಲ ಒಂದು ಇಜ್ಜಿ ಮಸ್ತ್ ಶೋಕ್ ಆತಂಡು ಆಂಡ ನಲ್ಲ ಪ್ರಾಕ್ಟೀಸ್ ಮಂತ ಅವನು ಮಸ್ತ್ ಎಡ್ಡೆ ಮನ್ಪೋಲಿ. ಆಲ್ ದ ಬೆಸ್ಟ್ ನಿಧಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಕಿಶೋರ್ ಸರ್. ವಿಶಾಲ್ ಸರ್ ಇರ್ನ ಕಮೆಂಟ್ಸ್. ನಿಧಿ ಕೊಡೋರ ಸ್ಮೈಲ್ ಮಲ್ಪ್ಲೆಗೆ ಏ ಪೂರ್ವಿ ಕೂಲಿ ಬೈದಿನ ತುಲೆಗೆ ಲಾಕ್ಡೌನ್ ಮಿನಿ ಎದುರ್ದ ಫುಲ್ ಪೋದಿತ್ತು ಲಾಸ್ಟ್ ಟೈಮ್ ಗೇಟ್ ವೇ ಆಫ್ ಇಂಡಿಯಾ ಕ್ಲೋಸ್ ಆಗ್ತಂడి ಯಾ ಪೊಕ್ಕಡೆ ಜಲ್ಲಿ ಸಿಮೆಂಟ್ ಪೂರ ವೇಸ್ಟ್ ಅನ್ಕಂತದ್ದು. ನಿಧಿ ಅಮ್ಮನ ಒಂಜಿ ಕಾನ್ಸೆಪ್ಟ್ ವೆರಿ ಇಮೋಷನಲ್ ಕಾನ್ಸೆಪ್ಟ್ ಆ ಇಮೋಷನಲ್ ಈ ತೋಚ್ಪಾಯರ್ ಡಾನ್ಸ್ಲ ಎಡ್ಡೆ ಆಯ್ತು ನನಲ ಎಡ್ಡೆ ಮಲ್ದೊಲಿ ಸ್ಟೆಪ್ಸ್ ಫಿನಿಶಿಂಗ್ ಅವಾರ್ಡ್ ಪ್ರಾಕ್ಟೀಸ್ ಮಲ್ತೀನಿ ಎಡ್ಡೆ ಮಲ್ಪೊಲಿ. ಓಕೆ ನೆಕ್ಸ್ಟ್ ರೌಂಡ್ ಎಡ್ಡೆ ಮಲ್ಪಲೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಸುಶಾಂತ್ ಸರ್ ಇರಿಗೆ ಇಷ್ಟ ಅಂಕಲ ನಿಧಿನ ಪರ್ಫಾರ್ಮೆನ್ಸ್. ನಿಧಿ ಎಸ್ ಸರ್. ನಿಧಿ first and you are very beautiful and very cute and your smile is very cute but yes in a dance la bari edethen and transition of your choreography transition ithinda step ida aw bari edethen and you also did very nice and your acting yes Nidhi please try you can become a very good actor. And I always say that because I think yetla pura dances ullerda akil bari edde acting malperda ayapana akil performance malpana continue act malpondu upper like emotional uppo happiness uppo sad uppo. That's why I always say ki one dancer can become a very good actor but actor I don't know if they can dance or not but one dancer can become a very good actor and that is you are the proof of that. Thank you sir. Thank you Nidhi. Do you want to say something? Yeah, say ತುಳುಡ್ ಪರ್ಲೆ. ಹಾಂ ಮಾತರೆಗ್ಲ ನಮಸ್ಕಾರ. ಯಾನ್ ಏರ್ ಪಂದನಿಕ್ಲೆಗೆ ಮಾತರೆಗ್ಲ ಗೊತ್ತುಂಡತ್ತೆ ಯಾನಿಕ್ಕಲ್ಲ ಮಾತೆರ್ನಲ್ಲ ಮೋಕೆದ ಬಾಲೆ ನಿಧಿ ಬಚ್ಪೆ ರಿಯಾಲಿಟಿ ಶೋ ಮನ್ಪುನ ಬಾಯ್ಸ್ ಆನ್ ಫಿಕ್ಸ್ ಆಕ್ಟ್ ನಮ್ಮ ಟಿವಿ ದಕ್ಲೆಗೆ ಸೊಲ್ಮೇಲು ಬಕ್ಕ ಜಡ್ಜಸ್ ಆಯ್ನ ಕಿಶೋರ್ ಸರ್ ಆಶಿಕಾ ಮ್ಯಾಮ್ ಬಕ್ಕ ವಿಶಾಲ್ ಸರ್ಗಳ ಸೊಲ್ಮೇಲು ಸೆಲೆಬ್ರಿಟಿ ಗೆಸ್ಟ್ ಆಯ್ನ ಸುಶಾಂತ್ ಸರ್ಗಳ ಸೊಲ್ಮೇಲು ಎಂಕಿನಿ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಅಮ್ಮನ ಕಾನ್ಸೆಪ್ಟ್ ಡ್ಯಾನ್ಸ್ ಮಂದೆ ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಅಮ್ಮನ ಬರ್ಡೇ ಅದು ಯಾನ್ ಅಮ್ಮನ ಕಾನ್ಸೆಪ್ಟ್ ಡ್ಯಾನ್ಸ್ ಮಂದಿನ ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು. ನಿಧಿ ವೆರಿ ನೈಸ್ ಸಿ ಐ ಯಾನ್ ಪನ್ನಿಯತ ಇರು ಬಾರಿ ಎಡ್ಡೆ ಆಕ್ಟರ್ ಅಪ್ಪರ್ ಇದು ದೇವ್ರಿಗೆ ಗೊತ್ತೇ ಇದೇ ಗೊತ್ತೇ ಎಂಚ ಗೊತ್ತಿತ್ತು ನಿಂದು ಸ್ಪೀಚ್ ಪೂರ ರೆಡಿ ಮಲ್ತದಿ ಬರ್ತಾರೆ ಇರು ಒಂಜಿ ಲೆಸನ್ ಬಂದ್ಪಾರ ಅಂಚ ಬಂತಾರೆ ಆ್ಯಂಡ್ ಹ್ಯಾಪಿ ಬರ್ಡೇ ಮಾಮ್ ಅಮ್ಮ ಓಲ್ ಒಳ್ಳೆರು ಹ್ಯಾಪಿ ಬರ್ಡೇ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಶಿ ಈಸ್ ವೆರಿ ಬ್ಯೂಟಿಫುಲ್. ಓಕೆ ಸೊ ಇತ್ತೆ ಮಸ್ತ್ ಗಮ್ಮತ್ ಆಂಡ್ ಬರ್ಡೇ ಸೆಲೆಬ್ರೇಷನ್ ಆಂಡ್ ಡಾನ್ಸ್ ಆಂಡ್ ಬಟ್ ಇತ್ತೆ ಇಟ್ಸ್ ಟೈಮ್ ಟು ಗೆಟ್ ಬ್ಯಾಕ್ ಟು ದ ಕಾಂಪಿಟೇಷನ್. ಸೊ ಇತ್ತೆ ಈ ಪರ್ಫಾರ್ಮೆನ್ಸ್ಗೆ ಟಕ್ಕರ್ ಕೊರ್ರೆ ಬರೋಂದುಲ್ಲೆರ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಕೀರ್ತನಾ. जिस तरह ये सफ़ेद कपड़े को शुद्ध और पवित्र माना जाता है उसी तरह हर माँ का प्यार भी शुद्ध और पवित्र होता है. ये प्यार हर एक बेटी को शादी के बाद हमेशा याद आती है और आज मुझे भी याद आ रही है आपकी माँ. जब चोट कभी मेरे लग जाती थी तो आँख तेरी भी तो भर आती थी. ओ माँ जब चोट कभी मेरे लग जाती थी तो आँख तेरी भी तो भर आती थी. एक
छोटी सी भूख से तेरी सभी दर्द मेरे होते थे गुम। आज भी कोई जो लगेगा याद ही हो, आज भी मेरी बात करेगा बातों में अपनी हर एक में उलझन का हल पा लेता था। तेरे हाथों की रोटी अक्सर ही भूख से ज्यादा खा लेता। अनमोल है। आप सबसे अलग हो और इस दुनिया में आपकी और आपके प्यार की जगह कोई और नहीं ले सकता। भी तो भर आती थी ओ माँ, जब चोट कभी मेरे लग जाती थी तो आँख तेरी भी तो भर आती थी। छोटी सी भूख से तेरी सभी दर्द मेरे होते थे गुम। Okay, Kirtana. Once Mata concept, it is very, very emotional in the Mata Regla Gotundu. Kudonchi Ammana concept Battundu. I think every time we understand that how important it is to have a mother in our life. And so Arna value, Arna sacrifices, Yonji dance nama kuda tuya. So let's not waste any more time and directly go to the judges. Yes, Kishore sir, panle. Yeah, Kirtana. Hi sir. Master Shokatan. Shokatan. Dapannaga choreographer enche kalpadir ancha mandir. Yen gonji bit mannaga steps on churu nanla onte latest wise on edde ettananda on the practice jaasti manpodu Kirtana. But props wise mast props use mandir. Mast props use mandir and prati props anla clear ad use mandir. ಮಾತ್ರ ದಯಪಂಡ ಕೀರ್ತನ ಪ್ರತಿಯೊಂದು ಸ್ಟೆಪ್ಸ್ ಕ್ಲಿಯರ್ ಇತ್ತಂದ್ರೆ ಇನ್ನು ಒಂಚೂರು ಮಿತ್ತಿದ ಇತ್ತಂದ್ರೆ ಅದರ್ವೈಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಓಕೆ, ಆಲ್ ದ ಬೆಸ್ಟ್ ಕೀರ್ತನ. ಥ್ಯಾಂಕ್ ಯು. Thank you so much, sir. Yes, Ashrika ma'am, pan. Hi Kirtana, welcome back. Hi ma'am. Yes, ಇನ್ನು ಪರ್ಫಾರ್ಮೆನ್ಸ್ ನೀಟ್ ಆ್ಯಂಡ್ ಕ್ಲೀನ್ ಇತ್ತಂಡು ಒಂಜೊಂಜಿ ಸ್ಟೆಪ್ ಮಂತೊಂದು ಪೋನಿತ್ತರತ್ತೆ ಆ ಸ್ಟೆಪ್ಲ ಮಸ್ತ್ ನೀಟ್ ಆದ ಹ್ಯಾಂಡಲ್ ಮಲ್ತೊಂದಿತ್ತಾರೆ ಆ್ಯಂಡ್ ಇಂಕ ಪೋರ್ಟ್ರೇಟ್ ಮಸ್ತ್ ಇಷ್ಟ ಅಮ್ಮ ಬೊಕ್ಕ ಬಾಲೆದ ಅವಳ ಮಸ್ತ್ ಶೋಕ ಆತಂಡಿ ಕುಡಲ ಪ್ರಾಕ್ಟೀಸ್ ಮಲ್ಪೊಡ ಹಾಕೊಂಡೀರು ಕಿಶೋರಣ್ಣ ಪನಿ ಲೆಕ್ಕನೆ ಆಲ್ ದ ಬೆಸ್ಟ್ ಪುಟ್ಟ. ಓಕೆ ಮ್ಯಾಮ್, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ವಿಶಾಲ್ ಸರ್ ಪನ್ಲೆ. ಕೀರ್ತನ ಐ ಥಿಂಕ್ ಇತ್ತೆ ಪಿಕಪ್ ಆವೊಂದುಂಡು ಡ್ಯಾನ್ಸ್ ಒಂತೆ ಎಡ್ಡೆ ಒಂದುಂಡು ಮಸ್ತ್ ಶೋಕ್ ಆತನು ಪೂರ ಸ್ಟೇಜ್ ಯೂಸ್ ಮಲ್ತಾರೆ ಫುಲ್ ಒಂಜಿ ರೌಂಡ್ ಖಾಲಿ ಸೆಂಟರ್ಡ್ ಮಲ್ಜರ್ ಫುಲ್ ರೌಂಡ್ ಯೂಸ್ ಮಲ್ತಾರೆ. ಮಸ್ತ್ ಶೋಕ್ ಆತನು ಪ್ರಾಪ್ಸ್ ಯೂಸ್ ಆವಾಡು ಪ್ರಾಪ್ಸ್ ಟೈಮಿಂಗ್ಸ್ ಫುಲ್ ಎಡ್ ಆತನು ಸ್ಕೆಚ್ಲ ಮಸ್ತ್ ಖುಷಿ ಆಗಿ. ಆಲ್ ದ ಬೆಸ್ಟ್.
ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಯಾರು ಪಂಡೆ ಪ್ರಾಕ್ಟೀಸ್ ಮಲ್ಪೋಡು ಒಂದು ಆ್ಯಕ್ಚುಲಿ ಪ್ರಾಕ್ಟೀಸ್ ಮೇಕ್ಸ್ ದ ಮ್ಯಾನ್ ಪರ್ಫೆಕ್ಟ್ ಅಂದೆ ಪನೋಲಿ ಪಂಡ ಇಜ್ಜಾನ ನೆನ್ಪತ್ತೊಂದು ಪೊಕ್ಕಡೆ ಪುಡೇರಡ ಪುಡ್ಯಾನ್ ಪುಡೇರ್ಲಕ ಇಟ್ ನೀಡ್ಸ್ ಪ್ರಾಕ್ಟೀಸ್ ಎನಿವೇ ಎಸ್ ಅಂಕಲ್ ನಾ ಸುಶಾಂತ್ ಸರ್ಡಕ್ಕೆ ಏನ್ಗಾನೆ ಎಸ್ ಎಂಚ ಎತ್ತೇನೆ ಸರ್ ಹಲೋ ಹಾಯ್ ಕೀರ್ತನ ಹಾಯ್ ಸರ್ ಸೊ ಕೀರ್ತನ ಜನರಲಿ ಯಾನ್ ಏಪಲ डांस मल्पे तो यान यंक प्रॉप येड्डे आपुजी दायपना वेरी क्लमजी आपुंडी अप पैक्ट अदरवाइज बिकॉज प्रॉप समटाइम नंबर सपोर्ट मल्पुजर इट्स ऑलवेज दैट वी हैंडल प्रॉप बट आई थिंक दिस टाइम प्रॉप आल्सो हैंडल यू वेरी नाइसली एंड it's a prop round. This is the prop round. This is the prop act what you did now right now. It was very beautifully, very well managed, and you understand prop also very well. You understand stage very well. I love that concept. Obviously very good choice of songs, and your extension of body, that was very nice. In a body the length bari edde open IT edde gotta apundi yet trained dancer ullar bandu, and you are very beautiful dancer. Keep dancing. Thank you so much. Thank you. ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅಂಚನೆ ಕೀರ್ತನ ಮಸ್ತ್ ಎಡ್ಡೆ ಕಾಂಪ್ಲಿಮೆಂಟ್ಸ್ ತಿಕ್ಕದಂಡೇನಿ ಸೊ ಸುಶಾಂತ್ ಸರ್ ಪಂಡರು ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಅಂಡ್ ಖುಷಿ ಎಸ್ ಹೈ ಫೈ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಾನು ನಮ್ಮ ರಿಸಲ್ಟ್ಸ್ಗೆ ಕಾವಾಗ ಸೊ ಅಂಟಿಲ್ ದೆನ್ ಫಿಂಗರ್ಸ್ ಕ್ರಾಸ್ ಲೆಟ್ಸ್ ಹೋಪ್ ಫಾರ್ ದಿ ಬೆಸ್ಟ್ ಎಸ್ ಥ್ಯಾಂಕ್ ಯು ಸೊ ಇತ್ತೆ ಏನಿತ್ತ ಎಪಿಸೋಡ್ నుంచి ಎಲ್ಲಿ ಬ್ರೇಕ್ ದೆತ್ತು ನಂಚಿನ ಸಮಯ ಸೊ ಇಂಕಲ್ ಅಂಚಬಹುದು ಇಂಚ ಬರ್ಬ ನಿಕುಲೋಡೆಲ್ಲ ಪೋರ್ಚು ನಿಕುಲ್ ಟಿವಿ ದೆದರೆ ಕುಲದೆವ್ವೆ ಸೊ ನೌ ಇಟ್ಸ್ ಟೈಮ್ ಟು ಟೇಕ್ ಅ ಶಾರ್ಟ್ ಬ್ರೇಕ್ ನಮ್ಮ ಟಿವಿ ಇನ್ ಅಸೋಸಿಯೇಷನ್ ವಿತ್ ವಾಯ್ಸ್ ಆನ್ ಡ್ಯಾನ್ಸ್ ಅಕಾಡೆಮಿ Fix Art presents Dance to Dance Junior. Dance to Dance. Mathudigla VIP's Last Bench Tulu movie and Nama TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata Suswagata. ಓಕೆ ಸೊ ಈ ಒಂದು ಯಾವನ ಪರ್ಫಾರ್ಮೆನ್ಸ್ ಆಯ್ಬೋಕ ನಮ್ಮ ಮಾತಲ್ಲಿ ಒಂದು ಸಾಫ್ಟ್ ಕಾರ್ನರ್ಗೆ ಪೋತಾ ಅಂತ ಪನೋಲಿ ಬಟ್ ಇತ್ತೆ ಬ್ಯಾಕ್ ಟು ದ ಕಾಂಪಿಟೇಷನ್ ನನ್ನ ನೆಕ್ಸ್ಟ್ ಮೇರೆಗೆ ಟಕ್ಕರ್ ಕೊರ್ರೆ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ರೆಡಿ ಆದಿಲ್ಲರು ಸೊ ಮಾತನ್ನ ಜೋರನ ತಾಟಿ ಬರ್ಡ್ ಫಾರ್ ಋತ್ವಿಕ್ ಯು ಕುಂದರ್ दर्द भी तो हमको आज कुछ ज्यादा हुआ सुर्ख वाला सोज वाला फैज वाला होता है जो
पैसे वाला लो, सुख वाला, सोज वाला, फैज वाला लो, होता है जो लब से ज्यादा पैसे वाला, इश्क वाला लो। ये दिल नादान था पर आज कुछ ज़्यादा हुआ, जो खोने का था डर तुझे पता नहीं क्यों ज्यादा हुआ, इश्क वाला। Okay, high five. High five can. Yes. Okay, so ಮೇರ್ನ ಪರ್ಫಾರ್ಮೆನ್ಸ್ ನನಗೆ ಎಂಕ್ಲೆ ಪಿರಾ ಕುಲ್ದು ಬೋಡಿಗೆ ಅಂದಿತ್ತು ಚೇರ್ ಟೇಬಲ್ ಪರ್ಫಾರ್ಮ್ ಮಲ್ಪನಾಗ ಬೇರೆ ಏತ ಕೇರ್ಫುಲ್ ಇತ್ತು ಎಂಕ್ಲೆಗೆ ಅಲ್ಲಿ ಪಾತೆ ಬೋಡಿಗೆ ಅಂದಿತ್ತು ದಾದಾಪುಂಡು ಒಂದು ಎನಿವೇಸ್ ಫೈನಲಿ ಫುಲ್ ಪರ್ಫಾರ್ಮೆನ್ಸ್ ಇರೋದು ಅಲ್ಲ ಮಿಸ್ಟೇಕ್ ಇಟ್ಸ್ ಅಂದರೆ ಮಲ್ದೇರು ಎಂಕ್ಲೆಗೆ ಅಂತ ತೋದಿಚ್ಚಿ ಬಟ್ ಆಬ್ವಿಯಸ್ಲಿ ಜಡ್ಜಸ್ ತೂಪೇರೆ ಸೊ ರೆಡಿ ಎಸ್ ಕಿಶೋರ್ ಸರ್ ಪನ್ಲೆ ರಿತ್ವಿಕ್ ಎಸ್ ಸರ್ ಕೊರಿಯೋಗ್ರಾಫರ್ ಉಳ್ಳೇರೆ ಉಳ್ಳೇರ್ ಲೆಪ್ಲೆ ರೋಷನ್ ಸರ್ ಓಲಾರ್ ಬಲೆ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ರೋಷನ್ ಸರ್ ಪ್ಲೀಸ್ ವೆಲ್ಕಮ್ ಬ್ಯಾಕ್ ಸರ್ ಎಸ್ ರೋಷನ್ ಎಂಚ ಬಂದೇರು ಮಲ್ದೆ ಒಂದು ದಯಪಣ ಯಾನ್ ತೂತೆ ನಿಕ್ಲ ಲಾಸ್ಟ್ ಪರ್ಫಾರ್ಮೆನ್ಸ್ ನಿಕ್ಲ ಗ್ರೂಪ್ ರೌಂಡ್ ಇತ್ತು ನಿಕ್ಲ ಗ್ರೂಪ್ ಇತ್ತು ರಿತ್ವಿಕ್ ಹೆಂಗ್ ಗೊತ್ತಿತ್ತಿನ ಮಟ್ಟಡು ರಿತ್ವಿಕ್ ಬೆಸ್ಟ್ ಪರ್ಫಾರ್ಮರ್ ಅಂದ್ ಲಾಸ್ಟ್ ಸರಿ ಅದೇ ಇನ್ನಿತ ನಿಗುಲು ಹೆಂಗ್ ಗೊತ್ತಿತ್ತಿನ ಮಟ್ಟ ದಾಯಿ ಗಂಚದ ಎತ್ತರ ಗೊತ್ತಾಜ ಅವು ಪ್ರಾಪ್ಸ್ ಆರ್ ಕಂಫರ್ಟೇಬಲ್ ಇತ್ತು ಜೇರ ಅದು ಕೊರಿಯೋಗ್ರಫಿ ದಾದ ಪ್ರಾಬ್ಲಮ್ ಆಂಡ್ ಅಂಚ ಮಸ್ತ್ ಕಡೆ ಒಂಜೆರಡು ಕಡೆ ತಾರೆ ಸ್ಟಂಟ್ಸ್ ಮಂತೊಂದು ಇತ್ತು ಜೇರು ಸ್ಟಂಟ್ಸ್ ಆರ್ ಮಂತದೇರ ಲಾಸ್ಟ್ ಟೈಮ್ಲ ಮಂದಿ ಇನಿ ಮಾತ ಸ್ಟಂಟ್ಸ್ ಇಲ್ಲ ನಾರ್ಮಲ್ ಆರ್ ಹೆಡ್ ರೋಲ್ ಮನ್ಪುನಾಗಲ್ಲ ಆರ್ ಬ್ಯಾಲೆನ್ಸ್ ಇತ್ತು ಜೇರೆ ಬಾಗ ಮೋಸ್ಟ್ಲಿ ಪ್ರಾಪ್ಸ್ ಕಂಪ್ಲೀಟ್ಲಿ ಆಫ್ ಇತ್ತು ನೀನು ಪ್ರಾಕ್ಟೀಸ್ ಮಲ್ಪನ ಕರೆಕ್ಟ್ ಮಂದಿ ಅಂದ ಇತ್ತೇ ನನಗೆ ಗೊತ್ತಾಯ್ತು ಪೂರಾ ಕರೆಕ್ಟ್ ಮಲ್ತೀರಾ ಹಾಂ ಎಸ್ ಸರ್ ಋತ್ವಿಕ್ ಐ ಥಿಂಕ್ ಯು ಹ್ಯಾವ್ ಟು ಸೇ ಸಮಥಿಂಗ್ ಈರ್ ಪನ್ಲೆ ದಾದಾಂಡ್ ಪನ್ಲೆ ದಾಲ ಆಯ್ತಿ ಜಾರೊತ್ತು ನಂಚೂರು ಜಾರು ಇತ್ತಂಡ ಓಕೆ ಸೊ ಋತ್ವಿಕ್ ಯು ಪರ್ಫಾರ್ಮ್ಡ್ ಈ ಒಂದು ಸ್ಟೇಜ್ ನೆತ್ತ ದುಂಬುಲ ಪರ್ಫಾರ್ಮ್ ಮಲ್ತಾರ ರೈಟ್ ಸೊ ದಟ್ ಮೀನ್ಸ್ ಯು ಅಂಡರ್ಸ್ಟ್ಯಾಂಡ್ ದ ಸ್ಟೇಜ್ ಯು ನೋ ದಿಸ್ ಸ್ಟೇಜ್ ಇಸ್ ಲೈಕ್ ದಿಸ್ you cannot give excuse like this because we are dancers, we are entertainer, we sell things. Namma maruva namma sotaga maruva tab alpa bonaga audience getonwer we thought ki choreographer na problem, that's why we called Roshan here, but now we understand we are yan ire dada nerondijje yan just panundulle yes ire bejara ondijja okay yan nerpinattu because if you are not comfortable ijjar waitla say to Roshan sir ki sir I think this will not happen because you are a very good dancer, very beautiful dancer, you understand body language, we enjoy dancing, we love watching you hai na. I can make out that in one piece I can make out ki you are a very good dancer, but what happened yepa nama stunt malpare bopun avu nama kai tu puje because prop used very nicely. Roshan, very good bro, very good. Okay, next time make sure you be comfortable and then come on stage. Okay, sorry if you feel bad. ಈ ಜಂಜ ಉಂದುದಾಲೆಜ್ಜಿ ಎಡ್ಡ ಆತಂಡು ಅಂಡ್ ಎಂಗ್ಲೆ ಗೊತ್ತಾಂಡು ದಯಪನಗ ಕಂಟಿನ್ಯೂಸ್ ಪ್ರತಿ ಒಂಜಿಲ್ಲ ಫಸ್ಟ್ ದಿಂಚಿ ಸ್ಟಂಟ್ ಮನ್ಪನಗನೆ ಆಫ್ ಇತ್ತನು ಕಂಪ್ಲೀಟ್ ಹಿಂಗೆ ಪನ ಹಿಂಗೆ ರೋಷನ್ ನಾನು ಐಕ್ಲೆತ್ತೀನಿ ಪನ್ನಾಗ ರೋಷನ್ ಹಿಂಗೆ ಗೊತ್ತುಂಡು ದ ವೆರಿ ಗುಡ್ ಡಾನ್ಸರ್ ವೆರಿ ಉಡುಪಿ ಭಯಂಕರ ಮಲ್ಲ ಗ್ರೂಪ್ಲು ಉಂಡು ಒನ್ ಆಫ್ ಮೈ ಫೇವ್ರೆಟ್ ಗ್ರೂಪ್ ಒಂದು ಪನಲ್ಲಿ ಅಂಚೊಪ್ಪನಾಗ ಇಂಚಪರ ಪರ್ಫಾರ್ಮೆನ್ಸ್ ಬಂದಾಗ ನಮಕ್ಲು ಅಂತೆ ಬೇಜಾರು ಹಾಕೊಂಡು ಉನ್ಮನ್ ಪೋಚಿ ನೆಕ್ಸ್ಟ್ ಪ್ರಾಕ್ಟೀಸ್ ಮನ್ಪ್ಲೆ ದೇಪಣ ಯಾನ್ ನಿಕ್ಲ ಪರ್ಫಾರ್ಮೆನ್ಸ್ ತೂತ ತಿರ್ತು ಬರ್ಪಿನ ಹೊಡ್ಚಿ ಮಿತ್ತು ಪೋಯಿ ಸರಿ ಅದೇ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಅವು ಆ್ಯಕ್ಚುಲಿ ಡ್ರೆಸ್ದ ಪ್ರಾಬ್ಲಮ್ ಆದವು ಚೂರು ಟೈಟ್ ಆದವು ಅವು ಮೋಸ್ಟ್ಲಿ Roshan, ಎಸ್ ಸರ್ no excuse, we are performer. ಥ್ಯಾಂಕ್ ಯು ಸೋ ಮಚ್ ಆಶಿಕಾ ಮ್ಯಾಮ್ ರೋಷನ್ ಒಂಜಿ ರಿಕ್ವೆಸ್ಟ್ ಅನ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪೊಲ್ಯಾ ಇರ್ಲ ರಿತ್ವಿಕ್ಲ ಒಂಜಿ Okay, ready, yes. Malapati board for Roshan sir and Ritwik.
ಆಯ್ತು ತಾಟಿ ಬರೋಣ ಜೋರು. ಎಸ್ ಸೊ ಇತ್ತೆ ಒಂಚೂರು ಲಿಫ್ಟ್ ಆಲಕ ನಮ್ಮ ಪೂರ ಎಲ್ಲ ಈ ಒಂದು ಡಾನ್ಸ್ ಪರ್ಫಾರ್ಮೆನ್ಸ್ ಇದು. ಎಸ್ ಐ ನೋ ಸುಶಾಂತ್ ಸರ್ ಕಾತೊಂದು ಇರ್ಪನ್ರೆ. ಎಸ್ ರೋಷನ್ ಅಮೇಜಿಂಗ್ ಬ್ರೋ, ಅಮೇಜಿಂಗ್. ಸಿ ಯಾನ್ಲ ಡಾನ್ಸರ್ ಯಾನ್ ಏಪಲ ಎರಗೆ ಎಡ್ಡೆ ಡಾನ್ಸ್ ಮಲ್ಪ ದೂಪತ್ತು ಗೂಸ್ ಬಂಪ್ ಬರ್ಪುಂಡು ಎಂಕ್ ಆ್ಯಂಡ್ ಕಾಂಡೆಡಿಂಚಿ ಯಾನ್ ವೇಟ್ ಮಲ್ಪೊಂದಿತ್ತೆ ಗೂಸ್ ಬಂಪ್ಸ್ ಏಪ ಬರ್ಪುಂಡು ಆ್ಯಂಡ್ ನಾವ್ ಯು ಗಾಟ್ ಇಟ್ ಬ್ರೋ, ನಾವ್ ಯು ಗಾಟ್ ಇಟ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್ ಆ್ಯಂಡ್ ಬ್ರಿಲಿಯಂಟ್ ಎನರ್ಜಿ. ಥ್ಯಾಂಕ್ ಯು ಸರ್. ನೆಟ್ ಗೊತ್ತಾಪುಂಡು ಗುರು ಹೋತಾ ಹೈ. Thank you so much, bro. Thank you so much, sir. Vishal, sir. Yes, Ritvik. Yes, sir. ಪ್ರಾಕ್ಟೀಸ್ ಮಾಡ್ನ ಸರಿ ಮಲ್ದರ್ ನೆಟೆ ಮಲ್ದಿಜ್ವಂಡ ಬಹುಶಃ ಸುಶಾಂತ್ ಬಾಯ್ ಇಂತುದು ನರ್ವಸ್ ಆಯ್ಯಾರ ಅಂದ ಸ್ಟೇಜ್ ಇಟ್ಟು ಸರ್ ಪಂಡಿಲ್ಲ ಕಣೆ ಆಲ್ಮೋಸ್ಟ್ ಪೂರ ಪಂದು ಬಿಡಿಯರು ಆಯ್ನ್ ಮಲ್ಪ ಐ ವೈಟ್ ಕಂಫರ್ಟೇಬಲ್ ಉಲ್ಲೆ ಅವೇನು ಮಲ್ಪಾಲೆ ಶೋಕ್ ಮಲ್ಪಾಲೆ ಐ ಪ್ರತಿಯೊಂದು ಸ್ಟಂಟ್ ಮಲ್ಪನಾಗಲ್ಲ ಬಾಡಿ ಬ್ಯಾಲೆನ್ಸಿಂಗ್ ಇಜ್ಜಿ ಕಾಸ್ಟ್ಯೂಮ್ ಕಂಫರ್ಟೇಬಲ್ ಇಜ್ಜಿ ಬಂಡರ್ ಅವು ಪ್ರಾಕ್ಟೀಸ್ ಮಲ್ಪನಾಗನೆ ಪಾರ್ದು ಮಲ್ತಂಡ ಕರೆಕ್ಟ್ ಆಪುಂಡು. ಓಕೆ ನೆಕ್ಸ್ಟ್ ರೌಂಡ್ ಎಡ್ಡೆ ಮಲ್ಪೋಯ್. ಓಕೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಒಂಜಿ ರಿಕ್ವೆಸ್ಟ್ ಒಂಜಿ ವರ್ಷ ರಡ್ಡು ಬನ್ಲೆ ಈಗ ಪೂ ಮಾತೆರ್ಲ ಬತ್ತದ ನಡೆ ಒಂದೇ ಸ್ವಲ್ಪ बजने दे धड़क धड़क ढोल ताश धड़क धड़क भंडारा झिड़क झिड़क मल्हारी खड़क धड़क भड़क सली चटक मटक फटक सली दुश्मन की देखो जो फट लावली बजने दे धड़क धड़क ढोल ताश धड़क धड़क भंडारा झिड़क झिड़क मल्हारी धड़क धड़क भड़क सली चटक मटक फटक सली दुश्मन की देखो जो फट लावली बजने दे धड़क धड़क ढोल ताश धड़क धड़क भंडारा झिड़क झिड़क मल्हारी धड़क धड़क भड़क सली चटक मटक फटक सली दुश्मन की देखो जो फट लावली ನೆಕ್ಸ್ಟ್ ಒಂದು ಪವರ್ಫುಲ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಎಂಕ್ಲ ನೆಕ್ಸ್ಟ್ ಕಾಂಟೆಸ್ಟೆಂಟ್ ರೆಡಿ ಆದುಲ್ಲೇರು. ಸೊ ನಿಕಲ ಮಾತನ್ನ ತಾಟಿ ಬರ್ಡ್ ಫಾರ್ ಶ್ರೇಯಾ ಎಸ್ ಹೆಗ್ಡೆ. అంటే అమలాపురం అంటే ఆహాపురం అంటే ఇండియన్ रिदम ये पर भी आज काटेंगे हे అంటే బుడా శవం
ಎನರ್ಜಿ ಬರ್ತನೆಗ್ಲೆ ಮಾತಾರೆಗ್ಲ ಸೊ ಜಡ್ಜಸ್ ಕೇನ್ಗಾನೆ ಎಂಚೆತ್ತನಿ ಪವರ್ ಪ್ಯಾಕ್ ಪರ್ಫಾರ್ಮೆನ್ಸ್ ಅಂದ ಏಡ ಫಸ್ಟ್ ಕೇನ್ಗ ಕಿಶೋರ್ ಸರ್ ಬನ್ನಿ ಸರ್ ಎವ್ರಿವನ್ಸ್ ಫೇವ್ರೆಟ್ ಕಿಶೋರ್ ಸರ್ ಶ್ರೇಯಾ ಹಾಯ್ ಸರ್ ಹಲೋ ಶ್ರೇಯಾ ಎಡ್ಡೆತ್ತನು ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತನು ಒಂತ ಎನರ್ಜಿ ನಲ್ಲ ಬೋಡಿತ್ತನು ಒಂತ ಕಾಸ್ಟ್ಯೂಮ್ ದಾದನ ಕನ್ವೀನಿಯಂಟ್ ಇತ್ತು ಜಾಂದು ಅವೇನು ಜಾಸ್ತಿ ಇದು ಮಂತ ಇತ್ತಾರೆ ಅವು ಪುಂಡ ಪರ್ಫಾರ್ಮೆನ್ಸ್ ವೈಸ್ ವೆರಿ ಗುಡ್ ಆಲ್ ದ ಬೆಸ್ಟ್ ಶ್ರೇಯಾ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಆಶಿಕಾ ಮ್ಯಾಮ್ ಎಂಚೆತ್ತನಿ ಪರ್ಫಾರ್ಮೆನ್ಸ್ ಹಾಯ್ ಶ್ರೇಯಾ ಹಲೋ ಸರ್ ಎಸ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತಂಡು ಅಂಡ್ ಕುಡಲ ಎನರ್ಜಿ ಬೋರ್ಡು ದುಂಬುದ ಲೆಕ್ಕನೆ ಜೋಶ್ ಡ್ಯಾನ್ಸ್ ಮಲ್ಪೋಡ ಓಕೆ ಯಾ ಪ್ರಾಕ್ಟೀಸ್ ಮಲ್ಪೋಡ ಅವೇನ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ವಿಶಾಲ್ ಸರ್ ಇರ್ನ ಕಮೆಂಟ್ಸ್ ಶ್ರೇಯಾ ಸ್ಟಾರ್ಟಿಂಗ್ ಚೂರು ಸ್ಲಿಪ್ ಆಯ್ತು ದಾದಾಯಿನಲ್ಪ ಗೊತ್ತು ಜಿ ಅವು ಮೋಸ್ಟ್ಲಿ അടുത്ത ದಿನ ಸರಿ ಆಯ್ತು ಜೋ ತೂಲ್ ಸರಿ ಪೋದಿಜ್ಜಾಂಡಲ್ಪ ಒಂದು ಒನಸ್ ಮಲ್ದು ಸರಿ ಒನಸ್ ಮಲ್ತಿನ ಕಮ್ಮಿ ಆಡ ಜಾಸ್ತಿ ಆಡ ಎನರ್ಜಿ ಇಜ್ಜಾನ್ ಪನೊಂದುಲ್ಲೇರು ಶೋಕ್ ಆತನು ಶ್ರೇಯ ಡಾನ್ಸ್ ಎಡ್ ಆತನು ನನೊಂತ ಎನರ್ಜಿ ಪಾಂಡ ನಲ್ಲ ಶೋಕ್ ಮಲ್ದೊಲಿ ನೆಕ್ಸ್ಟ್ ರೌಂಡ್ ಎಡ್ಡೆ ಮಲ್ಪಲೆ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಎಂಕ್ಲ ಸ್ಪೆಷಲ್ ಗೆಸ್ಟ್ ಸುಶಾಂತ್ ಸರ್ ಪನ್ಲೆ ಸರ್ Hello, hi Shreya. ಹಾಯ್ ಸರ್ Shreya, very nice. I like it. ಥ್ಯಾಂಕ್ ಯು ಸರ್ So Shreya, you sleep baka kuda dance madbirda. It's a very good sign of a good performance, and it shows that you very confident ulla, and please keep dancing because it's a very kammi dancer ulle. There are confidence ullu. Iruttu ja, very nice. Keep dancing, yeah. Thank you. ಮಾತುಡೆಗ್ಲ VIP's Last Bench Tulu movie and Nama TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata, Suswagata. Thank you so much, Shreya. Tuka next time Dada Pundu select and Nana powerful adu nalla energy part dance mal play, okay? High five. Yes, thank you. So itte inita episode nunchi elliya break dattu nachina samaya. So enkul anchapodi incha varpa nikkulodella pochu nikul TV edure kullude play. So now this is time to take a short break. Nama TV in association with the Voice on Dance Academy, Fix Art presents Dance to Dance Junior. Dance to dance. Mathudegla VIP's Last Bench Tulu movie and Nama TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata, Suswagata. Okay. So itte next takkar korre barondulleru namma next performer. So taati word for Diya Alva. कोई मौसम तुमसे अच्छा ना कोई मंजिल तुमसे अच्छा हमारे रहना है संग रे तुम जो मिले
के लिए स्वतंत्र कितना जरूरी है, उतना ही चिड़ियों के लिए भी जरूरी है। हमारे मनोरंजन के लिए चिड़ियों का स्वतंत्र छीनकर उनके बद्दुओं का कारण ना बने, ना बने, ना बने। लगी जिंदगी ये नहीं, अब ना तुम जी पाऊंगा। What a performance! म्हणजे मस्त डिफरंट आहे ना टॉपिक अँड ॲज वेल ॲज मात येत इम्पॉर्टंट उंडू दिस इज ॲज इम्पॉर्टंट ॲज एव्री अदर ಸೀರಿಯಸ್ ಟಾಪಿಕ್ ಗೋಯಿಂಗ್ ಆನ್ ಅಂತ ಪನೋಲಿ ಪಣ ನಮ್ಮ ಒಂಜಿ ಲಾಕ್ಡೌನ್ ಒಂದು ಎಕ್ಸ್ಪೀರಿಯನ್ಸ್ ಮಲ್ತೈತೆ ಮಾತಿರ್ಲ ನಮ್ಗೆ ಕಟ್ಟುಪಾಡ್ಲ ಕಾಂಡು ನಮ್ಗೆ ಪಿದೆ ಪೋರ್ ಆ್ಯಪುಜಿ ಎಂಕಲ್ನ ಪೂರ ಬಹಾನ ಎತ್ತಂಡು ಬಟ್ ವೆನ್ ವಿ ರಿಯಲೈಸ್ ದಟ್ ಪಕ್ಷುಲಕ್ನ 24 hours their whole life ಅಕುಲ್ ಇನ್ಸನ್ ಇವ್ವಿರ್ ಬಣ ದೆನ್ ವಿ ರಿಯಲೈಸ್ ದಟ್ ದಿಸ್ ಇಸ್ ನಥಿಂಗ್ ಫಾರ್ ಅಸ್ ನಮ್ಮ ಪೋಪ್ ಅಕ್ಲೆನ್ ತೂದು ಖುಷಿ ಅದು ಬರ್ಪ ಬಟ್ ಅಕುಲಕ್ನ ರಿಯಲ್ ಲೈಫ್ ದ ವೈಲ್ಡ್ ಲೈಫ್ ಅಕುಲಕ್ಲೆಗೆ ಜಿಯರ್ ಆ್ಯಪು ಜೈನ್ ಐ ಥಿಂಕ್ ದಿಸ್ ಇಸ್ ಅ ವೆರಿ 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 ಗುಡ್ ಸ್ಟಾರ್ಟ್ ಟು ಸ್ಟಾರ್ಟ್ ಅಬೌಟ್ ದಿಸ್ ಟಾಪಿಕ್ ಟಾಕ್ ಅಬೌಟ್ ದಿಸ್ ಟಾಪಿಕ್ ಸೊ ಒಂಜಿ ತಾಟಿ ಬರೋಡೆ ಈ ಒಂಜಿ ಟಾಪಿಕ್ ದೆತ್ತಿನೇಕು ಮೊಕ್ಲೆಗ್ ಲೆಟ್ಸ್ ಆಸ್ಕ್ ದ ಜಡ್ಜಸ್ ಓಕೆ ಎಸ್ ವಿಶಾಲ್ ಸರ್ ಪನ್ಲೆ ಸರ್ ಎಂಚಾನ್ ಪರ್ಫಾರ್ಮೆನ್ಸ್ ಹೆಂಗೆ ಮಸ್ತ್ ಖುಷಿ ಅನ್ನೋ ಒಂಥರ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಈ ಭೂಮಿದ ಮಿತ್ತು ಪ್ರತಿಯೊಂಜಕ್ಲ ಫೀಲಿಂಗ್ ಪನ್ಪಿನ ಉಪ್ಪುಂಡೆ ಅದು ಒಂಜಿ ನಮ್ಮ ಅವೇನು ಗೂಡು ಪಾಡ್ಸತಿಗೆ ನಮಗೆ ತುಯ್ಯರೆ ಪೋರ್ಲು ಅಂಡ್ ಅವು ಮನಸ್ಸು ಏತು ಬೇನೆ ತಿನ್ನೊಂದು ಉಪ್ಪುಂಡು ಒಂದು ಐಕ ಮಾತ್ರ ಗೊತ್ತುಪ್ಪುಂಡು ನಮಗೆ ಗೊತ್ತು ಪೂಜಿ ಸೊ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಮೆಸೇಜ್ ಎಲ್ಲ ಕೊರಿಯಾರು ಡ್ಯಾನ್ಸ್ ಎಡ್ಡೆ ತಿನ್ಕೆ ಒಂಜಿ ಎಂಕ್ಲು ರಡಿ ಮೂಜಿ ಡ್ಯಾನ್ಸ್ ಪಂಡ ಪ್ರಾಪ್ಸ್ ಕಮ್ಮಿ ಆನಂದ್ ಬಟ್ ಒಂಜೆ ಪ್ರಾಪ್ಸ್ ಈ ಯೂಸ್ ಮಲ್ತಿನ ವೇ ಇತ್ತಿನದೆ ಅವು ಮಸ್ತ್ ಶೋ ಕಾಣ್ ಥ್ಯಾಂಕ್ ಯು ಸರ್ ಆಲ್ ದ ಬೆಸ್ಟ್ ಎಡ್ಡೆ ಮೊದಲು ಇಂಚನ್ ಎಂಕ್ ಮಸ್ತ್ ಖುಷಿ ಆಂಡ ಇರ್ನ ಬೇತೆ ಕಂಟೆಸ್ಟೆಂಟ್ನ ಹಿಡ್ದು ಈ ಮಸ್ತ್ ಪ್ರಾಪ್ಸ್ ಯೂಸ್ ಮಾಡ್ತಾರೆ ಎಂಕ್ ಅವು ಮಸ್ತ್ ಇಷ್ಟ ಪಂಡ ಹೋಲ್ ಸ್ಟೇಜ್ಲ ಯುಟಿಲೈಸ್ ಮಾಡ್ತಾರೆ ಆ ಮೆಸೇಜ್ಲ ಕೊರಿಯರ್ ಆ ಪ್ರಾಪ್ಸ್ ತೊಟ್ಟಗು ಎಂಕ್ ಅವು ಇಷ್ಟ ಯಾ ಬೊಕ ಡ್ಯಾನ್ಸ್ ಒಂಚೂರು ಇರ್ ಕೂಡಲ ಇಂಪ್ರೂವ್ ಮಲ್ಪೋಡ ಆಪುಂಡು ಪಂದೆ ಒಂಚು ಪನೋಡು ಅವೇ ಎಸ್ ದಿಯಾ ಎಸ್ ಸರ್ ಮಸ್ತ್ ಶೋಕ್ ಆತನ್ ಥ್ಯಾಂಕ್ ಯು ಸರ್ ಎಂಕ್ ಕಾನ್ಸೆಪ್ಟ್ ಉಪ್ಪಡು ಕಾಸ್ಟ್ಯೂಮ್ಸ್ ಉಪ್ಪಡು ಬೊಕ ಪ್ರಾಪ್ಸ್ ಮಸ್ತ್ ಮಲ್ಲೊಪ್ಪಡು ಎಲ್ಲಿಯೊಪ್ಪಡು ಪನ್ಪಿನ ಆ ಪ್ರಾಪ್ಸ್ ನಿಂಗುಲು ಎಂಚ ಯೂಸ್ ಮನ್ಪುನ್ ಪನ್ಪಿನಕ್ ಮಸ್ತ್ ಶೋಕ್ ಬಂತಾರೆ ದಿಯಾ ಬೊಕ ಆಶಿಕ ಪನ್ಲೆಕನೆ ಎಲ್ಲಿಯಪ್ಪ ಡಾನ್ಸ್ ಒಂತ ಇಂಪ್ರೂವ್ ಮನ್ಪೋಡು ಒಂತ ಡಾನ್ಸ್ ಇಂಪ್ರೂವ್ ಮಂತಂಡ ಒನ್ ಆಫ್ ದ ಬೆಸ್ಟ್ ಆಕ್ಟ್ ಟುಡೇಸ್ ಒನ್ ಆಫ್ ದ ಬೆಸ್ಟ್ ಆಕ್ಟ್ ಥ್ಯಾಂಕ್ ಯು ಸರ್ ಆಲ್ ದ ಬೆಸ್ಟ್ ದಿಯಾ ಥ್ಯಾಂಕ್ ಯು ಥ್ಯಾಂಕ್ ಯು First, congratulations because it's a very good message, very good use of prop and very good costume. Thank you, sir. So I like the overall act and yes, like everyone said, Puranakal like and Youngler like and obviously like and but yes, you're a very good dancer and you understand prop and that is more difficult. Oh, it's very nice. I think I liked it. Thank you, sir. ಸೊ ಮಾತಾ ಕಮೆಂಟ್ಸ್ಲ ಬೈದುಂಡು ಸೊ ಜಾಸ್ತಿ ಕಾಂಪ್ಲಿಮೆಂಟ್ಸ್ ಎತ್ತುಂಡು ಸೊ ಇಂಪ್ರೂವ್ ಮಲ್ಪರ್ ಇತ್ತು ಇಂಪ್ರೂವ್ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ರೌಂಡ್ ತೂಕ ದಾದಾಪುಂಡು ಓಕೆನಾ ಥ್ಯಾಂಕ್ ಯು ಸೊ ಇತ್ತೆ ನಮ್ಮ ಒಂಚು ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ತೂಯ ನನ್ನ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ನೆಡ್ಲ ಬೆಟರ್ ಉಪ್ಪುಂಡ ಒಂಚು ಟಕ್ಕರ್ ಕೊರ್ಪೆರ ನಮ್ಮ ತೂಕ ಸೊ ಪ್ಲೀಸ್ ವೆಲ್ಕಮ್ ಮನಸ್ವಿ ಶೆಟ್ಟಿ नदियों पार से नदियों पार से कितने खड़े से दिल लाया नाल दिल लाया दिल लाया नाल दिल लाया ओ नाता बेना ओ नाता बेना
Okay, Manasvi. Very cute performance in Panoli. Enjoyable performance. Engle kushi and but the judges the kind akle get kushi atundu. Yes, Ashika ma'am, Panle ma'am, enjoy performance. Hi Junior Shakti. Kujalak dada and Udda baidanite lockdown ಹಿಡ್ದು ಎಸ್ ಪರ್ಫಾರ್ಮೆನ್ಸ್ ವೈಸ್ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಇನ್ನು ಜೋಶ್ ಅವಡ್ ಪ್ರಾಪ್ಸ್ ಯೂಸ್ ಮಾಡ್ತೀನಿ ಅವಡ್ ಪೂರ ಹಿಂಗೆ ಇಷ್ಟ ಅಂಡ್ ಬಟ್ ಒಂಚೂರು ಡ್ಯಾನ್ಸ್ ಉಂಡತೆ ಪರ್ಫೆಕ್ಷನ್ಸ್ ಬೋಡ್ಪುಟ್ಟ ನಾನು ಅವೇ ಕೂಡ ಈ ರೀತಿ ಜೋಶ್ ಡ್ಯಾನ್ಸ್ ಮನ್ಪರತ್ತೆ ಆತ್ಲ ಆತೆ ಎಡ್ಡೆ ಪ್ರೆಸೆಂಟ್ ಮನ್ಪೋಡು ಓಕೆ ಯಾ ಥ್ಯಾಂಕ್ ಯು Thank you so much, ma'am. Vishal sir, Panle sir, and Chetan performance. ಮನಸ್ವಿ ಅಲಿಯಾಸ್ ಶಕ್ತಿ ಅವು ಚೈನಾ ಮೇಡ ಬೊಕ ಇಂಡಿಯಾದಾನೆ ನಿಕುಲೆ ಓನ್ ಪ್ರಾಡಕ್ಟ್ ಮೂಡಬಿದ್ರಿ ಪ್ರಾಡಕ್ಟಾ ಓ ಇಂಗ್ಲೆಗ್ಲು ಅಂತ ಬೋರ್ಡ್ ಅಂತ ಸಪ್ಲೈ ಮಾಡ್ಬಿಲ್ಲ ಮನಸ್ವಿ ಐಡಿಯಾ ಆಯ್ತು ಡ್ಯಾನ್ಸ್ ಏನೋ ಕಾಸ್ಟ್ಯೂಮ್ ಶೋಕ್ ತೋಜೊಂದು ಮಸ್ತ್ ಡ್ಯಾನ್ಸ್ ನಲ್ಲ ಇಂಪ್ರೂವ್ ಮಲ್ಪೋಡು ನಲ್ಲ ಪ್ರಾಕ್ಟೀಸ್ ಮಲ್ತಿನ ಎಡ್ಡೆ ಮಲ್ಪೋಲಿ ನೆಕ್ಸ್ಟ್ ರೌಂಡ್ ಎಡ್ಡೆ ಮಲ್ಪೋರದೆ ಶೂರ್ ಅದೇ ಆಲ್ ದ ಬೆಸ್ಟ್ Thank you so much, sir. Kishore sir, Panle sir, and Chetan performance. ಮನಸ್ವಿ ಇಂಕ ಮನಸ್ವಿ ಒಂದಂತ ಇಂಪ್ರೂವ್ ಆಗುದಿಲ್ಲ ಒಂಜಿ 2 ಸ್ಟೆಪ್ ಒಂಚೂರು ಮಿತ್ತಿರ ತಾದಿತ್ತೇನೆ ಇಲ್ಲ ಅಂಡ್ ಡಾನ್ಸ್ ವೈಸ್ ಮನಸ್ವಿ ಇಂಪ್ರೂವ್ ಆಗುದಿಲ್ಲ ದೇವಣ್ಣ ಲಾಸ್ಟ್ ಟೈಮ್ ಕಂಪೇರ್ ಮಾಡಿದಾಗ ಇಂಪ್ರೂವ್ ಆಗುದಿಲ್ಲ ಮನಸ್ವಿ ಒಂದು ಡ್ಯಾನ್ಸ್ಗೆ ನಲ್ಲ ಕಾನ್ಸಂಟ್ರೇಟ್ ಮನ್ಪ್ಲೆ ಪ್ರಾಕ್ಟೀಸ್ ಅಂತ ಜಾಸ್ತಿ ಮನ್ಪ್ಲೆ ಎಡ್ಡೆ ಬರ್ಕೊಂಡು ಆಲ್ ದ ಬೆಸ್ಟ್ ಮನಸ್ವಿ ಥ್ಯಾಂಕ್ ಯು Thank you so much, sir. Yes, Sushant sir, Panle sir. Hello, Manasvi. Manasvi, a very graceful dancer that I saw. Bari yet a graceful ullar. And costume and everything was very nice. Yes, very good use of prop. And I love dancing. You also love dancing. So keep dancing. Okay. Thank you. Thank you so much, sir. Okay, so comments tikadatu nana dada pununtoka. Okay na? Thank you so much. Nama TV in association with the Voice Zone Dance Academy, Fix Art presents Dance to Dance Junior. Mathuregla VIP's Last Bench Tulu movie and Nama TV presents Dance to Dance Juniors. Powered by Boys Zone Dance Academy, Fix Art Entertainment and Peekaboo. Swagata Suswagata. Performance ಯಾವ ರೇಂಜ್ ಅಲ್ಲಿ ಇರುತ್ತೆ ಅಂತ ನೋಡೋಣ. So please welcome Samanvi on the stage. ಸಮಯ ಎದ್ದೇಳು, ಸ್ಕೂಲ್ ಟೈಮ್ ಆಯ್ತು. ಆಯ್ತಮ್ಮ, ಸ್ಕೂಲ್ ಬಸ್ ಬಂತು ನೋಡು ಸಮಯ. ಬಾಯಮ್ಮ. ಸಮು ಬೇಗ ನೋಡಿ, ಡ್ಯಾನ್ಸ್ ಆಡಿಷನ್ ಬ್ಯಾನರ್ ಹಾಕಿದ್ದಾರೆ. चोरी से छुप छुप के मैंने चोरी से छुप छुप के तिनका चुन के सपना एक बनाया. डोरी से बुन बुन के मैंने डोरी से बुन बुन के टुकड़ा टुकड़ा सी के सपना एक बनाया. सपने
ಸೊ ಪರ್ಫಾರ್ಮೆನ್ಸ್ ತುಂಬಾ ಚೆನ್ನಾಗಿತ್ತು, ತುಂಬಾ ಖುಷಿ ಆಗುತ್ತೆ. ಎಲ್ಲರೂ ಕನಸು ನೋಡಬೇಕು ಅಂತ ಹೇಳ್ತಾರೆ, ಕುಲ್ಕೆ ಸಪ್ನ ಬೇಕು ಅಂತ ಹೇಳ್ತಾರೆ. ದಟ್ ಇಸ್ ವೆರಿ ಟ್ರೂ. ಸಪ್ನೆಗೆ ಯಾವುದು ಲಿಮಿಟ್ ಇರಬಾರ್ದು, ಕನಸುಗಳಿಗೆ ಯಾವುದು ಲಿಮಿಟ್ ಇರಬಾರ್ದು. ಅದನ್ನು ಮತ್ತೆ ನಾವು ಹಾರ್ಡ್ ವರ್ಕ್ ಮಾಡಿ ಅಚೀವ್ ಮಾಡ್ಬೋದು. ಸಪ್ನ ನಾವು ಫುಲ್ಲಾಗಿ ನೋಡ್ಬೇಕು, ಅದಕ್ಕೆ ಪ್ರೂಫಲ್ಲಿದ್ದಾರೆ ನಮ್ಮ ಸುಶಾಂತ್ ಸರ್. ಅವ್ರು ಯಾವತ್ತೂ ಹೇಳ್ತಾರೆ, ಅವರ ವಿಟಿಯಲ್ಲಿ ಕೂಡ ನಾವು ನೋಡಿದ್ವಿ ಕುಲ್ಕೆ ಸಪ್ನ ಬೇಕು ಅಂತ. ಸೊ ಅವ್ರೀಗ ತುಂಬ ಹೇಳ್ತಾರೆ ನಿಮ್ಗೆ, ಅವ್ರಿಗೆ ತುಂಬಾ ಖುಷಿಯಾಗಿರ್ಬೋದು ಪರ್ಫಾರ್ಮೆನ್ಸ್. ಸೊ ಈಗ ನಾವು ಜಡ್ಜಸ್ ಹತ್ರ ಸ್ಟಾರ್ಟ್ ಮಾಡೋಣ. ಓಕೆ, ವಿಶಾಲ್ ಸರ್ ಹೇಳಿ ಸರ್, ಹೇಗಿತ್ತು ಪರ್ಫಾರ್ಮೆನ್ಸ್? ಸಮನ್ವಿ, ನಿನ್ನೆ ನಿದ್ದೆ ಮಾಡಿಲ್ವಾ ನೀನು? ಮಾಡಿದೆ. ಇಲ್ಲ, ಕನಸು ಕಾಣ್ತಾ ಇದ್ದೀಯ ಅಂತ ರಾತ್ರಿ. ಇವತ್ತು ಕೂಡ ಅದೇ ಆಯ್ತಾ ಅಂತ? ನಿಜವಾಗ್ಲೂ ಡ್ಯಾನ್ಸ್ ಮಾಡಿದ್ಯಲ್ಲ, ಕನಸಲ್ಲ. ಚೆನ್ನಾಗಿತ್ತು ಪರ್ಫಾರ್ಮೆನ್ಸ್, ಕಾನ್ಸೆಪ್ಟ್, ಪ್ರಾಪ್ಸ್ ಎಲ್ಲ ಚೆನ್ನಾಗಿತ್ತು. ಡ್ಯಾನ್ಸ್ ಇನ್ನೂ ಕೂಡ ಇಂಪ್ರೂವ್ ಮಾಡಬೇಕು. ಅಂದರೆ ರೌಂಡ್ಸ್ ತುಂಬ ಟಫ್ ಆಗ್ತಾ ಇದೆ, ಡ್ಯಾನ್ಸ್ ಇಂಪ್ರೂವ್ ಮಾಡಲೇಬೇಕು. ಓಕೆ, ನೆಕ್ಸ್ಟ್ ರೌಂಡ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಆಶ್ರಿಕಾ ಮ್ಯಾಮ್ ಹೇಳಿ ಮ್ಯಾಮ್, ಹೇಗಿತ್ತು ಈ ಪರ್ಫಾರ್ಮೆನ್ಸ್? ಇಷ್ಟ ಆಯ್ತು ಪರ್ಫಾರ್ಮೆನ್ಸ್, ಬಟ್ ಇನ್ನೂ ಸಹ ಮೋರ್ ಪ್ರಾಕ್ಟೀಸ್ ಮಾಡ್ಬೇಕು ನೀವು, ಆಯಿತಾ? ಅದು ಮೆಸೇಜ್ ಕನ್ವೆ ಮಾಡುವಾಗ ಅಲ್ಲಿ ಮೆಸಪ್ ಆಗ್ತಿತ್ತು, ಗೊತ್ತಾಯ್ತಾ? ಅಂದರೆ ಅಷ್ಟು ಕ್ಲಿಯರ್ ಆಗಿರ್ತಿರ್ಲಿಲ್ಲ. ಸೊ ಇನ್ನು ನೆಕ್ಸ್ಟ್ ಮಾಡುವಾಗ ಫುಲ್ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಬರ್ಬೇಕು, ಆಯಿತಾ? ಯಾ, ಓಕೆ ಮ್ಯಾಮ್. ಎಸ್, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಆ್ಯಂಡ್ ಎಸ್, ಕಿಶೋರ್ ಸರ್ ಹೇಳಿ ಸರ್. ಸಮನ್ವಿ, ಎಸ್ ಸರ್. ಪರ್ಫಾರ್ಮೆನ್ಸ್ ಒಳ್ಳೇದಿತ್ತು. ಸ್ಟಂಟ್ಸ್, ಕೆಲವು ಸ್ಟಂಟ್ಸ್ ತುಂಬ ನೀಟ್ ಇತ್ತು, ಕೆಲವು ಸ್ಟಂಟ್ಸ್ ಆಗುವಾಗ ಮಿಸ್ಟೇಕ್ಸ್ ಮಾಡ್ತಿದ್ರಿ, ತುಂಬ ಮಿಸ್ಟೇಕ್ಸ್ ಮಾಡ್ತಿದ್ರಿ. ಮತ್ತು ನನಗೆ ಡ್ಯಾನ್ಸ್ ವೈಸಲ್ಲಿ ತುಂಬ ಇನ್ನೂ ಸ್ವಲ್ಪ ಟಫ್ ಇರಬೇಕಿತ್ತ ಅಂತ ಆಯಿತು. ಯಾಕೆಂತ ಹೇಳಿದರೆ ಕಾನ್ಸೆಪ್ಟ್ ತುಂಬ ಒಳ್ಳೆದಿತ್ತು. ನೀವು ಲಾಸ್ಟ್ ಟೈಮ್ ಮಾಡುವಾಗ ಸಹ ಕಾನ್ಸೆಪ್ಟಲ್ಲಿ ತುಂಬ ಸ್ಟ್ರಾಂಗ್ ಇದ್ರಿ, ಈ ಸಲ ಸಹ ಕಾನ್ಸೆಪ್ಟ್ ವೈಸ್, ಕೊರಿಯೋಗ್ರಫಿ ವೈಸ್ ಒಳ್ಳೆದಿತ್ತು. ಆದರೆ ನೀವು ಅದನ್ನು ಪ್ರೆಸೆಂಟ್ ಮಾಡುವಾಗ ಆದಷ್ಟು ನೀಟ್ ಇರಲಿ, ಸ್ಟೆಪ್ಸನ್ನು ಸ್ವಲ್ಪ ಹಾರ್ಡ್ ಇರಲಿ, ಪವರ್ ಇರಲ್ಲ. ಓಕೆ, ಆಲ್ ದ ಬೆಸ್ಟ್ ಸಮನ್ವಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್, ಸುಶಾಂತ್ ಸರ್ ಹೇಳಿ ಸರ್. ಸಮಂತ, ನನಗೆ ಕನ್ನಡ ಬರ್ತಾ ಇಲ್ಲ, ಸ್ವಲ್ಪ ಬರ್ತಾ. ಓಕೆ, ಚೆನ್ನಾಗಿದೆ. ಥ್ಯಾಂಕ್ ಯು. ಬಟ್ ಎಸ್, ಐಲ್ ಕಮ್ ಬ್ಯಾಕ್ ಟು ಮೈ ನಾರ್ಮಲ್. ಸೊ ಗುಡ್ ಯೂಸ್ ಆಫ್ ಸ್ಪೇಸ್, very good use of space. Transition of your steps was very nice. Thank you. And I like the how you showed full day, how routine your routine was. Yes. That was nice. The changing on stage was beautiful. I love you, that sir. because it shows your confidence. It shows that I'm with you. I was traveling with you. I was with you. Acha, you are changing. You are sleeping. Now you are brushing. So that's how I liked it. So that's why I liked it. Thank you so much. Channagida. Thank you. Yes, thank you so much sir. Thank you so much. సో ఇత్తే ఎనిత ఎపిసోడ్ నుంచి ఎల్లి బ్రేక్ దెత్తునంచిన సమయ సో ఇంకలు అంచపోతే ఇంచవర్ప నిక్కులోడెలా పోవచ్చు నిక్కులు టీవీ దగ్గర కులదవ్వే సో now it's time to take a short break. Namma TV in association with the Voice on Dance Academy, Fix Art presents Dance to Dance Junior. Dance to dance. Mathudegla VIP's Last Bench Tulu movie and Namma TV presents Dance to Dance Juniors. Powered by Boys on Dance Academy, Fix Art Entertainment and Peekaboo. Swagata suswagata. ಸೊ ಈ ಒಂದು ಪರ್ಫಾರ್ಮೆನ್ಸ್ ಇಂದ ನಾವೆಲ್ಲ ಕನಸುಗಾರರಿಗೆ ಹೇಳಿದ್ದೇವೆ, ಕನಸನ್ನು ನೀವು ನೆನಸು ಮಾಡಬೇಕಾದ್ರೆ ಹಾರ್ಡ್ ವರ್ಕ್ ಮಾಡಿ ಕನಸನ್ನು ನೋಡ್ತಾನೆ ಇರಿ. ಆ್ಯಂಡ್ ಈಗ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ನ ವೆಲ್ಕಮ್ ಮಾಡೋಣ. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಇಂಚರಾ.
मैं ये शपथ लेता हूं कि किसी भी कीमत पर अपने देश और देशवासियों की हमेशा रक्षा करूंगा। ಸೊ ಈ ಒಂದು ಪರ್ಫಾರ್ಮೆನ್ಸ್ ನೋಡಿದ ಮೇಲೆ ನನ್ನ ಒಳಗಿನ ಶಾಯರ್ ಹೊರಗೆ ಬರ್ತಿದ್ದಾರೆ. ಸೊ ಐ ವಾಂಟ್ ಎವ್ರಿ ಒನ್ ಟು ಸೇ ವಾ ವಾ ಫಾರ್ ಮಿ. ಓಕೆ ಓಕೆ. ಅರೆ ಕ್ಯೂ ಮರ್ತೆ ಹೋ ಸನಮ್ ಕೆ ಲಿಯೆ, अरे क्यों मरते हो सनम के लिए, दुपट्टा भी ना मिलेगा कफन के लिए, दुपट्टा भी ना मिलेगा कफन के लिए. अरे मरना है तो मरो वतन के लिए, अरे मरना है तो मरो वतन के लिए. तिरंगा तो मिलेगा कफन के लिए, तिरंगा तो मिलेगा कफन के लिए. ಎಸ್, ಸೊ ಈ ಒಂದು ಪರ್ಫಾರ್ಮೆನ್ಸ್ ಸ್ಪೀಕ್ಸ್ ವಾಲ್ಯೂಮ್ಸ್ ಅಂತ ಹೇಳ್ಬೋದು. ಬಿಕಾಸ್ ನಾವು ಇಷ್ಟು ಎಂಜಾಯ್ ಮಾಡ್ತಿದ್ದೇವೆ ಅಂದರೆ, ವಿ ಆರ್ ಹ್ಯಾಪಿಲಿ ಲಿವಿಂಗ್ ಅವರ್ ಲೈಫ್ ಅಂದರೆ, ಇಷ್ಟು ಕಾಮ್ ಆಗಿ ಹ್ಯಾಪಿಲಿ ಲಿವಿಂಗ್ ಅವರ್ ಲೈಫ್ ಅಂದರೆ ದಟ್ ಇಸ್ ಬಿಕಾಸ್ ಆಫ್ ಆರ್ ಸೋಲ್ಜರ್ಸ್. ದಟ್ ಇಸ್ ಬಿಕಾಸ್ ಆಫ್ ಆರ್ ಸೋಲ್ಜರ್ಸ್. ನಮ್ಮ ಎವ್ರಿ ಸೆಕೆಂಡ್ ವಿ ಆರ್ ಲಿವಿಂಗ್ ಪೀಸ್ಫುಲಿ. ದಟ್ ಇಸ್ ಬಿಕಾಸ್ ಆಫ್ ಆರ್ ಸೋಲ್ಜರ್ಸ್. ಅವರಿಗೆ ನಾವೊಂದು ದೊಡ್ಡ ಸೆಲ್ಯೂಟ್ ಹೇಳಲೇಬೇಕು. ಆ್ಯಂಡ್ ಅವರ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಕೂಡ ದೊಡ್ಡ ಸೆಲ್ಯೂಟ್ ಹೇಳಲೇಬೇಕು. ಯಾಕಂದರೆ ಅವರ ಲವ್ಡ್ ಒನ್ಸ್ ಅನ್ನು ಅವ್ರು ಕಳಿಸ್ತಾರೆ. ಐ ಥಿಂಕ್ ದೇ ಆರ್ ಲೆಸ್ ಅಪ್ರಿಷಿಯೇಟೆಡ್. ಅವ್ರಿಗೆ ಕೂಡ ಅಷ್ಟೇ ಸ್ಟ್ರಾಂಗ್ ಮನಸ್ಸಿರಬೇಕು. ಸೊ ಅವ್ರಿಗೂ ಕೂಡ ಸೆಲ್ಯೂಟ್ ಅನ್ನ ಹೇಳ್ತಾ, ಎಲ್ಲ ಸೋಲ್ಜರ್ಸಿಗೆ ಒಂದು ಸೆಲ್ಯೂಟ್ ಅನ್ನ ಹೇಳ್ತಾ, ಒಂದೇ ಓಕೆ. ಸೊ ಕಮಿಂಗ್ ಬ್ಯಾಕ್ ಟು ದ ಪರ್ಫಾರ್ಮೆನ್ಸ್. ಓಕೆ, ಸೊ ಜಡ್ಜಸ್ ಹತ್ರ ಕೇಳಲೇಬೇಡೋಣ. ಓಕೆ, ಸೊ ಹೇಳಿ ಕಿಶೋರ್ ಸರ್, ಹೇಗಿತ್ತು ಈ ಪರ್ಫಾರ್ಮೆನ್ಸ್? ಇಂಚನಾ? ಎಸ್ ಸರ್. ವೆರಿ ಗುಡ್ ಇಂಚರ, ವೆರಿ ಗುಡ್. ಪರ್ಫಾರ್ಮೆನ್ಸ್ ವೈಸ್ ಹೋದರೆ ಇದು ಆರ್ಮಿ ಅಂತ ಹೇಳಿದ ಮೇಲೆ ಅದು ಪವರ್ಫುಲ್ಲೇ. ಸ್ವಲ್ಪ ಡ್ಯಾನ್ಸ್ ವೈಸ್ ಹೋಗುವಾಗ ನೀವು ಇನ್ನೂ ಸಹ ಎನರ್ಜಿ ಹಾಕಬೇಕು. ಯಾಕೆಂದರೆ ಇದು ಸಾಂಗ್ ಆಗಿತ್ತು, ಎಲ್ಲ ನೀವು ತೆಗೆದ ಸಾಂಗ್ಸ್ ತುಂಬ ಎನರ್ಜಿಟಿಕ್ ಇತ್ತು. ಇನ್ನೂ ಸ್ವಲ್ಪ ಎನರ್ಜಿ ಆಗ್ತಿದ್ರೆ ಒಳ್ಳೇದಾಗ್ತಿತ್ತು. ಯಾಕೆಂದರೆ ತೆಗೆದ ಸ್ಟೈಲ್ಸ್ ಸಹ ಕ್ರಂಪ್ ಆಗಿತ್ತು. ಆಗಿರುವಾಗ ಸ್ವಲ್ಪ ಎನರ್ಜಿ ಜಾಸ್ತಿ ಕೊಡ್ಬೋದಿತ್ತು ಅಂತ ನನ್ನ ಅನಿಸ್ತು. ಆದರೂ ಒಳ್ಳೇದಿತ್ತು, ಏನು ಪ್ರಾಬ್ಲಮ್ ಇಲ್ಲ. ಪ್ರಾಪ್ಸ್ ಯೂಸೇಜ್ ಇರ್ಬೋದು, ಒಳ್ಳೇದಿತ್ತು. ನೋ ಪ್ರಾಬ್ಲಮ್. ಆಲ್ ದ ಬೆಸ್ಟ್ ಇಂಚರ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್, ವಿಶಾಲ್ ಸರ್, ಹೇಗಿತ್ತು ಈ ಪರ್ಫಾರ್ಮೆನ್ಸ್? ಇಂಚಾರ. ಎಸ್ ಸರ್. ನಮ್ಮ ಸೈನಿಕ ನಮಗೆ ಹೆಮ್ಮೆ ಯಾವತ್ತಿದ್ರು. ಪರ್ಫಾರ್ಮೆನ್ಸ್ ತುಂಬಾ ಚೆನ್ನಾಗಿತ್ತು. ನಿನ್ನ ಆ ಸ್ಟೈಲ್ ಇದೆಯಲ್ಲ, ಆ ಸ್ಟೈಲ್ ತುಂಬ ಕ್ಯಾಚಿಂಗ್ ತುಂಬ ಚೆನ್ನಾಗಿತ್ತು. ಎನರ್ಜಿ ಇನ್ನೂ ಕೂಡ ಬೇಕಿತ್ತು ಡ್ಯಾನ್ಸ್ಗೆ. ಅದರ್ವೈಸ್ ಸೂಪರ್. ಥ್ಯಾಂಕ್ ಯು ಸರ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಆಶಿಕಾ ಮ್ಯಾಮ್ ಹೇಳಿ ಮ್ಯಾಮ್. ಏ ಹಾಯ್ ಇಂಚರ. ಹಾಯ್ ಮ್ಯಾಮ್. ಇಂಚರ ಈ ಕ್ಲಾಸಿಕಲ್ ಡ್ಯಾನ್ಸ್ ಇರುತ್ತೆ. ಎಸ್. ಯಾ, ಓಕೆ. ನೀವು ಬೇರೆ ಸ್ಟೈಲನ್ನು ಮಾಡಬೇಕಾದ್ರೆ ಸ್ವಲ್ಪ ಪ್ರಾಕ್ಟೀಸ್ ಮಾಡಬೇಕು. ಅಂದರೆ ತುಂಬ ಪ್ರಾಕ್ಟೀಸ್ ಬೇಕು ನಿಮಗೆ. ಯಾಕಂದರೆ ಸರ್ ಹೇಳಿದಾಗೆ ದಿಲ್ ಖೋಲ್ಕೆ ಡ್ಯಾನ್ಸ್ ಕರೋ ಅಂತ ಹೇಳಿದ್ರಲ್ಲ, ಆ ಟೈಪೇ ನೀವು ಫುಲ್ ಜೋಶಲ್ಲಿ ಎನರ್ಜಿಯಲ್ಲಿ ಮಾಡಬೇಕಾಗ್ತದೆ. ಅಂದರೆ ಸ್ಟೆಪ್ಸ್ ಎಲ್ಲ ಕ್ಲೀನ್ ನೀಟಾಗಿ ಬರಬೇಕು. ಅದೇ ಪ್ರಾಕ್ಟೀಸ್ ತುಂಬಾ ಬೇಕಾಗ್ತದೆ ನಿಮಗೆ. ಯಾ, ಕ್ಲಾಸಿಕಲ್ ಅಂತೂ ನೀವು 100% ಯು ಆರ್ ವೆರಿ ಗುಡ್. ಥ್ಯಾಂಕ್ ಯು. ಬೇರೆ ಸ್ಟೈಲನ್ನು ತುಂಬ ಕಲಿಬೇಕು ಪುಟ್ಟ ನೀವು. ಎಸ್, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಎಸ್, ಓಕೆ. ಸುಶಾಂತ್ ಸರ್ ಹೇಗಿತ್ತು? ಇಂಚರ. ಎಸ್ ಸರ್. ಕ್ಯಾನ್ ಯು ಟೆಲ್ ಮಿ ವಾಟ್ ಈಸ್ ದ ಮೀನಿಂಗ್ ಆಫ್ ಯುವರ್ ನೇಮ್ ಫಸ್ಟ್? ಸ್ವರ, ಧ್ವನಿ. ಧ್ವನಿ. ಓ, ವಾಯ್ಸ್. ವೆರಿ ನೈಸ್, ವೆರಿ ನೈಸ್. I was asking Kishore sir ki what is your name, to Injara, some different name all this, but let's come back to your performance.
I love everything. Thank you, sir. First, I'm a big fan of obviously Army because I feel very powerful when I listen to all the songs, and you dance also that much powerful. And this attire, the way you are dressing, the way your eyebrows go up, your hairstyle, it suits you. It's look more powerful from you. So yeah, the overall package was very nice. So that's why I loved it. Thank you so much, Inchara. Thank you, sir. ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್. ಸೊ ಒಳ್ಳೆ ಕಮೆಂಟ್ ಸಿಕ್ಕಿದೆ. ಸೊ ಸುಶಾಂತ್ ಸರ್, ನೀವು ಒಮ್ಮೆ ನನ್ನ ಜೊತೆ ಡ್ಯಾನ್ಸ್ ಮಾಡ್ಬೇಕು ಸರ್. Okay. ಎಸ್, ಚುಪ್ಪಾಳೆ ಬೋಲಿ ಪೋ ಸುಶಾಂತ್ ಸರ್. हमेशा रक्षा करूंगा. ವಾಟ್ ಅ ಪರ್ಫಾರ್ಮೆನ್ಸ್. ಒಂದು ಸ್ವಲ್ಪ ಸಮಯ ಸರ್ ನಿಮ್ಮನ್ನ ನೋಡ್ತಾನೆ ಇದ್ರು. ಸೊ ದ್ಯಾಟ್ ಅವರಿಗೆ ತುಂಬಾ ಎಂಟರ್ಟೈನ್ ಮಾಡ್ತೀರಿ ಅಲ್ಲ ಸರ್ ನೀವು? ಫಸ್ಟ್ ಎಂಕು ಗ್ಯಾಪ್ ಎತ್ತಿಕ್ಕೊಂದಿತ್ತು ಜಿ ಮೊಗಲೇ ಆಲ್ರೆಡಿ ಗೊತ್ತುಂಡು ಬತ್ತೆ ಅಗಲ ಗೋರೆ ಅಪ್ಪನ ಪೇರು ಯಾನ್ ಅನ್ಕೊಂಡು ಬರ್ತಿದ್ದೆ obviously है so that's why it's good to watch them and when you get time you dance but yes you are very good dancer. I think much more good dancer than me. ಮಚ್ ಗುಡ್ ಡಾನ್ಸರ್ ದನ್ ಮೀ ಅಂತ ಹೇಳಿದ್ದಾರೆ ಸರ್. ಹೇಗೆ ಅನಿಸ್ತಾ ಇದೆ? ಖುಷಿ ಆಗ್ತಿದೆ. ಎನಿವೇಸ್, ಥ್ಯಾಂಕ್ ಯು ಸೋ ಮಚ್ ಇಂಚರಾ. ಬಾಯ್ ಬಾಯ್. ನಮ್ಮ ಟಿವಿ in association with the Boys on Dance Academy, Fix Art presents Dance to Dance Junior. Dance to dance, dance to dance, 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 dance to dance, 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 dance. Here we go. I have a son. ಹಾಯ್, ಹಲೋ, ಸಲಾಂ, ನಮಸ್ತೆ, ಆದಾಬ್, ಸತ್ ಶ್ರೀ ಅಕಾಲ್. ನಾವು ನಿಮ್ಮ ಮಾತಿನ ಮಲ್ಲಿ ವಿಜಯ್ ಪೂರ್ವಿ, ವೆಲ್ಕಮಿಂಗ್ ಯು ಟು VIP's Last Bench Tulu movie and Nama TV presents Dance to Dance Juniors, powered by Boys on Dance Academy, Fix Art Entertainment and Peekaboo. ಓಕೆ, ಸೊ ಫೈನಲಿ ಇಷ್ಟು ಸಮಯ ಆದಮೇಲೆ ಮತ್ತೆ ನಮ್ಮ ಶೂಟಿಂಗ್ ರೆಸ್ಯೂಮ್ ಆಗಿದೆ. ಮತ್ತೆ ನಾವು ನಿಮ್ಮ ಟಿ ವಿ ಮುಂದೆ ಬಂದಿದ್ದೇವೆ. ಮತ್ತೆ ಕಾಂಪಿಟೇಷನ್ ರೆಡಿ ಆಗಿದೆ. ಸೊ ಈಗ ಯಾವುದೇ ತಡ ಮಾಡದೆ ನಾವು ನಮ್ಮ ಎಪಿಸೋಡನ್ನು ಸ್ಟಾರ್ಟ್ ಮಾಡೋಣ. ಫೈನಲಿ ಥಿಂಗ್ಸ್ ಆರ್ ಗೆಟಿಂಗ್ ಬ್ಯಾಕ್ ಟು ನಾರ್ಮಲ್. ಹಾಗೆ ಹೊಸ ವರ್ಷ ಕೂಡ ಶುರು ಆಗಿದೆ. ಈ ಹೊಸ ವರ್ಷ ನಿಮ್ಮೆಲ್ಲರಿಗೂ ತುಂಬಾ ಖುಷಿಯನ್ನು ತರಲಿ, ತುಂಬಾ ಸಕ್ಸಸ್ಸನ್ನು ತರಲಿ ಅಂತ ಹೇಳ್ತಾ, ಸೊ ಇತ್ತೆ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೋಂದುಲ್ಲೇರು ನಮ್ಮ ಕ್ಯೂಟಿ ಬಾಯ್. ಸೊ ಮೇರೆ ಈ ವರ್ಷ ಬರ್ನಾಗ ಫುಲ್ ಚೇಂಜ್ ಆದು ಬೈದೇರು. ಸೊ ಇಟ್ಸ್ 2.0 ವರ್ಷನ್ ಆಫ್ ಹಿಮ್. ಸೊ ಪ್ಲೀಸ್ ವೆಲ್ಕಮ್ ನೀಲ್ ಆನ್ ಸ್ಟೇಜ್. Shri Ganesha Deva Shri Ganesha Deva Shri Ganesha Deva Shri
Neil. So Kudarala bit mele, it's like we are watching a new Neil now. Okay, so ಈ new Neil na performance ಹೇಗಿತ್ತು? It sounds like a tongue twister. Okay, so ಹೇಗಿತ್ತು ನೋಡೋಣ? Yes, ಆಶಿಕಾ ಮ್ಯಾಮ್ ಹೇಗಿತ್ತು? ಹಾಯ್ ಪುಟ್ಟ. ಹಾಯ್ ಯಾ ಮಸ್ತ್ ಕ್ಯೂಟ್ ಆ ಡ್ಯಾನ್ಸ್ ಮಾಡ್ತಾರೆ ನೀರು ಮಸ್ತ್ ಬಬ್ಲಿ ಬಬ್ಲಿ ತೋಚೊಂದಿಲ್ಲ ರೀ ನಾ ಕಾಸ್ಟ್ಯೂಮ್ ಆವಾಡು ಪೂರ ಕ್ಯೂಟ್ ಉಂಡು ಇನ್ನ ಪೇರೆಂಟ್ಸ್ಗೆ ಒಂಚೂರು ಪನೋಡು ನನ್ನಲ್ಲ ತಿರುಗಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮನ್ಪರೆ ಪ್ರಾಕ್ಟೀಸ್ ಮಲ್ಪೋಡು ಪಂದ್ ಪನೋಡು ಓಕೆ ಮಸ್ತ್ ಪ್ರಾಕ್ಟೀಸ್ ಬೋರ್ಡ್ ಇರೆ ಕುಡಲ್ಲ ಅಂಡ ಇದು ಶೋಕ್ ಮಲ್ತಾರೆ ಅಂಡ ಒಂಚೂರು ಪ್ರಾಕ್ಟೀಸ್ ಕುಡಲ್ಲ ಮಲ್ಪೋಡು ಯಾ ಕ್ರಾಪ್ಸ್ ಯೂಸ್ ಶೋಕ್ ಮಾಡ್ತಾರೆ ಪೂರ ಶೋಕ್ ಆತಡ್ ಅಂಡ್ ಒಂದು ನನ್ನ ಪ್ರಾಕ್ಟೀಸ್ ಇರೆ ಒಂಚೂರು ಬೋರ್ಡ್ Yeah? Yes, ma'am. All the best. Thank you. Thank you so much, ma'am. Vishal sir. Neil full update ಆದ ಬೈದೇರು 2020 ದ ನೀಲ್ ಎತ್ತವು ಆಶಿಕೆ ಪನ್ಪುನ ಅವೀರ್ ಪೊನ್ನು ಸೇಮ್ ಪೊನ್ನೆ ಬಲೂನ್ ಲಗ ರೋಜು ನಿಂಗೆ ನೀಲ್ ತೂನಗ ನೀಲ್ ಡಾನ್ಸ್ ವೈಸ್ ಎಂಟ್ರಿ ಬಾರಿ ಶೋಕ್ ಇತ್ತು Thank you. ಎಂಟ್ರಿ ಆ್ಯಂಡ್ ಕಾಸ್ಟ್ಯೂಮ್ ಎಡ್ಡೈತನ್ ಸಾಂಗ್ ಸೆಲೆಕ್ಷನ್ ಎಡ್ಡೈತನ್ ಸಾಂಗ್ ಗಣಪತಿ ಸಾಂಗ್ ಬತ್ತಿ ಸತಿಗೆ ಅವ್ಳು ಬೋರ್ಡ್ ಆಯ್ನಿ ಮೇಯ್ನ್ ಎನರ್ಜಿ ಅವು ಒಂತ ದಾದನು ಅಂತ ಡಲ್ ಇತ್ತು ಅತ್ತೆ ಅದರ್ವೈಸ್ ಗುಡ್ ವೆರಿ ಗುಡ್ ಆಲ್ ದ ಬೆಸ್ಟ್ Thank you so much, sir. Kishore sir. ನೀಲ್ ಕಾಸ್ಟ್ಯೂಮ್ ಪ್ರಾಪ್ಸ್ ತುಂಬ ಒಳ್ಳೆದಿತ್ತು ಸ್ವಲ್ಪ ಎನರ್ಜಿ ಬೇಕಿತ್ತು ಅಂತ ಜಡ್ಜಸ್ ಹೇಳಿದಾಗೆ ಎನರ್ಜಿ ಸ್ವಲ್ಪ ಜಾಸ್ತಿ ಬೇಕಿತ್ತು ನೆಕ್ಸ್ಟ್ ಟೈಮ್ ಬರುವಾಗ ಸ್ವಲ್ಪ ಎನರ್ಜಿ ಹಾಕಿ ಆಲ್ ದ ಬೆಸ್ಟ್ Thank you. Thank you so much, sir. Shan sir, ಹೇಗಿತ್ತು? ಚೆನ್ನಾಗಿದೆ ನೀಲ್ Yes. ನೀಲ್ ಇರ್ನ ಎಂಟ್ರಿ ಭಾರಿ ಆರ್ಟಿಸ್ಟಿಕ್ ಎಂಟ್ರಿ ಎತ್ತನ ಆಕ್ಟರ್ಸ್ ನಕಲ್ ಮಲ್ಲ ಮಲ್ಲ ಆಕ್ಟರ್ಸ್ ಎಂಚ ಅವ್ರ ಪೇರು ಕರೀನಾ ಕೇಫ್ ಅಂಚ ಇರ್ನ ಎಂಟ್ರಿ ಎತ್ತನ್ ದಟ್ ವಾಸ್ ವೆರಿ ನೈಸ್ ಇರ್ನ ಪಪ್ಪ ಇಯರ್ ವೈಪ್ ಒಂದಿತ್ತು ಓ ಪಪ್ಪ ಇತ್ತಾರಾ ಓಹ್ ವೆರಿ ನೈಸ್ ಫುಲ್ ಫ್ಯಾಮಿಲಿ ಇಸ್ ಇನ್ವಾಲ್ವ್ ಇನ್ ಯುವರ್ ಆಕ್ಟ್ ವೆರಿ ನೈಸ್ ಯುವರ್ ಆಕ್ಟ್ ಇಸ್ ಆಲ್ಸೋ ನೈಸ್ obviously they said ki energy irna onchur kammi toju nittan dapana already song the tempo very high undu ganpati a energy atatagundu undu generally yerla solo nattu kammi malpunu undu pura padya is very good that you showed confidence and you pick all this because otherwise generally take people to get the energy but alone you are looking like a small ganpati only so thank you so much for dance thank you Yes, thank you so much, sir. Yes, so Neil 2.0. Thank you so much. Okay, so next beautiful agi ready agi nama next contestant of the powerful performance na kodlike ready agidare. So Vali Chappale for Pradyusha. तू है लाजवाब तेरे जलवे हजार मेरा भी पता है मैं न मानू कभी हार तेरी मेरी दुनिया में बेहिसाब प्यार मैं हूँ एक एंजल और डेविल मेरा यार तेरे जैसा दुनिया में कोई भी नहीं उसे ढूंढती नजर लगे तो ही है वही बदियों की रानी हूँ मैं सबसे हंसी पर तेरे बिना एक मुझे मिलती नहीं तेरे बिना जिन्होंने यार ना मिले
धतिंग नाच धतिंग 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 नाच ಭಾರಿ ಪೊರ್ಲು ತೋಜೊಂದುಲ್ಲಾರು ಯು ಲುಕಿಂಗ್ ವೆರಿ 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 ಕ್ಯೂಟ್ ಫಸ್ಟ್ ಟೈಮ್ ಪಂದು ಬಿಡ್ಬೆ ಒಕ್ಕ ಜಡ್ಜಸ್ ನಮ್ಗೆ ಟೆನ್ಷನ್ ಕೊರ್ಕೈತೆ ಓಕೆ ಸೊ ಕಿಶೋರ್ ಸರ್ ಪನ್ಲೆ ಸರ್ ಪ್ರಜೇಶ ಎನರ್ಜಿ ಮಸ್ತ್ ಎನರ್ಜಿ ಪಾಡು ಇರ್ತಾರೆ ಡಾನ್ಸ್ ಅಂದ್ರೆ ಕೆಲವು ಸ್ಟೆಪ್ಸ್ ಮಿತ್ತಿರ್ತಾವ ಇರ್ತಾರೆ ಸ್ಟನ್ಸ್ ಒಂಜಿ ಅಲ್ಪ ನಮ್ಮ ಬಿಸಿಲಿದ ನಿಂತ್ಕೊಂಡಾಗಲ್ಲ ಅವಲೊಂಜಿ ಪ್ರಾಬ್ಲಮ್ ಆಡು ಬೊಕ್ಕ ಎಲ್ಲಿ ಮಿಸ್ಟೇಕ್ಸ್ ಆದಿತ್ತು ನಾನು ಎನರ್ಜಿ ಪಾಡ್ದಿರ್ತಾರೆ ಡಾನ್ಸ್ಗೆ ಎನರ್ಜಿ ಇರ್ತಾರೆ ದಯಪಡ ಅವು ಸಾಂಗ್ ಹಂಚಿರ್ತಾರೆ ಅಂಡಿಗೆ ನಾವು ಎನರ್ಜಿ ಕ್ಯಾಪ್ಚರ್ ಮಾಡ್ತಾ ಇರ್ತಾರೆ ಅಂಡ್ ನನ್ನೆಲ್ಲ ಪ್ರಾಕ್ಟೀಸ್ ಮಸ್ತ್ ಬೋಡು ಪ್ರಜೇಶ ದಯಪಡ ಎಂಗುಲು ನಿಗುಲು ನನ್ನ ಎದುರು ಹೋಗಿ ಪಿರ ಪಿರ ಹೋಗಿಲ್ಲ ಅವು ಒಂಜಿ ಮನ್ಪೊಚ್ಚಿ ದಯಪಡ ನೆಕ್ಸ್ಟ್ ರೌಂಡ್ ಎಂಗುಲು ನನ್ನ ಎಕ್ಸ್ಕ್ಯೂಸ್ ಕೊರ್ಪಿಲ್ಲ ಯಾರಬಲ್ಲಿ ಅವು ಆಂಡು ಉನ್ನಾಂಡು ಡ್ರೆಸ್ ಉಂಡು ಪ್ರಾಬ್ಲಮ್ ಉಂಡು ಕೊಡ್ಚಿ ಡಾನ್ಸ್ ಪ್ರಾಪರ್ ಕೊಡಿ ಆಲ್ ದ ಬೆಸ್ಟ್ ಪ್ರಜೇಶ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸರ್ ವಿಶಾಲ್ ಸರ್ ಪ್ರಜೇಶ ಮಸ್ತ್ ಶೋಕಾನ್ ಪರ್ಫಾರ್ಮೆನ್ಸ್ ಇನ್ನು ಎನರ್ಜಿ ಅವಡ ಫೇಸ್ ಎಕ್ಸ್ಪ್ರೆಷನ್ ಇತ್ತಂದೆ ಮಸ್ತ್ ಶಾರ್ಪ್ನೆಸ್ ಇತ್ತು ನಿಂಗೆ ಅವೇ ಮೂನೆಗೆ ಹಾಕೊಂತು ಥ್ಯಾಂಕ್ ಯು ಇಫ್ ಯು ಡೋಂಟ್ ಮೈಂಡ್ ಅವು ಒಂಜಿ ಮಿಸ್ ಅನ್ನತ್ತೆ ಅವಳು ಪ್ರಾಪ್ಸ್ ಓರಮಲ್ ತೋಚ್ಬಲ್ಲ ಅವು ಪ್ರಾಕ್ಟೀಸ್ ಒಂತೆ ಮಲ್ಪೋಡು ಫಿನಿಶಿಂಗ್ ಸ್ಟೆಪ್ ಫಿನಿಶಿಂಗ್ ಒಂತೆ ಬೋರ್ಡ್ನಲ್ಲ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಆಶಿಕಾ ಮ್ಯಾಮ್ ಏನು ಚೇತನ್ ಏ ಪ್ರಜ್ಯೂಷನ್ ಮಸ್ತ್ ಸರ್ಪ್ರೈಸ್ ಆತ ಇರ್ ಮಸ್ತ್ ಇಂಪ್ರೂವ್ ಆತಾರ ಐನ ಕ್ರಾಪ್ ಯೂಸ್ ಮಲ್ಪನ ಯುಟಿಲೈಸ್ ಮಲ್ಪನ ಅವ್ನು ಮಸ್ತ್ ಎಡ್ಡೆ ನೀಟ್ ಇತ್ತಂಡ್ ಬಟ್ ಲಾಸ್ಟ್ ಒಂಚೂರು ಅವ್ ಮಿಸ್ ಅಂಡ್ ಅವು ತೊಂದರೆ ಜಿತೆ ಮಲ್ ತೋಚ್ ಬರತ್ತೆ ಮಸ್ತ್ ಖುಷಿ ಅಂಡ್ ಯಾ ಪ್ರಜ್ಯೂಷ ಈರ್ ಎನರ್ಜಿ ಇಂಚ ಪಾಡು ಬರತ್ತೆ ಅಂಚನೆ ಸ್ಟೆಪ್ಲ ಕ್ಯಾರಿ ಮಲ್ಪೊಡ್ಬಿಟ್ಟ ಈರ್ ಏತ್ ಎನರ್ಜಿ ಉಂಡತ್ತೆ ಅಂಚನೆ ಸ್ಟೆಪ್ಲ ಅದೇ ನೀಟ್ ಅದ್ ಮನ್ಪೊಡ್ ಓಕೆ ಅವು ಒಂಜಿ ಪ್ರಾಕ್ಟೀಸ್ ಮನ್ಪ್ಲೆ ಅವೇನು ಬಿಡ್ದು ಫುಲ್ ಪರ್ಫೆಕ್ಟ್ ಆತಂಡ್ ಯಾ ಥ್ಯಾಂಕ್ ಯು ಮ್ಯಾಮ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಸುಶಾಂತ್ ಸರ್ ಪ್ರಜೂಷ ಅಮೇಜಿಂಗ್ amazing so Pradyusha you are very powerful dancers and dance epala start apunta ita dumbu encha untuver height gotta apunde dancer encha ulle so ir ನಾವು ಸ್ಟ್ಯಾಂಡಿಂಗ್ ಆಟಿಟ್ಯೂಡ್ ಗೊತ್ತಾದಿತ್ತು ನಿಂಚ ಕೈ ಮಲ್ತದ ಜರಿ yes I am ready so that time only you win that you have that much confidence and ಅವು ಗೊತ್ತಿತ್ತು ಜಿ ಇರ್ನ ಸ್ಟೆಪ್ ದಾದ ಉಂಡು ಇರ್ ಅವು ಮಿಸ್ ಆಯಿನ ಐಕಿ ಹಾಫ್ ಸ್ಪ್ಲಿಟ್ ಪಾಡ್ದು ಬಕ ತಿರ್ತು ಪೋಯಾರ so you have that much of common sense and stage sense that to change the step on the spot and you have that in this age it's commendable thank you so much thank you so much for dancing thank you sir thank you so much sir okay ಖುಷಿ ಅಂಡೆ ಎಸ್ ಸೊ ಒಂದು ಪೂರ ಮಲ್ತಾರೆ ಮಿಸ್ಟೇಕ್ ಅಣ್ಣ ಕೂಡ ಮಲ್ತಾರೆ ಸೊ ಫುಲ್ ಹ್ಯಾಪಿ ರಿಸಲ್ಟ್ ದಾದಾಪ್ ಉಂಟುಕ ಸೊ ಅಂಟಿಲ್ ದೆನ್ ಲೆಟ್ಸ್ ಎಂಜಾಯ್ ಓಕೆ ಥ್ಯಾಂಕ್ ಯು ನಮ್ಮ ಟಿವಿ in association with the Voice Zone Dance Academy Fix Art presents Dance to Dance Junior Okay, so it's the next performance को रैंक ना सानवी रेडियो लेरे बरड़ ताटी का लॉकडाउन घोषित किया है सबसे विनती है घर रहे सुरक्षित रहे न्यूज़ देखा क्या मैं तो अपने घर जा रही हूँ आप अपना देखो हाँ ओके बाय
अरे तुम चली जाओगी तो मेरा घर का काम कौन करेगा? तुम क्या जानू रमेश बाबू, रमेश बाबू, रमेश बाबू। Everybody, yeah. Welcome to my party, yeah. I am naughty, naughty, yeah. I am giving welcome. My name is Bhakti Kanakam. अपनी पोड़े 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 अस्ती पोड़े कन्नाले इपड़ी पोड़े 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 कैयाले ओड़ा पुरकता ऊटे एरिकिरे ओड़ा कनपति कना मुट्टी आडवरे इन्नरे पोदमा इन्न कोंजम वेनुमा बुंदे कुड़ियों पकड़ा पोल तैयार हो जाओ इन्नरे पोदमा इन्न कोंजम वेनुमा Boy hero, so you think you can dance, Put your hands up! My name is Bhakti Kanakam. अपनी पोड़े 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 अस्ती पोड़े कन्नाले इपड़ी पोड़े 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 कैयाले ओड़ा पुरकता ऊटे एरिकिरे ओड़ा कनपति कना मुट्टी आडवरे इन्नरे पोदमा इन्न कोंजम वेनुमा Okay, so first of all, Sanveer, na expression is chef's kiss in the panoli. Ata porla, ata cute ato chwara. But itte, ningla judges again gane. Okay, Ashika ma'am, parle ma'am. ಹಾಯ್ ಪುಟ್ಟ ಯಾ ಎಡ್ಡೆ ಮಂತಿದ್ದಾರೆ ಕುಡಲೇರೆ ಪ್ರಾಕ್ಟೀಸ್ ಬೋರ್ಡ್ ಪುಟ್ಟ ದಾಯ ಪಂಡ ಒಂಜೊಂಜಿ ಮ್ಯೂಸಿಕ್ ಚೇಂಜ್ ಆಯ್ಬೇಕಲ್ಲ ಇರ್ ಸ್ಟೆಪ್ಸ್ ಒಂಚೂರು ಕಂಟಿನ್ಯೂ ಮಲ್ಪೆರೆಗೆ ಒಂಚೂರು ಕಷ್ಟ ಒಂದಿತ್ತಂಡು ಸೊ ಅವು ಪ್ರಾಪ್ಸ್ಲ ಆತೆ ನೀಟಾದ ఇంకా ఉందాయిజి సో నెక్స్ట్ టైం కూడా షోక్ ప్రాక్టీస్ మంత్ బరోడీర్ అవే యా ఒక ఎనర్జీ వైజ్ ఇరక్ పన్ పింబర్చ్ యా రాక్ యా Thank you so much, ma'am. Vishal sir. ಸಾನ್ವಿ Yes sir. ಓ ಗೊತ್ತಾಯ್ತಿನಲ್ಲ ಪೊಂಜೋಲೆ ಗುಂಜಿ ಬಾಜನೆ ದೆಕ್ಕು ನೆಂಚ ಅಂತ ಕಲ್ಪಾದ ಗೊರಿ ಅಲ್ವಾ ಸಾಂಗ್ ಬಿಡೆ ದೆಕ್ಕೋಲಿ ಬೊಕ ಬಾಜನೆ ಬೊಟ್ಟೆರೆ ಎಲ್ಲ ಓಡ್ಸಿ ನೆಕ್ಕೆ ಅಂಡ ಬೊಕ ನಿಕ್ಕು ನೀರುವೇರು ಸಾನ್ವಿ ಎಡ್ಡೆ ಇತ್ತು ಡಾನ್ಸ್ ನನ್ನೆಲ್ಲ ಎಡ್ಡೆ ಮಾಲ್ದೋಲಿ ಅಫ್ಕೋರ್ಸ್ ಈ ಮಲ್ಪ ಗೊತ್ತು ನಿಂಗೆ ನೆಕ್ಸ್ಟ್ ರೌಂಡ್ ಓಕೆ ಆಲ್ ದ ಬೆಸ್ಟ್ Thank you so much, sir. Kishore sir, Manle sir. ಸಾನ್ವಿ Yes sir. ಜಡ್ಜಸ್ ಪನ್ಲೆಕನೆ డాన్స్కి ಜಾಸ್ತಿ ಕಾನ್ಸಂಟ್ರೇಟ್ ಮಾಡ್ಬೋದು ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ಕಾನ್ಸೆಪ್ಟ್ ಯೂಸ್ ಮಾಡ್ತಾ ಇರ್ತಾರೆ ಅವು ಭಜನ್ ದೆಕ್ಕು ನಾಡು ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ಅಂಡ್ డాన్స్కి ಜಾಸ್ತಿ ಕಾನ್ಸಂಟ್ರೇಷನ್ ಕೊರಲೆ ಆಯ್ನ ಆಲ್ ದ ಬೆಸ್ಟ್ ಸಾನ್ವಿ ಥ್ಯಾಂಕ್ ಯು Thank you sir. Thank you so much, sir. Sushant sir, Manle sir. Sanvi. Yes sir. Sanvi, very nice. I liked it. Thank you. So, your expression was very good. Very loud, very cute. And yencha character ittu anchane irpoyaru. And that traveling wala thing, high speed incha walk malpondittar. That was very nice. Thank you. Jhama, हम लोग झामा बोलते हैं उसको. तो झामा was very nice. And रड्ड कुजल दाखिल, पोनी दाखिल, very good boys. अन्ना, येर बोल उल्लार पोनी दाखिल, very nice. And ईर बाजना देखना का यंकु यन्ना wife दा वंचने ने बत्तन. आरला वंचे इल्लडु पद्दा पाड़ता हुए चालू पुनारना. So yes, thank you so much for dancing. That's it. Okay. Thank you so much, sir. Okay, so thank you so much, Sanvi. Dada puntu ga results. Okay, thank you. Okay, so next contestant ತುಂಬಾನೇ ಒಂದು ಯುನೀಕ್ ಕಾನ್ಸೆಪ್ಟ್ ಒಟ್ಟಿಗೆ ಬರ್ತಿದ್ದಾರೆ. ಸೊ ನೋಡೋಣ ಅವರ ಪರ್ಫಾರ್ಮೆನ್ಸ್ ಎಷ್ಟು ಒಳ್ಳೆದಿರುತ್ತೆ ಅಂತ. ಸೊ ಜೋರಾದ ಚಪ್ಪಾಳೆ ಬರಲಿ ಫಾರ್ ಋತ್ವಿಕ್ ಬಂಟ್ವಾಳ್. Hi, I am Joker.
कभी कभी जीतने के लिए कुछ हारना भी पड़ता है और हार कर जीतने वाले को बाजीगर है। ये काली काली आंखें, ये गोरे गोरे गाल, तुझे नजरें, ये हिरनी जैसी चाल, देखा जो तुझे जानम, हुआ है पूरा हाल। ఏది ఖుషి అండి గిరిన పర్ఫార్మెన్స్ ఏది ఖుషి అని జడ్జెస్ పనోడు ఇంకెన్న పదనే రాపచ్చి ఓ క్యా బాత్ హై వరడు తాటి వరడు ఓకే ఆహా హీరో ఎనీవేస్ సో లెట్స్ ఆస్క్ అవర్ జడ్జెస్ yes విశాల్ సార్ పన్లే సార్ ರಿತ್ವಿಕ್ ಎಸ್ ಸರ್ ಈ ಸ್ಟೇಜ್ ಬಂದಾಗ ನಿಂಗೆ ಈ ದಾದಾಂಡೋಲಂಜಿ ವಾವ್ ಕೊರ್ಪರೊಂದೊಂಜಿ ನಂಬಿಕೆ ಇತ್ತು ಥ್ಯಾಂಕ್ಸ್ ಸರ್ ನಂಬಿಕೆಯನ್ನು ಒರಿಪಾದಾರೆ ಥ್ಯಾಂಕ್ಸ್ ಸೂಪರ್ ಕಾನ್ಸೆಪ್ಟ್ ಎಡ್ಡೆ ಇತ್ತಿಂದು ಡಾನ್ಸ್ ಎಡ್ಡೆ ಇತ್ತಿಂದು ಸ್ಟೈಲ್ ಎನರ್ಜಿ ಆ ಒಂಜಿ ಫೇಸ್ ಎಕ್ಸ್ಪ್ರೆಷನ್ ಮಸ್ತ್ ಎಡ್ಡೆ ಇತ್ತಿಂದು ಥ್ಯಾಂಕ್ಸ್ ಸರ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಕಿಶೋರ್ ಸರ್ ಮನ್ಲೆ ಸರ್ ಅಂಡ್ ಚೈತನ್ ಪರ್ಫಾರ್ಮೆನ್ಸ್ ಋತ್ವಿಕ್ ಎಸ್ ಸರ್ ಎಡ್ಡೆತ್ತನು ಒಂಜಿ ರೆಡ್ ಕಡೆ ಸ್ಟೆಪ್ಸ್ ಒಂಚೂರು ಅಂಚಿಂಚು ಆದಿತ್ತನು ಅಂಡ ಕಾನ್ಸೆಪ್ಟ್ ವೈಸ್ ಡಾನ್ಸ್ ವೈಸ್ ಸೂಪರ್ ವೆಂಕಿ ಪನ್ಲೆಕ್ಕನೆ ಹೀರೋ ಆಲ್ವೇಸ್ ಹೀರೋ ಥ್ಯಾಂಕ್ಸ್ ಸೂಪರ್ ಋತ್ವಿಕ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಓಕೆ ಎಸ್ ಆಶಿಕಾ ಮ್ಯಾಮ್ ಪನ್ಲೆ ಎನ್ಸೈತೆ ನಮ್ಮ ಹೀರೋನ ಪರ್ಫಾರ್ಮೆನ್ಸ್ ಪೂರ್ವಿ ಈರ್ ಮೈ ಕರಡನೆ ಕೊರ್ಲೆ ಆರೆ ಹೋಸ್ಟ್ ಮನ್ ಫೇರಿನಿ ಫುಲ್ ಶೋ ಎಸ್ ಋತ್ವಿ ಹಾಯ್ ಹಾಯ್ ಎಂಚೋಲ್ಲರ್ ಹುಷಾರಿಲ್ಲ ಲಾಕ್ಡೌನ್ ದಾದ ಮಲ್ತಾರ್ ಫುಲ್ ಡ್ಯಾನ್ಸ್ ಮಾಡ್ತಾರೆ ಪ್ರಾಕ್ಟೀಸ್ ಟಿವಿ ಮೊಬೈಲ್ ಎಸ್ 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 ಮಸ್ತ್ ಖುಷಿ ಆಂಡ್ ಇರ್ನ ಪರ್ಫಾರ್ಮೆನ್ಸ್ ಆಫ್ಟರ್ ಲಾಂಗ್ ಟೈಮ್ ಇರ್ನ ಪರ್ಫಾರ್ಮೆನ್ಸ್ ತೊಗೊಂದಿಲ್ಲೆ ಈರ್ ಒಂದೇರ್ದು ಶೋಕ್ ಮನ್ಪರ್ ಋತ್ವಿಕ್ ನೆತ್ತೆಡ್ದು ಡಬಲ್ ಸೂಪರ್ ಮನ್ಪರ್ ಇರ್ ಸೊ ನೆಕ್ಸ್ಟ್ ಟೈಮ್ ಕುಡಲ ಶೋಕ್ ಮನ್ಪೋಡ್ ಯಾ ಇಂಕ ಅಂಚ ಫೀಲ್ ಆನ್ ಬಿಕಾಸ್ ಯು ಆರ್ ಅ ಅಮೇಝಿಂಗ್ ಡ್ಯಾನ್ಸರ್ ಯಾ ಕೀಪ್ ಇಟ್ ಅಪ್ ಯಾ ಥ್ಯಾಂಕ್ಸ್ ಯಾ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಸುಶಾಂತ್ ಸರ್ ಪನ್ಲೆ ಸರ್ ಎಂಚೈತನ್ ನಮ್ಮ ಹೀರೋನ ಪರ್ಫಾರ್ಮೆನ್ಸ್ ಋತ್ವಿಕ್ ಎಸ್ ಸರ್ ಪುರಾಣಕಲ್ ಆಲ್ರೆಡಿ ಹೀರೋ ಬನ್ನೊಂದಿಲ್ಲರು ಯಾನ್ ದಾದ ಪನ್ಪಿಂತ ಬಕ್ಕಲ ಈರ್ ಪನ್ಪಿನ್ ಜಜಿಂಗ್ ದ ಕೇ ನೋಡ್ತಾ ಯಾನ್ ಪನ್ಪೆ ಅಮೇಝಿಂಗ್ ಹಿಂದಿ ಬನ್ನೋಡ ಖತರ್ನಾಕ್ ಥ್ಯಾಂಕ್ಸ್ ಯಾನ್ ಮಲ್ಲ ಇನ್ನ ಫ್ಯಾನ್ ಯಾನ್ಲ ಈರ್ ಒಂಚೂರು ಮೋನೆ ಲೆಕ್ಕದ ಬತ್ತದು ಬಕ್ಕ ಇಂಕೊಂಚೂರು ತಿಕ್ಕಲೆ ಅವೇ ಅಣ್ಣ ಇರ್ನ ಜಾವು ಎಸ್ ಎಸ್ ಅವು ಇರ್ನ ಪೂರ ಒಂದಿತ್ತನ್ನ ಏತಲ್ಲ ಸ್ಟೆಪ್ ಮಲ್ತಾರ್ತ ವೆರಿ ಕ್ಲೀನ್ ವೆರಿ ಕಾನ್ಫಿಡೆಂಟ್ ಯುವರ್ ಯೂಸ್ ಆಫ್ ದ ಪ್ರಾಪ್ ಇಸ್ ವೆರಿ ನೈಸ್ ಆ್ಯಂಡ್ ದ ಡೈಲಾಗ್ ವೈ ಸೋ ಸೀರಿಯಸ್ it's very nice means it's difficult to portray but you did it very nice. I don't know how can you understand that much in so much little age. It was very nice. Thank you bro. Thank you so much sir. Yes Ritwik, thank you so much. Bari ಖುಷಿ ಅನ್ನದೆ ಭಾರಿ ಖುಷಿ yes ಭಾರಿ ಖುಷಿ thank you so much. Namma TV in association with the Voice on Dance Academy FixArt presents Dance to Dance Junior. Dance to Dance. ಓಕೆ ಸೊ ಇತ್ತೆ ನೆಕ್ಸ್ಟ್ ಟಕ್ಕರ್ ಕೊರ್ರೆ ನಮ್ಮ ದೃಷ್ಟಿ ರೆಡಿ ಆದೊಲ್ಲೇರು ನಿಖುಲ ರೆಡಿ ಆದಿತ್ತಣ ದಾ ಟೈಮ್ ವೇಸ್ಟ್ ಮಲ್ಪುನು ತಾಟಿ ಬರಡು ಪೋ ದೃಷ್ಟಿ लंबी डगर है पर हिम्मत है संग
से बुलंद लड़ने चली हूँ आजादी की जंग बेखौफ आजाद है जीना मुझे बेखौफ आजाद है रहना मुझे बेखौफ आजाद है जीना मुझे बेखौफ आजाद है रहना मुझे ये कितना पड़ेगी? इसकी शादी करा दो, हमारा बोझ तो हल्का हो जाएगा। ये खेलने की उम्र नहीं है, घर के कामों पे लग जाओ। मनवा में मेरे आंधी है उठी मस्त खड़ी हूँ मैं सांसों में बांध अपनी ही सांस निश्शब्द खड़ी हूँ मैं दुनिया से जीती जीती खुद से हारी बस ध्वस्त खड़ी हूँ मैं आईना में और अक्स में मस्त खड़ी हूँ मैं झुंझुवात अंतर में गूंजे दिवस रात एक शून्य शून्य कपटी विशाल माया का मध्यम मंत्र जाल मन की दिशा से लड़ती मैं भिड़ती विश्वस्त खड़ी हूँ मैं मेरी लाज मैं हूँ चूनर भी मैं हूँ चूनर पे दाग भी मैं हो गई मेरी पूरी चुनरिया कोरे बरसी कोरी चुनरिया हो गई। अगर मेरे घर में रहना है तो मेरी बॉडी में रहना होगा, नहीं तो ढूंढ ले अपने लिए नया घर। और रियली इस उम्र में अकेली कहाँ जाएगी? चाहती क्या तू? सिर्फ अपनापन और इज्जत चाहती तू खुद की खोज में निकल, किसमें हताश है? तू चल, तेरे वजूद की समय की भी तलाश है। आज से आन मेरी मैं तुमको ना छूने दूंगी जान को चाहे चलनी कर दो मान को ना छूने दूंगी छू के देखो दिल मेरा तुम दिल में अपने भर लूंगी पर छेड़ के देखो तुम मुझको मैं तुमको नहीं छोड़ूंगी तुमको नहीं छोड़ूंगी। Okay, wow. I think first time I'm speechless. I think Dada Panudunde gotta on this because this topic is so sensitive and so vast also. So pura onji nama social life would avundippina nam gottisi erna life would Dada avundundu onji chun Dada pura avundundu panpina onji woman na life would enchina pura apunundu toja there. I think this deserves a big round of applause for choosing such a sensitive topic. And Anchane standing ovation la tikkandu Sushant sir and sound undu. Feeling very happy. Very happy. Okay. So they feeling very happy. Nalla happy apuna tukana. Okay. Yes. Sushant sir ire panle. दृष्टि Hello sir. सो जनरली यानला स्पीचलेस आप पूजे तो यानला बंचूರು ಕನ್ಫ್ಯೂಸ್ ಇತ್ತು ಕಿ ಯಾನ್ ದಾದಾ ಬನ್ನೋಡು ಮೊಲ್ ಯತಿ ಎಡ್ಡೆ ಮಲ್ತೋಲು ಜನರಲಿ ಅಂಕಲ್ ಗೊತ್ತುತ್ತುಂಡು ಕಿ ದಲ ಇಂಚ ಮಲ್ಪರ್ ಬಗ ಈ ಎಂಟ್ರಿ ಆನ ಸುರುಟೆ ಮುಕಲ್ನ ಚಾಲು ಇತ್ತು ಕಿ ಯು ಆರ್ ವೆರಿ ಗುಡ್ ಡ್ಯಾನ್ಸರ್ ಅಂಡ್ ಐ ಜನರಲಿ ಡೋಂಟ್ ಡಿಪೆಂಡ್ ಆನ್ ಎನಿವನ್ ಎಲ್ಸ್ ಬಿಕಾಸ್ ಐ ವಾಂಟ್ ಟು ಸಿ ಅಂಡ್ ದೆನ್ ಬಟ್ ಯು ಆರ್ ಅ ವೆರಿ ಅಮೇಜಿಂಗ್ ಡ್ಯಾನ್ಸರ್ ಯು ಹ್ಯಾವ್ ಅ ಫ್ಯಾಬ್ಯುಲಸ್ ಅಂಡರ್ಸ್ಟ್ಯಾಂಡಿಂಗ್ ಆಫ್ ಯುವರ್ ಬಾಡಿ ಆಫ್ ಯುವರ್ ಡ್ಯಾನ್ಸಿಂಗ್ ಆ್ಯಂಡ್ ಆಫ್ ಯುವರ್ ಎಕ್ಸ್ಪ್ರೆಷನ್ಸ್ ಆ್ಯಂಡ್ ದ 3 layers of your act you showed it so nicely. Like first you were very childish, then you become a woman, then you become a goddess because you are aggressive. That 3 expressions you showed it very nicely, very beautifully. And in this age it's very difficult because I'm telling you
ಏತು ನಕಲಿ ಏತು ಏಜ್ಲ ಆಪುಂಡು ಏತು ಸರಿ ನಲ್ಪೇರು ಏತು ವರ್ಷ ಮುಟ್ಟ ನಲ್ಪೋರು ಬಕ್ಕಲ ಒಂದು ಅಂಡರ್ಸ್ಟ್ಯಾಂಡಿಂಗ್ ತಿಕ್ಕುಜಿ ಇರೇ ಅವು ಇತ್ತಡೆ ಅಂಡರ್ಸ್ಟ್ಯಾಂಡಿಂಗು ದಟ್ಸ್ ಅ ಗಾಡ್ ಗಿಫ್ಟ್ ಸೊ ಬಿ ಬ್ಲೆಸ್ಡ್ ಆ್ಯಂಡ್ ಕೀಪ್ ಡ್ಯಾನ್ಸಿಂಗ್. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಆಶಿಕಾ ಮ್ಯಾಮ್, ಪಲ್ಲೆ ಮ್ಯಾಮ್. ದೃಷ್ಟಿ ಸತ್ಯ ಪನೋಡ, ಐ ವಾಸ್ ಲಿಟ್ರಲಿ ವೇಟಿಂಗ್ ಫಾರ್ ಯು. ಐ ಆಮ್ ವೆರಿ ಹ್ಯಾಪಿ ಪುಟ್ಟ, ವೆರಿ ವೆರಿ ಹ್ಯಾಪಿ. ಮಸ್ತ್ ಖುಷಿ ಆಂಡ್ ಇರ್ನ ಪರ್ಫಾರ್ಮೆನ್ಸ್, ಇರ್ನ ಎಕ್ಸ್ಪ್ರೆಷನ್ ಅಂತೂ ವಾವ್, ಕ್ಯೂಟ್ ಇತ್ತಂಡ್. ಥ್ಯಾಂಕ್ ಯು. ಯಾ ಆಲ್ ದ ಬೆಸ್ಟ್ ಪುಟ್ಟ. ಅದು ನೋ ವರ್ಡ್ಸ್. ಎಸ್, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ವಿಶಾಲ್ ಸರ್, ಪನ್ಲೆ ಸರ್. ದೃಷ್ಟಿ ಹಲೋ ಸರ್. ದೃಷ್ಟಿ ದೈದಾರತ ದೆತ್ತದೇ ಬೈದಿನ ಅಂದಿನ ಕಿಶೋರ್ ಸರ್ ಎಂಟ್ರಿ ಆಣಗನೆ ಪೊಣೊಂತೇರು ದೃಷ್ಟಿ ಎಡ್ಡೆ ಮಲ್ಪೊಲೊಂದಾರು ಕಾನ್ಫಿಡೆಂಟ್ ಲೆವೆಲ್ ಆರ್ನ ಅಂಚೆ ಇತ್ತು ಎಡ್ಡೆ ಮಲ್ಪೊಲೆ ಪಂದು ಈ ವರಿಪಾಯ ಅವೇನು ಲಾಸ್ಟ್ ಟೈಮ್ ಪಂದಿತ್ತೆ ಹಿಂಗೆ ಪ್ರಾಮಿಸ್ ಮಲ್ಪೊಡೊಂದು ಎಡ್ಡೆ ಮಲ್ಪೊಂದು ಲಾಸ್ಟ್ ಟೈಮ್ ನಿಕ್ಕೊಂಜಿ ಒಂಜಿ ಲಕ್ಕಡ್ ಒಂಜಿ ಚಾನ್ಸ್ ಸಿಗ್ದಿ ನಿಕ್ ಎಲಿಮಿನೇಟ್ ಆದಿತ್ತ ಬೊಕ್ಕಲ ಒಂಜಿ ದಾದನ ಎಂಕ್ಲೆ ಬುಡ್ದುಗೋರ ಮನಸ್ಸಿಜ್ಜಿ ನಾನು. ಸೊ ಕೂಡ ಇನ್ನಾದಿತ್ತ ಇನ್ನು ನಿನ್ನ ಪ್ಲೇಸ್ ಒಂಜಿ ಗಟ್ಟಿ ಮಲ್ತೊಂಡ ಸೂಪರ್ ಎಡ್ಡೆ ಇತ್ತು. ಆಲ್ ದ ಬೆಸ್ಟ್. ದೃಷ್ಟಿ ಏಪಲ ದೃಷ್ಟಿ ದೆಪ್ಪುವೆ ಇನಿಲ್ಲ ದೃಷ್ಟಿ ದೆತ್ತು ಬೊಡ್ಪೇರೆ. ಎಸ್ ಎಸ್ ಕಿಶೋರ್ ಸರ್, ಪನ್ಲೆ ಸರ್. ಎಸ್ ದೃಷ್ಟಿ ಇಜ್ಜಿ ನಾನು ಫಸ್ಟಿಗೆ ಎಂದಿತ್ತೆ ಇನ್ನಿತ ಪವರ್ಫುಲ್ ಪರ್ಫಾರ್ಮೆನ್ಸ್ ದೃಷ್ಟಿ ಎಂದು ಅಂಚೆನೆ ಮಾತ್ರ ಮರ್ಯಾದೆ ಕೊಡ್ತಾಳೆ ದೃಷ್ಟಿ ದೇವನ ಪನಿಲಗನೆ ಮಂತಲ್ ಮಾತ್ರ ಓವರ್ ಆಲ್ ಇನ್ ಡಾನ್ಸ್ ಸೂಪರ್. ಯಾನು ಕಾತೊಂದಿತ್ತೆ ಎಕ್ಸ್ಪ್ರೆಷನ್ ಪಡ ಪ್ರತಿಯೊಂಜಿ ಆಂಡ ಎಂಕ್ ಒಂಜಿ ಒಂಜಿ ಎಲ್ಲಿಯ ಸಜೆಷನ್ ಇನ್ನಿತ ಆ್ಯಕ್ಟ್ ಎಂಕ್ ಸೂಪರ್ ಆತನ್ ದಾಲ ಕಮೆಂಟ್ ಇಜ್ಜನ್ನ ಆಂಡ ಯಾನು ದೃಷ್ಟಿನ ತುಪ್ಪನ ಬಾಲಿವುಡ್ ಒಂಜಿ ಹೀರೋಯಿನ್ ದೆಪಡ ಎಂಕ್ ಒಂಜಿ ಹೀರೋಯಿನ್ ಲೆಕ್ಕ ತೂತಾನೆ ದೃಷ್ಟಿನ್ ಆಂಡ ಎಂಕ್ ಹೀರೋಯಿನ್ ಲೆಕ್ಕನೇ ಪರ್ಫಾರ್ಮೆನ್ಸ್ ಒಂಚೂರ್ದು ಅದನ್ನು ಕಮ್ಮಿ ಆಡೀನಿ ಎಲ್ಲಿಯ ಮಟ್ ದೆಪಡ ಯಾನು ಹೀರೋಯಿನ್ ಲೆಕ್ಕನೇ ತೂತ ದೃಷ್ಟಿನ ಎಂಕ್ ಅವನು ಕಮ್ಮಿ ಆರಬಲ್ಲಿ ಬಾಲಿವುಡ್ ಯಾನು ಇತ್ತಲ್ಲ ಅವೇ ಪನ ಇತ್ತೆ ಒಂದೊಂಜಿ ಹೀರೋಯಿನ್ ಅಂದು ಅವು ನನ್ನೆಲ್ಲ ಕಮ್ಮಿ ಆರಬಲ್ಲಿ. ನೆಕ್ಸ್ಟ್ ಆ್ಯಕ್ಟ್ ಐ ವಾಂಟ್ ಸಮಥಿಂಗ್ ವೆರಿ ಬಿಗ್. ಎಸ್ ಸರ್. ಥ್ಯಾಂಕ್ ಯು. ದೃಷ್ಟಿ ಸುಶಾಂತ್ ಸರ್, ಪನ್ಲೆ. ದೃಷ್ಟಿ ಯು ಅವು ಮೂವ್ ಮಲ್ತಾರ್ತಾವ ಪ್ರಿಯಾ ಬೋದು ಬಗ್ಗೆ ಕೂಡ ಮಲ್ಪಾರ ಅವು ಪನ ಕೆಂಜ ಪನಗರ ಬರೋದಿತ್ತ ಪ್ರಾಕ್ಟೀಸ್ ಮಲ್ತೀನ. ಪ್ರಾಕ್ಟೀಸ್ ಮಾಡ್ತೀನಿ. ಅಮೇಝಿಂಗ್, ಸೀರಿಯಸ್ಲಿ ಅಮೇಝಿಂಗ್. ಥ್ಯಾಂಕ್ ಯು. And it's generally done by Western dancer, but I don't know. You are an Indian dancer, right? Classical, both. Very beautiful, very beautiful. But whatever they say is that you are heroine or you are. Sir pe mat chadne dena. Yes, sir. Yes, please. Yes, thank you so much, sir. So we can say Drishti is back with a bang. Okay, so Drishti mast ಖುಷಿ ಆಗಿದೆ. So next round select ಆಂಡ ಇಂಚನೆ ನಾನೊಂದು ಬ್ಯಾಂಗ್ ದೊಟ್ಟುಕೋಬಲ್ಲೆ. ಓಕೆನಾ? I'll be waiting for you. Okay? High five. Yes, thank you. Oh my God, what a performance. So ಈ ಒಂದು ಪರ್ಫಾರ್ಮೆನ್ಸ್ ಆಯ್ ಬೊಕ್ಕ ಎಂಕಲ್ಲ ಪೂರ ಕಂಟೆಸ್ಟೆಂಟ್ಸ್ನೆಲ್ಲ ಪರ್ಫಾರ್ಮೆನ್ಸ್ ಆಂಡ್ ಸೊ ಇಟ್ಸ್ ಟೈಮ್ ಫಾರ್ ಸಮ್ ಎಂಟರ್ಟೈನ್ಮೆಂಟ್. ಎಸ್ ಎಂಕಲ್ನ ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ರೆಡಿ ಆದಲ್ಲೇರು. ಸೊ ಜೋರ ತಾತಿ ಬರ್ಡ್ ಫಾರ್ ಅಮೇಜಿಂಗ್ ಡಾನ್ಸ್ ಕ್ರೂ.
मजाल देखो, करे ये धमाल देखो, अरे दिल को तुम संभाल देखो, अरे चाल देखो ढाल देखो, रगों में उबाल देखो, देखो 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 देखो। ಎಂಕ್ ಹೈಯೆಸ್ಟ್ ಕಾನ್ಸಂಟ್ರೇಷನ್ ಅಲ್ಪ ಕುಲ್ಲುದು ಇತ್ತೆ ಪೋಡ್ಯಾನ್ ಜೈ ಹೋ ಇಂಚ ಪಾಡೊಂದು ಕುಲ್ಲಿದ್ದೀನಿ ಈ ಬಾಲೆ ಯಾವ ಫುಲ್ ಪರ್ಫಾರ್ಮೆನ್ಸ್ ಮೇರೆನೆ ತೊಂದಿತ್ತೆ ಈ ಮೇರೆಗಿತ್ತಿನ ಅದು ಕಾನ್ಸಂಟ್ರೇಷನ್ ಅಲ್ಲಿ ಬೂಡಲ್ಲ ಶ ಇನ್ಸಾರೆ ಬಲ್ಲಿತ್ತಿನ ಪೂರ ಎಕ್ಸ್ಪ್ರೆಷನ್ ನೆಟ್ಟೆ ಬರೋಂದಿತ್ತಂಡೆ ಇಟ್ ವಾಸ್ ಬ್ಯೂಟಿಫುಲ್ ಟು ವಾಚ್ ಓಕೆ ಸೊ ಇತ್ತೆ ಎಂಕಲ್ ನಾ ಸುಶಾಂತ್ ಸರ್ ಬೈದಾರೆ ಅಡ ಕಮೆಂಟ್ಸ್ಗೆ ಏನು ಗಾತೆ ಎಸ್ ಪಲ್ಲೆ ಸುಶಾಂತ್ ಸರ್ ಅಮೇಜಿಂಗ್ ಗ್ರೂಪ್ ಅಚ್ಪಾಯ್. So you guys was wonderful. Bari edde maltar nikli and very energetic, very synchronized and yetla dadala mark cut mal par ittenda dadala ee sari malte jar aw baby kenle ar pan perire hava and I think yani kandedinchi ಒಂದು ಕಾಂಪಿಟಿಷನ್ ತಗೊಂಡಿಲ್ಲ ಡಾನ್ಸ್ ಟು ಡಾನ್ಸ್ ಜೂನಿಯರ್ ಜಾಸ್ತಿ ಗರ್ಲ್ಸ್ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಜನರಲಿ तो yes girls power very good and I think I say होना चाहिए and it should be like this only because you girls should dance because iske previous act was also like that only on girls, so it's a perfect message from that act and you girls are doing very nice, very amazing. Thank you sir. Thank you. ಓಕೆ ಸೊ ಈತೊಂಜಿ ಕ್ಯೂಟ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಕಾಂಪ್ಲಿಮೆಂಟ್ಸ್ ಲ ತೆಗೆದಂಡು ಸೊ ನೆತ್ತ ರಿಯಲ್ ಬ್ಯಾಕ್ ಬೋನ್ ನಿಖಿಲ ಕೊರಿಯೋಗ್ರಾಫರ್ ಸೊ ಅಕ್ಲೇನ್ ಲೆಪ್ಪೊಡೆತೆ ಸೊ ಪ್ಲೀಸ್ ವೆಲ್ಕಮ್ ಚರಣ್ ಸರ್ ಆನ್ ಸ್ಟೇಜ್. ಹೆಲೋ ಸರ್, ವೆಲ್ಕಮ್ ಟು ದ ಶೋ. ಅಂಚನೆ ಎರೆಗೊಂಜಿ ಬೊಕ್ಕೆ ಕೊರ್ದು ಎಂಕ್ಲ ಟೋಕನ್ ಆಫ್ ಲವ್ ಅಂತ ತೋಜಾರೆ. ಐ ರಿಕ್ವೆಸ್ಟ್ ಅಕ್ಷತಾ ಮ್ಯಾಮ್ ಟು ಪ್ಲೀಸ್ ಕಮ್ ಆನ್ ಸ್ಟೇಜ್. Thank you so much. Nama TV in association with the Boyzone Dance Academy, FixArt presents Dance to Dance Junior. Dance to dance. Okay, so ee onji powerful performance I bokka kudonji powerful performance nam eduru bare undu from another special team, so please welcome Extreme Dance Crew. रघुकुल रीत सदा चली आई, प्राण जाए पर वचन न जाए
performance and visual treat laka maathirlo onje the coordination mal that I just the inner dancer in me was like wow. So anyways, so itte judges reckon gane kala Sushant sir gaatondhu ler. Yes sir balle ಎಕ್ಸ್ಟ್ರೀಮ್ ಉಡುಪಿ ಉಡುಪಿ ಸೊ ಏಪಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಆಪುಂತ तो जजेस उल्लेर येतला अकलना उलय धाक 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 तिंचा चालू पण यान फर्स्ट पन पे यान सत्य अन पे इंचा आपुंड येपला जजेस ना निखिल आउटस्टैंडिंग अमेजिंग you all of are looking very beautiful and very well synchronized. Amazing, what do you say, formation, bro. And let me tell you, you're very good choreographer, bro, because you have very good understanding. I'll come there. So I think this is the first time where Sushant sir pandin I'll come there and this is an achievement, man. Wow. Ansane sir yaanla udupidala ava. Let me hear for Sushant sir. So yearla udupi daglu per dagalna blood dance upon. Thank you so much. So he have so good understanding of choreography and I think formation it shows full dance but maltin bakkala at spin malde bakka formation maltedu bakka balance maltin. It's amazing because for me it's very tough. I tried. I think the hardest form of dancing if it's there then it is this. I seriously feel Indian is very tough and you girls are looking very beautiful ma'am there actually. And ullai vanji uppunta dancer the kid avu yepala dance tikkinda udupujer avundu correct timing board correct pogundu. So thank you so much for dancing and thank you so much. I think it's inspired me also because I'm going to do a Kannada film. In that also we have some like Indian piece in that. So now I am feeling excited how I'll do and how I'll look. So yes, let's see how I'll look. Yeah, thank you so much. Sushant bhai, Thank you. Sushant bhai. ಈ ರೆಕಾರ್ಡ್ ಮುಲ್ಕುಲು ಒಂದು ಪಣ ಅಂತಾರೆ ಸುಶಾಂತ್ ಬಾಯ್ ಮಾತ ಗರ್ಲ್ಸ್ ಪೇರ್ ಬಾಯ್ಸ್ ಏರ್ ಲೈಜರಿಂದ ಮಂಜಿತ್ ಬ್ರೋ ಸ್ಪೆಷಲ್ ಥ್ಯಾಂಕ್ಸ್ ಅವೇರೆಗೆ ಆರ್ ಒರಿಯಾರ್ನೆಲ್ಲ ಬರ್ತೇರು ಗರ್ಲ್ಸ್ 16 is equal to 1 ಈ ರೆಕಾರ್ಡ್ ಬಾಯ್ಸ್ ಏರ್ ಎಲಿಜಿಬಲ್ that is there obviously that is there but I don't know how he handles here ಎಂಚ ಹ್ಯಾಂಡಲ್ ಮಲ್ಪೋರ್ ಈತ ಜನ ಯಂಕ್ ಏನ ಇಲ್ಲಾಡು ಒಂಜಿ ಉಲ್ಲೇರು ಪಕ್ಕಲ ಒಂಚೂರು ಭಂಗ ಒಂದುಂಡು ಬಟ್ ಇಟ್ಸ್ ಓಕೆ ಲೆಟ್ಸ್ ಸಿ ಬಟ್ how Anyways, thank you sir, thank you so much and thank you. Dance to dance, dance to dance, dance dance dance, dance to dance, dance dance dance. Here we go. Hi, hello, salam, namaste. Let's start to dance. Kuriyona matte matte. Let's start to dance. Okay. So Mata performance la and Mata gammat and but now it's time for the difficult part, the results of this episode. So ee onchi prop round nama different aina props tu ya different aina dance tu ya different aina matters. So itte enkala judges panperu whom they want to leave the show and whom they want to continue. So Mata na tension massa undu. So without wasting much time, ಕಿಶೋರ್ ಸರ್ ಪ್ಲೀಸ್ ಪನ್ನೋಡು ನಮ್ಮ ರಿಸಲ್ಟ್ಸ್ ದಾದ ಅಂತ 14 ಜೋಕುಲು ಎರಡೇ ಬಂದೇರು డాన్స్ ಎಂಕುಲು ಜಡ್ಜಸ್ ಬಕ ಗೆಸ್ಟ್ ಸೇರಿದ ಎಂಕುಲು 3 ಜನ ಎಲಿಮಿನೇಟ್ ಮನ್ಪೊಡು ಡಿಸೈಡ್ ಮಂತದ ಟೋಟಲ್ ಓಕೆ 3 ಮೆಂಬರ್ಸ್ ಪ್ರತಿ ಒಂಜಿ ಜಡ್ಜಸ್ ಎಂಕುಲು ಒಂಜೊಂಜಿ ಎಲಿಮಿನೇಟ್ ಮನ್ಪುವ ಒರಿದಿನ ಅಕುಲು ಮಾತ ನೆಕ್ಸ್ಟ್ ಫೇಸ್ ಆಫ್ ರೌಂಡ್ಗೆ ಬ್ಯಾಟಲ್ ಮನ್ಪೇರು ಓಕೆ ಸೊ 3 ಪೀಪಲ್ ಗ್ಯಾರಂಟಿ ಶೋ ಬುಡ್ದು ಪೋಂದುಲ್ಲೆರು. So start malple Kishore anna. First participant anna. So yan enu ettaki obviously yan after long time I am coming and I am also dancer. Yan la dancer ulle to yankavu pressure ಗೊತ್ತುಂಡು ಕಿ ನಮ್ಮ ಏಪಲ ಎಲಿಮಿನೇಟ್ ಆಪ್ ನಾವು ಪ್ರೆಷರ್ ಎಂಜಾಯ್ ಉಪ್ಪುಂಡು ತೋ ಏನ ಜಸ್ಟ್ ರಿಕ್ವೆಸ್ಟ್ ನಿಂಗಲು ಮೂಜಿ ಜನಗೆ ಕಿ ಒಂದು ವೀಕ್ ನಮ್ಮ ಲೆಟ್ಸ್ ನಾಟ್ ಕೀಪ್ ಎಲಿಮಿನೇಷನ್ ಲೆಟ್ಸ್ ಎವ್ರಿವನ್ ಗೋ ಫಾರ್ವರ್ಡ್ ವಾಟ್ ಯು ಸೇ Oh my god, I agree with you 101%. Ekela purdu popun porche So I don't know, are you guys agree? ಸುಶಾಂತ್ ಬಾಯ್ ಎಸ್ ಕಾಂಪಿಟೇಷನ್ ಪಂಡಿ ಬೊಕ ಏರಂಡಲ ಎಲಿಮಿನೇಟ್ ಆವಡ್ ಇಜಿನ ಶೋ ಮುಗಿ ಅಂದೊಂದು ಮುಗಿನ್ ನಮ್ಮ ನೆಕ್ಸ್ಟ್ ವೀಕ್ ಬೊಕ ಡಬಲ್ ಹೋಗಬೇಕು ಇರ್ ಗ್ಯಾರಂಟಿ ಕೊರ್ಪಾರ ಮುಗಿ ಎಸ್
ಆಶಿಕ ಇತ್ತೇನೆ ಲಕ್ಕದ ಬೋಬಿನೆಟುಲ್ಲೆ ರೈಕಗೆ ನಾನು ಜಿ ಜಿ ಅಂದ ಸರ್ ಕಿಶೋರ್ ಸರ್ ಬಂದ್ಲೆ ಎಂಗ್ಲೆಗ್ ಈ ಶೋಗ್ ಎಂಗ್ಲು ಪನಿ ಕೂಡ್ಲೆ ಬೈದೆ ಅನ್ನ ಏನು ಸತ್ಯ ಮನ್ಪೆ ಎಂಗ್ಲೊಂಜಿ ಮೂವಿ ಮಂತೊಂದಿಲ್ಲ ಆಂಡಲ್ಲ ಎಂಗ್ಲೊಂಜಿ ಜಸ್ಟ್ ಆಡಿಜ ರಿಕ್ವೆಸ್ಟ್ ಮಂತ ಡಾನ್ಸ್ ಟು ಡಾನ್ಸ್ ಮಂದೊಂಜಿ ಶೋ ಆವೊಂದುಂಡು ಜೋಕುಲ್ನ ಶೋ ಆವೊಂದುಂಡು ಐಕ್ ಈರು ಪ್ರೆಸೆನ್ಸ್ ಕೊರ್ಪಾರ ಅಪ್ಪಗ ಹಾಲ ಇಜ್ಜಿ ಊಲಜ್ಜಿ ಬನಂದ ಯಾನ್ ಬರ್ಪೆನ್ನ ಈತ್ ಬಂದಿನಾರು ಈತ್ ಪುರ ಎಂಗ್ಲೆ ಕುದುಮಂತದ್ದು ಇನಿಲ್ಲ ಅಂಚೆನೆ ಪ್ರತಿ ಒಂಜಿ ಜೋಕುಲ್ಡ ಈತ್ ಇಂಟರ್ವ್ಯೂಸ್ ಕೊರ್ದು ಮಾತೇರ್ ನೋಟಿಗೆಲ್ಲ ಮಿಂಗಲಾದು ಈತ್ ಸಪೋರ್ಟ್ ಬಂದಿನಾರು ಆರ್ ಬನ್ನ ಒಂಜಿ ಪಾತ್ರೆಗೆ ವ್ಯಾಲ್ಯೂ ಇಜ್ಜಿಂಡ ನಮ್ಮ ಶೋ ದಾರ ಅದಕ್ಕೋಸ್ಕರ ಪ್ರತಿ ಒಂಜಿ ಜೋಕುಲ್ ನೆಕ್ಸ್ಟ್ ರೌಂಡ್ಗೆ ಸುಶಾಂತ್ ಅನ್ನ ಗೊಂಜಿ ಥ್ಯಾಂಕ್ಸ್ ಪನೋಡೆ ಮಾತೇರ್ಲ ಅದಕ್ಕೋಸ್ಕರ ಆಲ್ ದ ಬೆಸ್ಟ್ ಫಾರ್ ದ ನೆಕ್ಸ್ಟ್ ರೌಂಡ್ ಡೂ ವೆಲ್ ಇವಾಗ ಅಣ್ಣ ಆಲ್ವೇಸ್ ನಮ್ಮ ಮೂವಿ ಯಾವೊಂದುಂಟು ಆಬ್ವಿಯಸ್ಲಿ ವಿಲ್ ಡೂ ಸಮಥಿಂಗ್ yes Okay. ಯಾಂದ್ ಅಂದ್ ದಯ ಬಂತೀನಿ ನಾನು ಪನ ಶೋಕ್ ದ ಫಸ್ಟ್ ಐ seriously respect Kishore Anna and his team like Murli, Denson and producer, she's there. So they are so lovable. Bari edde dadala yan kenda yanku first yepala iji ban pujar. It's almost like a family before starting the film, and I think before starting the film, if we have that much positivity, so it's going to be good. So that's why I not behave like an actor or a hero or a dancer, but I behave like a family. And I think if we behave like a family, then only we can do together something nice. So yeah, Beautiful, sir. yes, thank you so much. Thank you, sir. I think contestants will be more than grateful that aklige next chance tikkondo, because one chance means so much to them, because next round everything can change. Dala avoli dada concept deto by then namke erigla gottiji. So all we can do is wait for them to perform and give a dhamakedar performance. And congratulations to all the contestants. They are yearly eliminate down the I think we need a big round of applause for this. Woo! Thank you so much, Sushant sir, and thank you so much all the judges for this great decision. Thank you. Thank you so much for calling me actually, and for having me on the stage. And obviously, whenever I go on any stage, I get nervous. Yani epala ovula stage iponde engo nervousness apun. I don't know dai apun. Dai pana yanla avve show to battini avve stage idu yanulle. Obviously pudar bete upundu stage avve upundu. Avonji butterfly upunde. Then after one act and two act I become normal. But yes, it's always treat to me come on stage and look up myself and how because every day we keep learning from someone. So I always learn, and I just wanted to thank you also. You are very beautiful, very talented, and I'm very excited that I met you. Thank you so much, sir. Now I'll not hear anything otherwise. I am beautiful. Thank you so much, sir. Thank you so much. Means a lot. Nama TV in association with the Voice on Dance Academy, FixArt presents Dance to Dance Junior. Hi, hello, salam, namaste, adab, sat sri akal. Now Nima Matina Malli, Vijay Purvi welcoming you to VRP's Last Bench Tulu movie and Nama TV presents Dance to Dance Juniors. Powered by Boys Own Dance Academy, FixArt Entertainment and Peekaboo. Okay. So finally ನಮ್ಮ ನೆಕ್ಸ್ಟ್ ರೌಂಡಿಗೆ ಬಂದಿದ್ದೇವೆ. ಸೊ ಫಸ್ಟ್ ಎಪಿಸೋಡ್ನ ಸ್ಟಾರ್ಟ್ ಮಾಡೋಕ್ಕಿಂತ ಮುಂಚೆ ನಮ್ಮ 3 pillars ಅಂದರೆ ನಮ್ಮ ಜಡ್ಜಸನ್ನು ವೆಲ್ಕಮ್ ಮಾಡಲೇಬೇಕು. ಸೊ ಲೆಟ್ಸ್ ವೆಲ್ಕಮ್ ಆರ್ ಕ್ಯಾಪ್ಟನ್ ಆಫ್ ದ ಶಿಪ್ ಕಿಶೋರ್ ಸರ್. ವೆಲ್ಕಮ್ ಟು ದ ಶೋ. ನಾವು ಲಾಸ್ಟ್ ರೌಂಡಲ್ಲಿ ನೋಡಿದ್ವಿ ನಮ್ಮ ಪ್ರಾಪ್ ರೌಂಡಲ್ಲಿ ಕಾಂಪಿಟಿಷನ್ ಎಷ್ಟು ಟಫ್ ಇತ್ತು, ಎಷ್ಟು ಯುನೀಕ್ ಇತ್ತು ಎಲ್ಲ ಪರ್ಫಾರ್ಮೆನ್ಸ್ ಅಂತ. ಬಟ್ ಈ ರೌಂಡ್ ಇಸ್ ದ ಫೇಸ್ ಆಫ್ ರೌಂಡ್. ಸೊ ಈ ರೌಂಡಲ್ಲಿ ಇಬ್ಬರು ಕಂಟೆಸ್ಟೆಂಟ್ಸ್ ಬರ್ತಾರೆ, ಒಬ್ರಿಗೊಬ್ರು ಅಗೇನ್ಸ್ಟ್ ಆಗಿ ಕಾಂಪೀಟ್ ಮಾಡ್ತಾರೆ. ಆ್ಯಂಡ್ ಮತ್ತೆ ನಮ್ಮ ಜಡ್ಜಸ್ ಹೇಳ್ತಾರೆ ಯಾರೆಲ್ಲಿ ಇರ್ತಾರೆ, ಯಾರು ಹೋಗ್ತಾರೆ ಇವತ್ತು ಅಂತ. ಸೊ ಈ ರೌಂಡ್ ಎಷ್ಟು ಡಿಫಿಕಲ್ಟ್ ಇದೆ, ಎಷ್ಟು ಟಫ್ ಇದೆ, ನಮ್ಮ ಕಂಟೆಸ್ಟೆಂಟ್ಸ್ಗೆ ಅಷ್ಟೇ ಟಫ್ ಡೆಸಿಷನ್ ತಗೊಳ್ಳಿಕ್ಕೆ ನಮ್ಮ ಜಡ್ಜಸ್ಗೆ ಕೂಡ ಇರುತ್ತೆ. ಸೊ ನೋಡಿ ನಾನು ಎಷ್ಟು ಟೆನ್ಷನ್ ಕೊಡೋಕ್ಕಾಗುತ್ತೆ ಅವರಿಗೆ ಇವತ್ತು ಅಂತ. ಸೊ ಲೆಟ್ಸ್ ನಾಟ್ ವೇಸ್ಟ್ ಎನಿ ಟೈಮ್ ಆ್ಯಂಡ್ ವೆಲ್ಕಮ್ ಅವರ್ ಫಸ್ಟ್ ಫೇಸ್ ಆಫ್. ಓಕೆ, ಸೊ ವಿತ್ ದ ಫಸ್ಟ್ ಫೇಸ್ ಆಫ್ ಬರೋದಿಲ್ಲ two extremely good dancers and very competitive in the panoli. Their panda akala style is on point. So with the red western style dance dottu compete malpare barondulleru Kavana against Adya.
जन साथे को सोनी में फैशन का तेरे यार का तेरा स्वैग नहीं मेरे पटिया कितनो तुम मेरे पटिया कितनो पार ताती में थोड़ी कर नहीं जुती मेरी है कि काम सारी कट दी है मैं तेरे तो भी ज्यादा बखरा स्वैग नहीं बखरा स्वैग नहीं ड्रॉप इट टाइगर दूर दूर रहिए ठग हुंदियां न सूरतां प्यारियां शिकारी पूरी रख दित्ती यारी 3-4 घुमांदा है गुवारियां कर दे तू प्यारी देखा के परारी करदा है झूठी दिलदारियां ओ तेरा स्वैग नहीं tough performances, two amazing dancers. So ready judgment ga. So it again satni rencha performance kortaru nathan. Irna best irna best kortare. Yes, so it tuka dado pan par enkla judges undu. Kishore sir, Panle sir. Kavana. Yes sir. ಎಂಗೆ ಕವನ ಡಾನ್ಸ್ ಸ್ಟೈಲ್ ಇಟ್ಟಿತ್ತು ನೀಟ್ ಇತ್ತು ಡಾನ್ಸ್ ಸ್ಟೈಲ್ ಇಟ್ಟಿತ್ತು ಎಕ್ಸ್ಪ್ರೆಷನ್ ಒಂತ ಡ್ರಾಪ್ ಒಂದು ಆದಿತ್ತು ನಿಂಗೆ ಆ್ಯಂಡ್ ಡಾನ್ಸ್ ವೈಸ್ ಇಟ್ ವಾಸ್ ವೆರಿ ಗುಡ್ ಥ್ಯಾಂಕ್ ಯು ಸರ್ ಆದ್ಯನ ಎಂಗೆ ಡಾನ್ಸ್ ಸಿಂಪಲ್ ಅನ್ನಾಂಡು ಆ್ಯಂಡ್ ಅಲ್ಲಿ ಎಕ್ಸ್ಪ್ರೆಷನ್ ವೈಸ್ ಮಸ್ತ್ ಸ್ಟ್ರಾಂಗ್ ಇತ್ತು ಅಲ್ಲಿ ಇನ್ನೇಟ್ ರಟ್ಟು ಜನ ಒಂಜೆ ಲೆಕ್ಕ ಇತ್ತಾರೆ ದಲ್ಲ ಡಿಫ್ರೆನ್ಸ್ ವೈಜಿ ಅಂಚದ ಎಂಕುಲು ಜಡ್ಜಸ್ ಕವನ ಆದ್ಯ ಲಾಸ್ಟ್ ರೌಂಡ್ ನಿಕ್ಲೆ ಇಂಜಿ ಬಂಪರ್ ಆಫರ್ ಕೊಡ್ದಿತ್ತೇರು ಸುಶಾಂತ್ ಬಾಯ್ ಬಟ್ ಈ ಸಲ ರಿಪೀಟ್ ಆಪುಜವು ಈರಾಣಲ್ಲಿ ಒಂಜಿ ಎಲಿಮಿನೇಟ್ ಆವೋಡೆ ಬಟ್ ಎಲಿಮಿನೇಟ್ ಆಂಡಾಕುಲು ಫುಲ್ ಪಿದೈ ಪೋಪೇರಿಂದೆ ನೋಡ್ಚಿ ನಾನೊಂಜಿ
ವೈಲ್ಡ್ ಕಾರ್ಡ್ ಎಂಟ್ರಿ ಬಂದುಂಡು ಆಪ್ಷನ್ ಉಂಡು ನನೊಂಜಿ ಪ್ರಾಕ್ಟೀಸ್ ಮಲ್ಪೊಲಿ ಸೊ ಕವನ ಇರು ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆಗೊಂದುಲ್ಲರು ಐ ಆಮ್ ಎಕ್ಸ್ಟ್ರೀಮ್ಲಿ ಸಾರಿ ಆದ್ಯ ಅಂಡಲ ಈ ಪಿದೆ ಪೋಣಿಜರು ವೈಲ್ಡ್ ಕಾರ್ಡ್ ಉಂಡು ಪ್ರಾಕ್ಟೀಸ್ ಮಲ್ಪಲೆ ನನವರೊಂದು ಸ್ಟೇಜಿಗೆ ಬರೋಲಿ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಕವನ ಆ್ಯಂಡ್ ಆಲ್ಯ ಇರುಂದೆ ಸ್ಮೈಲಿಂಗ್ ಅದು ವೈಲ್ಡ್ ಕಾರ್ಡ್ ಎಂಟ್ರಿ ಈಗ ಆಪರ್ಚುನಿಟಿ ತಿಕ್ಕಂಡ ಒಂಚು ಬ್ಯಾಂಗ್ ಬರತ್ತೆ ಎಸ್ ಹೈ ಫೈ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಕವನ ನಮ್ಮ ಟಿವಿ ಇನ್ ಅಸೋಸಿಯೇಷನ್ ವಿತ್ ವಾಯ್ಸ್ ಆನ್ ಡ್ಯಾನ್ಸ್ ಅಕಾಡೆಮಿ ಫಿಕ್ಸ್ ಆರ್ಟ್ ಪ್ರೆಸೆಂಟ್ಸ್ ಡ್ಯಾನ್ಸ್ ಟು ಡ್ಯಾನ್ಸ್ ಜೂನಿಯರ್ ಓಕೆ ಸೊ ನೆಕ್ಸ್ಟ್ ಬರೋದು ಪುನು ಒಂಜಿ ಹೀರೋ ಬತ್ತುಂಡ ಕುಡೊಂಜಿ ಹೀರೋಯಿನ್ ವೆಸ್ಟರ್ನ್ ಡ್ಯಾನ್ಸ್ against Bollywood. So yeru innaperu I am very excited. So please put your hands together and welcome Nabit against Samanvi. आगे बहे तेरी अंत है उसका वो सबका ना इनका उनका वही है माला वही है मन का मस्त मलंग वो मंत्र जानिए सर्वज्ञ स्वाभिमानी जय है महाविनाशी ओंकार है इसी की वाणी भांगत दूरा बेल का पत्ता इसी की सत्ता अडिग अमर है महादेव हर है जत्ता वही इकाई इसके भीतर बसा स्वरूपा जटाधराय पिनक खसाय सनातनाय दिव्य देवाय दिगंबराय लक्ष्मीकराय नमः सावन में लग गई आग दिल मेरा सावन में लग गई आग दिल मेरा ओ सुनग सीना पागल दीवानी आज न सोया सारी आज न सोया सारी आज न सोया सारी रात दिल मेरा सावन में लग गई आग दिल मेरा सुनग सीना पागल दीवानी आज
आज न सोया सारी, आज न सोया सारी, आज न सोया सारी रात दिल मेरा। Okay, so we have one hero and one heroine on the stage here. So Tuka, ಏರಿಗೆ ನೆಕ್ಸ್ಟ್ ರೌಂಡ್ ಪೋರೆ ತೆಕ್ಕೊಂಡು ಆ್ಯಂಡ್ ಏರು ಇನಿ ಎಂಕ್ಲ ಶೋನು ಬುಡ್ದು ಪೋಪೇರಂದ. ಓಕೆ, ಓವರ್ ಟು ದ ಜಡ್ಜಸ್. ವಿಶಾಲ್ ಸರ್ ಇದನ್ನ ಕಮೆಂಟ್ಸ್ ಬಂದ್ಬಿಡ್ಲಿ. ಸಾನ್ವಿ ಎಸ್ ಸರ್. ఏం చేస్తాను షోక్ అవుతుంది నల్ల ప్రాక్టీస్ బోర్డ్ ఎనర్జీ ఆవడు స్టెప్ ఫినిషింగ్ ఆవడు ನನ್ನ ಪರ್ಫೆಕ್ಟ್ ಬೋರ್ಡ್ ಹಾಕೊಂಡು ಸೊ ಎಡಾತನು ಪರ್ಫಾರ್ಮೆನ್ಸ್ ಎಡಾತನು ತೂಕ ರಿಸಲ್ಟ್ ದಾದಾಪು ನಂದು. ಥ್ಯಾಂಕ್ ಯು ಸರ್. ಆ್ಯಂಡ್ ನಬೀತ್ ಆ್ಯಟಿಟ್ಯೂಡ್ ಮಸ್ತ್ ಎಡ್ಡಾಯ್ತಾನೆ. ಆ್ಯಂಡ್ డాన్స్ వైజ్ బతుండ షోక్ అవుతుంది స్టెప్ ఫినిషింగ్ అవార్డు స్టైల్ అవార్డు మస్త్ ఎడైతుంది. రిజల్ట్ తూక పనిపేసి. ఓకే, ఆల్ ద బెస్ట్. Thank you so much, sir. Okay, so Ashika ma'am is going to do the tough thing. Ready, ma'am? Ready? Ready? Okay, let's go. ಮಸ್ತ್ ಎಂಕೆ ಪೋಡಿಗೆ ಆವೊಂದುಂಡು ದಾದ ಪನೋಡು ಪಂಡಿದ ಮೂಜಿ ಜಡ್ಜಸ್ಲ ಒಂಜಿ ಡಿಸಿಷನ್ ದೆತ್ತೊಂದ. ಎಸ್, ನಬೀತ್ ಯು ಆರ್ ಸೆಲೆಕ್ಟೆಡ್. ಓಕೆ, ಎಸ್ ನಬೀತ್ ಎಕ್ಕಡ ತಿಂಚಿ ಭಾರಿ ಟೆನ್ಷನ್ ಇರ್ತೀರಿ. ಡ್ಯಾನ್ಸ್ ಮಲ್ಪರ ಬಂದಾಗ ಮಲ್ಪುಗಂಡು ಬಂಡೇರು. ಓಕೆ, ರಿಲೀವ್ಡ್. ಎಸ್, ಕಂಗ್ರ್ಯಾಚುಲೇಷನ್ಸ್ ನಬೀತ್. ಆ್ಯಂಡ್ ಅಂಚನೆ ಇರ್ದಾಲ ಬೇಜಾರು ಮಲ್ಪರ ಎಜ್ಜಿ ಬಂದೇರು ವೈಲ್ಡ್ ಕಾರ್ಡ್ ಆಪ್ಷನ್ ಉಂಡು ಒಂದಿರೆಗ ಆಪರ್ಚುನಿಟಿ ತಿಕ್ಕಂಡ ಯುಲ್ ಕಮ್ ಬ್ಯಾಕ್ ವಿತ್ ಅ ಬ್ಯಾಂಗ್, ರೈಟ್? ಎಸ್ ಎಸ್, ಸೊ ಹೈ ಫೈ. ಓಕೆ, ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ನಬೀತ್. Namma TV in association with the Voice on Dance Academy, Fix Art presents Dance to Dance Junior. Okay, so next face off ಒಂದು ನಲ್ಲ ಡಿಫಿಕಲ್ಟ್ ಉಂಟು. ದಯಪನ ದಿಸ್ ಇಸ್ classical dance against Western Bollywood. So this is going to be really, really tough. So nama maatarla excited ada. So why waste time? Let's welcome Nidhi against Sanvi. మగసని ధని సగమ మగసని ధని సగ మగసని ధని సగమ గ మ గ సని ద మగ మదని సని ద మగ మదని సాని ధని ధని స ధని స ధని స మదని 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 స మదని స మదని స మదని స సని ధమ సని ధమ సని ధమ సని ధమ మమ గగ స సని ని స సని ని ద ద ని ని స సని ని ద ద మమ గగ స సని ని ద ద ని ని స స స ని ద స స స న స స मेरे ढोलना सुन, मेरे प्यार की धुन, मेरे ढोलना
मैंने तेरे लिए छोड़ा है ज़माना, ज़रा तेरा तेरा तो बता, ऐसे नजरें तू मुझसे चुराना, ज़रा तेरा तेरा तो बता, छाया है मुझ पे तेरा भी नशा, कम वक्त दिल ये कहाँ जा फंसा, मैं तेरी दीवानी तू मेरा दीवाना, समझ ले नजर का इशारा। Okay. में फिरता है Wonderful. Inchi bale. Okay. So classical, Western Bollywood. Oh my God. This is going to be very, very tough for the judges. So let's not waste much time. Kishore sir, Panle sir. ನಿಧಿ ಕ್ಲಾಸಿಕಲ್ ಬೇಸಿಗೆ ಹೋಯ್ತಲ್ಲ, ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಫಾರ್ಮ್ ಒಂದು ಬನಲ್ಲಿ ಹೆಂಗೆ ಪರ್ಫಾರ್ಮೆನ್ಸ್ ಲೈಕ್ ಆಗ್ತಾನೆ ಆಂಡ ಒಂದು ಡ್ಯಾನ್ಸ್ ನಲ್ಲ ಇಂಪ್ರೂವ್ ಆವಡು, ಕೆಲವು ಸ್ಟೆಪ್ಸ್ ಇಡು ಫಿನಿಶಿಂಗ್ ಪ್ರಾಬ್ಲಮ್ ಇತ್ತು, ನಾವು ಒಂದು ಇಂಪ್ರೂವ್ ಆಡು, ಮೇಕಪ್ ವೈಸ್ ಕಾಸ್ಟ್ಯೂಮ್ ವೈಸ್ ಸೂಪರ್. ಥ್ಯಾಂಕ್ ಯು. ಆಲ್ ದ ಬೆಸ್ಟ್ ನಿಧಿ. ಸಾನ್ವಿ ಸ್ಟಾರ್ಟ್ ತುಂಬ ಸ್ಟ್ರಾಂಗ್ ಆಗಿ ಮಾಡಿದ್ಯಾ, ಮಿಡ್ಲಲ್ಲಿ ಡ್ರಾಪ್ ಆಗ್ತಾ ಬಂತು ಪರ್ಫಾರ್ಮೆನ್ಸ್. ನನಗೆ ಸಾಂಗ್ ಲೆಂತ್ ಆಯಿತಾ ಅಲ್ಲ ಪರ್ಫಾರ್ಮೆನ್ಸ್ ಅವ್ರಿಗೆ ಟಯರ್ಡ್ ಆಯ್ತಾ ಗೊತ್ತಿಲ್ಲ, ಏನೋ ಸ್ವಲ್ಪ ಮೇಲೆ ಕೆಳಗೆ ಆಗ್ತಿತ್ತು. ಬಟ್ ಸಾನ್ವಿ ಪರ್ಫಾರ್ಮೆನ್ಸ್ ತುಂಬ ಒಳ್ಳೆದಿತ್ತು, ಹಾಗೆ ಇದು ಮಾಡಬೇಕಂತಿಲ್ಲ, ಒಳ್ಳೆ ಪರ್ಫಾರ್ಮೆನ್ಸ್. ಏನೋ ಒಂದು ಸ್ವಲ್ಪ ಡ್ಯಾನ್ಸ್ ಮೇಲೆ ಕಾನ್ಸಂಟ್ರೇಟ್ ಮಾಡ್ತಿದ್ರೆ ಸೂಪರ್ ಆಗ್ತಿತ್ತು ಅಂತ ನಂದು ಅನಿಸಿತ್ತು. ರಿಸಲ್ಟ್ ನೋಡುವ ಜಡ್ಜಸ್ ಏನು ಮಾಡ್ತಾರಂತ. ಓಕೆ, ಸೊ ಆಶಿಕಾ ಮ್ಯಾಮ್ ಮತ್ತೆ ನೀವು ಟಫ್ ಕೆಲಸನ ಮಾಡ್ತಾ ಇದ್ದೀರಾ. ಸೊ ಈಗ ಆಶಿಕಾ ಮ್ಯಾಮ್ ಹೇಳ್ತಾರೆ ಯಾರು ಒನ್ ಸ್ಟೆಪ್ ಮುಂದೆ ಹೋಗ್ತಾರೆ ನಮ್ಮ ನೆಕ್ಸ್ಟ್ ರೌಂಡಿಗೆ ಆ್ಯಂಡ್ ಯಾರು ಒನ್ ಸ್ಟೆಪ್ ಬ್ಯಾಕ್ ಹೋಗ್ತಾರೆ ಅಂತ. ಓವರ್ ಟು ಯು ಮ್ಯಾಮ್. ಸಾನ್ವಿ, ವೆರಿ ಸಾರಿ ಪುಟ್ಟ, ನಿಧಿ ಆರ್ ಸೆಲೆಕ್ಟೆಡ್. ಕಂಗ್ರ್ಯಾಚುಲೇಷನ್ಸ್ ನಿಧಿ. ಓ ಮೈ ಗಾಡ್. ಸಾನ್ವಿ ಟೆನ್ಷನ್ ಮಾಡಬೇಕಂತಿಲ್ಲ, ಈಕ್ವಲ್ ಇತ್ತು. ಸ್ವಲ್ಪ ನನಗೆ ಮಿಡ್ಲಲ್ಲಿ ಸ್ವಲ್ಪ ಪರ್ಫಾರ್ಮೆನ್ಸ್ ಕೆಳಗೆ ಬಂದಾಯಿತು ಅಷ್ಟೇ, ಆದರೆ ಹೊರಗೆ ಹೋದಂತೇಳಿ ಅಲ್ಲ, ನಿಮಗೆ ಪರ್ಫಾರ್ಮೆನ್ಸ್ ಇದುಂಟು, ಪ್ರೂವ್ ಮಾಡಿ, ನೆಕ್ಸ್ಟ್ ಪ್ರೂವ್ ಮಾಡಿ. ಯಾಕೆಂತ ಹೇಳಿದರೆ ಇಲ್ಲಿ ಹೊರಗೆ ಹೋದವರು ಹೊರಗೆ ಬಂದಿದ್ದಾರೆ, ಪ್ರೂವ್ ಮಾಡಿ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಪಾಯಿಂಟ್. ಕಂಗ್ರ್ಯಾಚುಲೇಷನ್ಸ್ ನಿಧಿ. ಆ್ಯಂಡ್ ಅಂಚೆನೆ ಸಾನ್ವಿ ಏನು ಬೇಜಾರು ಮಾಡಲಿಕ್ಕಿಲ್ಲ, ಯಾಕಂದರೆ ಜಡ್ಜಸ್ ಒಂದು ಆಪರ್ಚುನಿಟಿನ ಕೊಟ್ಟಿದ್ದಾರೆ. ಸೊ ಅದು ಸಿಕ್ಕಿದ್ರೆ ನೀವು ನಿಮ್ಮ ಫುಲ್ ಹಾರ್ಡ್ ವರ್ಕನ್ನು ಹಾಕಿ ಮುಂದೆ ಬರ್ತೀರಲ್ಲ. ಎಸ್, ಹೀಗೆ ಸ್ಮೈಲಿಂಗ್ ಫೇಸಲ್ಲೇ ಹೊರಗೆ ಹೋಗಿ. ಓಕೆನಾ? ಥ್ಯಾಂಕ್ ಯು ಸೋ ಮಚ್. ಕಂಗ್ರ್ಯಾಚುಲೇಷನ್ಸ್. ವಿಶಾಲ್ ಸರ್ ನೆಂಚ ತೋಜುವೆ. ಅಯ್ಯೋ ಶೇ, ಭಾರಿ ಶೋಕ್ ತೋಜು ನೆ ಕಡೆ ಪಂಡತ ಭಾರಿ ಶೋಕ್ ತೋಜು ಅನ್ ಕಾಸ್ಟ್ಯೂಮ್ ಅವರ ಎಂಡನಿದೆ ನಿಧಿ ರೋಸ್ ಇಜ್ಜಾ ಸೂಪರ್ ತೋಜುದಿಲ್ಲ. ಲವ್ ಯು. ಸೇಮ್ ಟು ಯು. ಸೇಮ್ ಟು ಯು. ಥ್ಯಾಂಕ್ ಯು ಕಿಶೋರ್ ಸರ್. ಯಾ ವೆಲ್ಕಮ್. ದಯಪಂಡ ಕೊಳನೋಡ್ ದಾತ್ರ ಮಾತಾ ಕಾಂಪಿಟೇಷನ್ ಅಂತ ದಿತ್ತನು ಅಂಡ ಕಿಶೋರ್ ಸರ್ ಕಂಟಿನ್ಯೂ ಮಂತೇರು ಐಕ್ ಮಸ್ತ್ ಥ್ಯಾಂಕ್ಸ್ ಕಿಶೋರ್ ಸರ್. ಮಾತೆರ್ಲಕ್ಕೆ ನಂದಿತ್ತೇರು ಏಪ ಟಿ ವಿಡು ಬರ್ಪುಂಡು ಏಪ ಕಾಂಪಿಟೇಷನ್ ಸ್ಟಾರ್ಟ್ ಅಂದು ಅಂಚ ಇರು ಮಾತೆರೆಗ್ಲ ಸ್ಟೇಜಿಗೆ ಬರ್ಪಿನ ಕೂಡ ಒಂಜಿ ಚಾನ್ಸ್ ಕೊಡಿಯಾರ ಐಕ್. ಕೋಟಿಂಗ್ ಮಂತಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಅಮ್ಮ ಬರೆದು ಕೊಡ್ತಾರಾ ಚೀಟಿ? Points to be noted. Points to be told. Anyways, I think we all can agree with that. ಕಿಶೋರ್ ಅಣ್ಣ ಮಸ್ತ್ ಜನಕ ವೇದಿಕೆ ಕೊಡ್ತಾರೆ, ಒಂದೊಂದು ಮಾತ್ರ ಹತ್ತು ಎವ್ರಿ ಸಿಂಗಲ್ ಪರ್ಸನ್ ಏತ್ ಜನಕ ವೇದಿಕೆ ಕೊಡ್ತಾರೆ. ಆ್ಯಂಡ್ ಐ ಆಮ್ ಒನ್ ಆಫ್ ದೆಮ್. ಐ ಆಮ್ ರಿಯಲಿ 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 ಗ್ರೇಟ್ಫುಲ್. ಆ್ಯಂಡ್ ಅಂಚನೆ ನಿಧಿ, ಕಂಗ್ರ್ಯಾಚುಲೇಷನ್ಸ್. Namma TV in association with the Voice on Dance Academy, Fix Art presents Dance to Dance Junior. Dance to Dance. Okay, so next to Barpina is typical face off on the Panoli. One amazing tough competitor against another amazing tough competitor. So on the encha popudu on the yantore mast kavundulle. So Nicole Materla excited adittanda Varadati for Kirtana against Inchara. तेरे हसादारी बनके शहनाई कानों में खोले छेड़े जा रहे
4, 3, 2, 1. Oh my god. This was really a bliss for us to watch. There were rugged, tough competitors competing against each other is really entertaining. But judges aate kasta decision deppare. We can see that eighth tough unalpa, eighth discussion ahondu. Okay, so performance. I tried my best. You tried your best, but I really loved your performance though. Every single difficult move na easily hege madodu anta ivra hatra kalibeku. And yes, our chot mensinkai hegiddiri, hege madidri? ಯಾನೆಲ್ಲ ಬೆಸ್ಟ್ ಈರ್ನ ಬೆಸ್ಟ್ ಕೊರ್ದರ್ ಮೇರ್ನ ಬೆಸ್ಟ್ ಕೊರ್ದರ್ ಸೊ ತೂಕ ಐತೆ ಏರ್ನ ಬೆಸ್ಟ್ ಆಫ್ ಬೆಸ್ಟ್ ಆಫ್ ಒಂದು ಎಸ್ ಸೊ ಕಿಶೋರ್ ಸರ್ ಪ್ಯಾನ್ಲೆ ಕೀರ್ತನ ಎಸ್ ಸರ್ ವೆರಿ ಗುಡ್ ಸೂಪರ್ ಆತನ್ ಕಾಸ್ಟ್ಯೂಮ್ ಸೂಪರ್ డాన్స్ సూపర్ వితన్ ಒಂತ ಎನರ್ಜಿ ಪಾಡ್ದೋಲಿ ನಲ್ಲ ಬಟ್ ಸೂಪರ್ ಕೀರ್ತನ ಥ್ಯಾಂಕ್ ಯು ಸರ್ ಅಪನ್ ಲೆಕ್ಕನೆ ಛೋಟಾ ಬಾಂಬ್ ಸೂಪರ್ ಥ್ಯಾಂಕ್ ಯು ಸರ್ ಇಂಚಾರ ಎಸ್ ಸರ್ ನಾನು ಎಕ್ಸ್ಪೆಕ್ಟೇ ಮಾಡಿರಲಿಲ್ಲ ಆ ಲೆವೆಲ್ಗೆ ಮಾಡಿದ್ದಿ ಥ್ಯಾಂಕ್ ಯು ಸರ್ ವೆರಿ ಗುಡ್ ಆಲ್ ದಿ ಬೆಸ್ಟ್ ಪಿಂಕರ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸೊ ಇಸ್ ದ ಡೆಸಿಷನ್ ರೆಡಿ Yes, Vishal sir. Everyone's favorite Vishal sir. So ಆರೆಗೆ ನೀವು ಒಂದು ಟಫ್ ಕೆಲಸ ಮಾಡ್ಪರೆ ತೆಗೆದಂಡು ತೂಕ ಇನ್ಸಪ್ ಅನ್ಪೇರು ವಿಶಾಲ್ ಸರ್ ಕೀರ್ತನ ಲಾಸ್ಟ್ ಟೈಮ್ ಏನು ಕಾರ್ ಫ್ರ್ಯಾಕ್ಚರ್ ಆದಿತ್ತು ನದೆ ಸೊ ಇರಗೋಸ್ಕರ ನಂದೊಂದು ಡಿಲೇ ಇನ್ನೊಂದು ಶೋ ಇರು ಬರೋಡು ಬಂದಿತ್ತು ನಾನು ಅದಕ್ಕೋಸ್ಕರ ನಾನು ಡಿಲೇ ಇನ್ನೊಂದು ಕೊರೋನಾ ಬರ್ತದ್ದು ಸೊ ಮಸ್ತ್ ಎಡ್ಡೆ ಮಲ್ದಾರು ಥ್ಯಾಂಕ್ ಯು ಸರ್ ಡ್ಯಾನ್ಸ್ ಸ್ಟೈಲ್ ಆವಾಡು ಎನರ್ಜಿ ಒಂತೆ ಬೋರ್ಡಿತ್ತು ಚೂರು ಡಲ್ಲಾನು ಅದರ್ವೈಸ್ ಸೂಪರ್ ಆ್ಯಂಡ್ ಇಂಚರ ಎಸ್ ಸರ್ ಸೂಪರ್ ಥ್ಯಾಂಕ್ ಯು ಸರ್ ಒಂದು ರಡ್ಡು ಜನ ಬೆಸ್ಟ್ ಮಲ್ದೇರಿಗೆ ಎಂಕ್ಲೆ ಟೆನ್ಷನ್ ಕೊಡ್ತೀವಿ ರಡ್ಡು ಜನ ಬೆಸ್ಟ್ ಮಲ್ತದ್ದು ಸೊ ಏನನ್ನೆಲ್ಲ ಒಂಜೇನು ಒರ್ತಿನ ಸೆಲೆಕ್ಟ್ ಮಲ್ಪಡಾಕೊಂಡು ಸೊ
So, Inchara, you are selected. Thank you, sir. God. Oh my God. ಕೀರ್ತನ ದಲ ಬೇಜಾರು ಮಲ್ಪೊಡು ದಿಜ್ಜಿ ವೈಲ್ಡ್ ಕಾರ್ಡ್ ಬಂದು ಉಂಡು ಪ್ರಾಕ್ಟೀಸ್ ಮಲ್ಪಲೆ ಕುಡೋರ ಸ್ಟೇಜಿಗೆ ದಯಪಂಡಿರೆ ಈರು ಬರ್ಪಾರು ಸ್ಟೇಜ್ ಹಿಂಗೆ ಗೊತ್ತುಂಡು ಕೊರೋನಾ ಬರ್ತದೆ ಕಾರ್ ಫ್ರ್ಯಾಕ್ಚರ್ ಅದೇ ಬೈದಾರು ವೈಲ್ಡ್ ಕಾರ್ಡ್ ಎಲ್ಲ ಬರ್ಪಾರು ಬಿಡ್ಲೇರು. ಆಲ್ ದ ಬೆಸ್ಟ್. Yes. ಪ್ರಾಕ್ಟೀಸ್ ಮಲ್ಪಲೆ ಪ್ರಾಕ್ಟೀಸ್ ಬಿಡು ಚೇಪಲ. Okay. All the best. Thank you so much, sir. I think Kirtana is the proof that dal andal and dance malpend. Whatever happens, I will dance in this. So unde energy barparate. No bulpade pura dal hai ji. Come on. No. Ir eliminate aati jar. Nire wild card entry nanla option undu. Showed the pide poti jar. Okay? Barparade next time. Joshid. Okay? Yes. Fist pump. Oh. ಅರೆ ಒಂಚೂರು ಎಮೋಷನಲ್ ಅಂದ್ ಬುಲ್ಬೋರ್ಡ್ ಇಜ್ಜಿ ಒಂದು ಎಲಿಮಿನೇಟ್ ಹತ್ತು ನಿಕ್ಲಿಗೆ ನಾನೊಂಜಿ ರೌಂಡ್ ಉಂಡು ಪ್ರೂವ್ ಅನ್ಪೇರೆ ನಿಕ್ಲಿ ಪ್ರೂವ್ ಮಂತ್ ಬರೋಡು ಆತೆ ಡಿಫರೆನ್ಸ್ ಆತೆ ಬರ್ಬಿಟ್ಟು ಅಕ್ಲು ಒಂಜಿ ರೌಂಡ್ ಒಂದು ಬಂಡಲ್ಲ ನಿಕ್ಲಿ ಪ್ರೂವ್ ಮಂತ್ ಬರೋಡು ನೆಕ್ಸ್ಟ್ ರೌಂಡ್. ಹಾರ್ಡ್ ವರ್ಕ್ ಆಲ್ವೇಸ್ ಪೇಸ್ ಆಫ್. ಇರೊಂಚೂರು ಎಕ್ಸ್ಟ್ರಾ ಹಾರ್ಡ್ ವರ್ಕ್ ಮಲ್ತನ ದಾಲ ಆಪುಜ್. ಓಕೆ ಮಲ್ಪರತ್ತೆ ನೆಕ್ಸ್ಟ್ ಟೈಮ್ ಬರ್ಪರತ್ತೆ. ಎಸ್ congratulations. Yes, thank you so much. Thank you. Namma TV in association with the Voice On Dance Academy, FixArt presents Dance to Dance Junior. Dance to dance, dance to dance, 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 dance to dance, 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 dance. Hi, hello, salam, namaste, adab, sat sri akal. Now Nima Matuna Malli, Vijay Purvi welcoming you to VIP's Last Bench Tulu movie and Namma TV presents Dance to Dance Juniors. Powered by Boys On Dance Academy, FixArt Entertainment and Peekaboo. Okay, so finally ಇಷ್ಟು ಸಮಯ ಆದಮೇಲೆ ಮತ್ತೆ ನಮ್ಮ ಶೂಟಿಂಗ್ ರೆಸ್ಯೂಮ್ ಆಗಿದೆ. ಮತ್ತೆ ನಾವು ನಿಮ್ಮ ಟಿವಿ ಮುಂದೆ ಬಂದಿದ್ದೇವೆ. ಮತ್ತೆ ಕಾಂಪಿಟೇಷನ್ ರೆಡಿ ಆಗಿದೆ. ಸೊ ಈಗ ಯಾವುದೇ ತಡ ಮಾಡದೆ ನಾವು ನಮ್ಮ ಎಪಿಸೋಡನ್ನು ಸ್ಟಾರ್ಟ್ ಮಾಡೋಣ. ಫೈನಲಿ ಥಿಂಗ್ಸ್ ಆರ್ ಗೆಟಿಂಗ್ ಬ್ಯಾಕ್ ಟು ನಾರ್ಮಲ್. ಹಾಗೆ ಹೊಸ ವರ್ಷ ಕೂಡ ಶುರು ಆಗಿದೆ. ಈ ಹೊಸ ವರ್ಷ ನಿಮ್ಮೆಲ್ಲರಿಗೂ ತುಂಬಾ ಖುಷಿಯನ್ನು ತರಲಿ, ತುಂಬಾ ಸಕ್ಸಸ್ಸನ್ನು ತರಲಿ ಅಂತ ಹೇಳ್ತಾ ರಡ್ಡು ಪಟಾಕ ಒಟ್ಟಿಗೆ ಬಟ್ ದಾದ ಆಪುಂಡು. So Nentukanama, let's welcome our next face of contestants, that is Ritwik against Shreyas Hegde. Boyfriend, girlfriend, na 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 na. मैं तेरा boyfriend, तू मेरी girlfriend, no मैं कहंदी ना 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 ना. रुकते जा मेरी गल तो सुन ले, तू मैं कहंदी कुड़ी दारू पींदी बाली तो लाल टॉप वाली किते होना जान कल्ली में तो जानी ना सवाली में क्या डांस करेंगी. Bring it back. तू मेरी तू मैनू कहंदी ना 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 ना. रुकते जा गल तो सुन, तू मैनू कहंदी ना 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 ना. बुलाते लोग प्यार से ना सानत मुझे नाम से.
Okay. Oh my God. Two jam-packed performances. So, here I get confidence undu. Full confidence. Full confidence. Anyways, oh my God. This Chot Mensinkai expressions dance. Yan Fidai. Anyways, itte yan Fidadandu dala workout ayappuji. Namma judges dakenga enchetten performance undu. Vishal sir, Panle sir. Ritvik. Yes sir. Kundar. Shokadhan. First half ಮಸ್ತ್ ಎಡ್ಡೆ ಮಲ್ತಾರೆ ವಿತ್ ಎನರ್ಜಿ. ಸೆಕೆಂಡ್ ಹಾಫ್ ದಾದ ನಂದು ಗೊತ್ತಾಯ್ತು ಜಿಂಕ್ ಫುಲ್ ಡಲ್ ಅಂಡ್ ದಯಪಂಡ ರಿತ್ವಿಕ್ ಇವರು ಸೂಪರ್ ಡಾನ್ಸರ್ ಗೊತ್ತು ನಿಂಕ್ಲಿಗೆ ದಾದನ ಪ್ರೂವ್ ಮಲ್ತೊಂದಿದ್ದಾರೆ ಈ ಸಲ. ತುಕ ಆಲ್ ದ ಬೇಸ್. ಥ್ಯಾಂಕ್ ಯು ಸರ್. ರಿಸಲ್ಟ್ ತುಕ. ಶ್ರೇಯಾ ಒನ್ಸ್ ಅಗೈನ್ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಮನಲ್ಲಿ ಮಸ್ತ್ ಎಡ್ಡೆ ಆತನು. All the best to the result dada apunundu. Okay? Okay. So, Kishore sir, results ready on day? Ready eh? Ready. Ready? Ready. Yes. ರಿತ್ವಿಕ್ ಬಕ ಶ್ರೇಯಾ. ರಿತ್ವಿಕ್ ವಿಶಾಲ್ ಪನ್ಲೆಕನೆ ಫಸ್ಟ್ ಪಾರ್ಟ್ ಎಡ್ಡೆತ್ತನ್ ಮಸ್ತ್ ಎಡ್ಡೆತ್ತನ್. Yes sir. ಸೆಕೆಂಡ್ ಪಾರ್ಟ್ ಬೊಡ್ಚಿತ್ತನ ದಾಣ ಇಂಗ್ಲಿಗೆ ಅವು. ಸೆಕೆಂಡ್ ಪಾರ್ಟ್ ಫಸ್ಟ್ ಪಾರ್ಟ್ ಮಸ್ತ್ ಎಡ್ಡೆತ್ತನ್. ಆರ್ ಅವೇ ಸ್ಟೈಲ್ ಹಿಡ್ಕೊಂಡು ತೊಲ್ಲಿ ದಾದನ ಒಂಜಿ ಟ್ರ್ಯಾಕ್ ದಾದನ ಸ್ಪೆಷಲ್ ಮನ್ಪೆರ ಪೋಯಿನೇಗ್ ಒಂಜಿ ದಾದನ ಉದಾದನ ಒಂಜಿ ಎಕ್ಸ್ಪ್ರೆಷನ್ ಮಿತ್ ರಿತ್ವಿಕ್ ಮಸ್ತ್ ವರ್ಕ್ ಮನ್ಪೋಡು ಎಕ್ಸ್ಪ್ರೆಷನ್ ಉಂದಕ್ಕೆ ಬೊಕ ಶ್ರೇಯನ ವೈಸ್ ಪೋಂಡ ಡಾನ್ಸ್ ಇಂಪ್ರೂವ್ ಮನ್ಪೋಡು ಶ್ರೇಯ ನನ್ಲ ಕ್ಲಿಯರ್ ಇತ್ತುಜಿ ಬಟ್ ಎಕ್ಸ್ಪ್ರೆಷನ್ ಬೊಕ ಪ್ರೆಸೆಂಟೇಷನ್ ಸೂಪರ್ಬ್ ಹೀರೋಯಿನ್ ಪ್ರೆಸೆನ್ಸ್ ಕೊಡ್ತಲ್ಲ ಅಲ್ಲಿ ವೆರಿ ಗುಡ್ ಶ್ರೇಯಾ. ಉಂದು ಎಂಕ್ಲೆಗ್ ನನ್ಲ ಕ್ಲಾರಿಫಿಕೇಶನ್ ಇಜ್ಜಿ ರಡ್ಡು ಜನ ಬಟ್ ಒಂಜಿಯಲ್ಲಕ್ಕೆ ಎತ್ತನ್ ಬಣ್ಣ ರಡ್ಡು ಜನಲ ಪ್ರಾಕ್ಟೀಸ್ ಮನ್ಪೋಡು ರಡ್ಡು ಜನಲ್ಲ ಮಸ್ತ್ ಎಂಗ್ ಈ ರೌಂಡ್ಗೆ ಎಂಗ್ಲೆಗ್ ಶ್ರೇಯಾ ಎದುರು ಬೋಪಾಲ್ ರಿತ್ವಿಕ್ ಎಂಗ್ಲು ಪಿದೇ ಪಾಡ್ನತ್ತು ರಿತ್ವಿಕ್ ಎಂಗ್ಲೆಗ್ ಪ್ರೂವ್ ಮನ್ಪೋಡೆ ದಾಬಣ್ಣ ಎಂಗ್ಲೆಗ್ ಗೊತ್ತುಂಡು ರಿತ್ವಿಕ್ ಎಂಜಿನ ಡಾನ್ಸರ್ ಅಂದು ಅಂಡ ಇನಿತ ರೌಂಡ್ ರಿತ್ವಿಕ್ ತಿತ್ತು ದಾಯ್ಗಂದು ಗೊತ್ತುಜಿ ಕೊರಿಯೋಗ್ರಫಿ ವೈಸ್ ಆರ್ ಡಾನ್ಸ್ expression wise Ritvik expression and choreography must improve out, so we'll go with Shreya. Thank you sir. Thank you. Congratulations Shreya. Kushi full on kushi. And Ritvik sir pandilakkane you are not out of the show. Idek nallonji chance undu prove malparate. Yes. Ritvik promise malbling prove malparade. Promise ಇಂಗ್ಲೆ ಮಿಸ್ ಮಲ್ಪರ ಖಂಡಿತವಾದ್ಲು ಇಷ್ಟ ಇದ್ದೀರಿ. ರಿತ್ವಿಕ್ ದಾದ ಗೊತ್ತುಂಡೆ ನಿಖಲ್ ಒಂಜಿ ರೌಂಡ್ಗೆ ಹೈ ಕೊಡ್ದು ನೆಕ್ಸ್ಟ್ ಒಂಚೂರು ಡನ್ ಮಂತನಲ್ಲ ಅವು ಕಂಪ್ಲೀಟ್ ಡೌನ್ ಆಗೋನು. ನನ್ನ ಕೊರಿಯೋಗ್ರಾಫರ್ ಎಲ್ಲ ಅವೇನು ಅನ್ಪಿನಿ ದಯಪಂಡು ಎಂಕುಲು ತೂತ ನಿಖಲ್ನ ಪರ್ಫಾರ್ಮೆನ್ಸ್ ಪರ್ಸನಲ್ ಅದು ಲಾಸ್ಟ್ ಟೈಮ್ ಪರ್ಫಾರ್ಮೆನ್ಸ್ ಬೇತ ಲೆವೆಲ್ ಇತ್ತು ನಿಖಲ್ ಮೂಲಿತ್ತಾರೆ ಇನ್ನಿ ತಾನೇ ಡೌನ್ ಬೈತೀನಿ ಪ್ರಾಕ್ಟೀಸ್ ಕಮ್ಮಿ ಆದ ಕಾಸ್ಟ್ಯೂಮ್ಸ್ಲ ಹೆಂಗೆ ಕಾಸ್ಟ್ಯೂಮ್ಸ್ಲ ಮ್ಯಾಚ್ ಆತಜಿ ನೆಕ್ ಕಾಸ್ಟ್ಯೂಮ್ಸ್ಲ ಬಗ್ಗೆ ಎಲ್ಲ ಒಂಚೂರು ನಿಖಲು ಕೊರಿಯೋಗ್ರಾಫರ್ಸ್ ನಕಲು ಕಾಸ್ಟ್ಯೂಮ್ಸ್ ಬಗ್ಗೆ ಎಲ್ಲ ಒಂಚೂರು ನೆಕ್ ವರ್ಕ್ ಮನ್ಪೋಡು ದಯಪನಗ ఆయన ಸ್ಟೈಲ್ ಮಸ್ತ್ ಹೈ ಸ್ಟೈಲ್ ಇತ್ತು ಡಿಫ್ರೆಂಟ್ ಸ್ಟೈಲ್ ಐಕ್ ನಿಖಲ್ ನಾರ್ಮಲ್ ಕಾಸ್ಟ್ಯೂಮ್ಸ್ ಪಾಡ್ದು ಓಕೆ ನಿಖಲ್ ಐಕ್ ಒಂದು ಟಪೋರಿ ಯೂಸ್ ಮಂತಂದುಲ್ಲಾರು ಓಕೆ ಬಟ್ ಒಂದು ಆ್ಯಂಡ್ ಲೈಕ್ ಮ್ಯಾಚ್ ಮನ್ಪರೆ ಟ್ರೈ ಮನ್ಪ್ಲೆ ರಿತ್ವಿಕ್ ಹೆಂಗ್ ಕುಡೋರ ಬನೊಂದುಲ್ಲ ಇರ್ ಪಿದೇ ಬಂದಿದ್ದಾರೆ ಇರ್ ವೈಲ್ಡ್ ಕಾರ್ಡ್ ಉಲ್ಲಾರು ಮಾತ್ರ ಅವೆನ್ ಪ್ರೂವ್ ಮನ್ಪ್ಲೆ ನೆಕ್ಸ್ಟ್ ರೌಂಡ್. ಆಲ್ ದ ಬೆಸ್ಟ್ ರಿತ್ವಿಕ್, ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. Thank you so much Ritvik. Next time barodu yaniran mast miss malpejanda. Okay? Yeah, okay. And congratulations Shreya. Thank you. This is going to be tough. Undan yanu prati round panondulle prati face off gu panondulle depada competition aast tough on pondundu. So ee onji namma next face off va level dippundu enkantu panrapuji. So let's wait and watch. So please welcome Ritvik against Neil. Yeah, here we go again. Authentic, original and better than our rock. Trendsetter, Andre, burn it up and we shall and shake up. Here now, everybody put your hands up in the air. Everybody put your hands right up and see. उसकी आँखों में बातें, बातों में जादू, जादू में खो गए हम, हो गए बेकाबू. I looked at you, you looked at me, और हो गई मुश्किल.
10 बहाने करके ले गए दिल, ले गए दिल। 10 बहाने करके ले गए दिल, ले गए दिल। 10 बहाने करके ले गए दिल। You better burn it like a fire. आया हूँ आज मैं, लेके जाऊंगा दिल तेरा। रोके कोई मुझे, टोके कोई मुझे, दूंगा उससे जहाँ से मिटा। मुकाबला, मुकाबला, लैला, ओह लैला, मुकाबला, सुभान अल्लाह, लैला, ओह लैला। Pull up the Salam Rocky Bhai, Rocky, Salam Rocky Bhai, Salam Rocky Bhai, Salam Rocky Bhai, इलाका तेरा भाई, तू है सबका भाई. ಅಡ್ರೆಸ್ ತಿಳ್ಕೊಂಡು ಸರ್ವಿಸ್ ಮಾಡೋದಕ್ಕೆ ಕೊರಿಯರ್ ಹುಡುಗ ಅನ್ಕೊಂಡನ ಫೈಟರ್. ಮಲ್ಪೇರು ಆತ ಎನರ್ಜಿ ಉಂಡು ಎಸ್ ಸೊ ಎಂಚ ಪರ್ಫಾರ್ಮ್ ಅಲ್ತಾರ್ ಎಕ್ಕಡೆ ಬಂಡೇರು ಮೇರಿ ಯಾನ್ ಪುರ ಪನ್ಪು ಜಪ್ಪ ಅದೇ ಎನಿವೇ ಸೊ ತೆಕೇನ್ ಗನಿ ಜಡ್ಜಸ್ ಅಪ್ಪ ಒರೆಸುಳ್ಳ ಹೀರೋ ಲಕ್ಕನೆ ಇಂಚ ಓಕೆ ಸೊ ಜಡ್ಜಸ್ ಡಕೇನ್ಗ ಸೊ ವಿಶಾಲ್ ಸರ್ ಎಂಚ ಇತ್ತು ನಮ್ಮ ರಡ್ ಪಟಾಕಿಲ್ನ ಪರ್ಫಾರ್ಮೆನ್ಸ್ ರಿತ್ವಿಕ್ ಹೀರೋ
ಒನ್ಸ್ ಅಗೇನ್ ಹೀರೋ ಪರ್ಫಾರ್ಮೆನ್ಸ್ ಅಂತ ಪನೊಲಿ ರಿತ್ವಿಕ್ ಮಸ್ತ್ ಎಡ್ಡೆ ಆಯ್ತು ಆ ಸ್ಟೈಲ್ ಆವಾಡು ಎನರ್ಜಿ ಆವಾಡು ಮಸ್ತ್ ಶೋಕ್ ಮಲ್ತಾರೆ ಥ್ಯಾಂಕ್ಸ್ ತೂಕ ರಿಸಲ್ಟ್ ದಾದಾಪನ್ ಬಂದ ಆ್ಯಂಡ್ ನೀಲ್ ಎಸ್ ಸರ್ ಎಂಚಾಂಡ್ ಶೋಕೊಂಡು ಶೋಕುಂಡ ಈರಪ್ಪ ನೋಡತ್ತೆ ಓ ಅಂದ ನೀಲ್ ಸಾಂಗ್ ಅವು ಎನರ್ಜೆಟಿಕ್ ಇತ್ತು ರೆಡ್ ಸಾಂಗ್ಲ ಸೆಲೆಕ್ಷನ್ ಉಂಡತೆ ಎನರ್ಜೆಟಿಕ್ ಬಟ್ ಆ ಎನರ್ಜಿ ಒಂತ ಕಮ್ಮಿ ಅನ್ನ ಅಂದಿನ ಡಾನ್ಸಲ್ಲಿ ನಾನೊಂತ ಪಾಡ್ದೊಲಿ ಸ್ಟೆಪ್ ಫಿನಿಶಿಂಗ್ ಆವಾಡು ಕಂಪ್ಲೀಟ್ ಮಲ್ತೊಂದಿಜ್ಜಂಡು ಓಲ ಸ್ಟೆಪ್ಸ್ ನಾನು ಪ್ರಾಕ್ಟೀಸ್ ಮಲ್ಪಲೆ ತೂಕ ರಿಸಲ್ಟ್ ದಾದ ಬಂದು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಸ್ ಆಶಿಕಾ ಮ್ಯಾಮ್ ಇರ್ನ ಟಫ್ ಕೆಲಸ ಮಲ್ತು ಬಿಡ್ಲೆ ಹೆಂಗೆ ಬೇಜಾರಾಗ್ಬಿಡು ಒಂದು ಪಂಡ್ರೆ ಇತ್ತೆ ನೀಲ್ ವೆರಿ ಸಾರಿ ಪುಟ್ಟ ಯಾ ರಿತ್ವಿ ಯು ಆರ್ ಸೆಲೆಕ್ಟೆಡ್ ಓಕೆ ರಿತ್ವಿಕ್ ಖುಷಿ ಭಾರಿ ಖುಷಿ ಓಕೆ ಮ್ಯಾಮ್ ಪನ್ಲೆ ಯಾ ನೀಲ್ ದಾಲ ಬೇಜಾರು ಮಲ್ಪಂಬರ್ಚಿ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಉಂಡಿರೆ ಓಕೆ ಎಸ್ ಕಂಗ್ರ್ಯಾಚುಲೇಷನ್ಸ್ ರಿತ್ವಿಕ್ ಆ್ಯಂಡ್ ಅಂಚನೆ ದಾಲ ಬೇಜಾರು ಮಲ್ಪರಜ್ಜಿ ಇರ್ ಫುಲ್ ಆನ್ ರೆಡಿ ಅಪ್ ನೆಕ್ಸ್ಟ್ ಆನ್ ಬರ್ಪರತ್ತೆ ಎಸ್ ಎಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಕಂಗ್ರಾಟ್ಸ್ ಓ ಮೈ ಗಾಡ್ ಮಾತು ಪರ್ಫಾರ್ಮೆನ್ಸ್ ತೂದು ಐ ಥಿಂಕ್ ದ ಹೀಟ್ ಇಸ್ ವೇ ಟು ಅಪ್ ಸೊ ನಮಗೆ ಮಾತಿರೈಲಿ ಒಂಚೂರು ಕಾಮ್ ಆ್ಯಂಡ್ ರಿಲ್ಯಾಕ್ಸಿಂಗ್ ಬೋಡೆ ಸೊ ನಿಕಲ್ ಮಾತ್ರ ಅಲ್ಪನೆ ಕುಲ್ ದಿಪ್ಲೆ ಎಂಕುಲ್ ಅಂಚಬೋದು ಇಂಚ ಬರ್ಕ ಲೆಟ್ಸ್ ಟೇಕ್ ಅ ಶಾರ್ಟ್ ಬ್ರೇಕ್ Namma TV in association with the Voice On Dance Academy, FixArt presents Dance to Dance Junior. Dance to dance, dance to dance, dance to dance, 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 dance to dance, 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 dance. Welcome back to VRB's Last Bench Tulu movie and Namma TV presents Dance to Dance Juniors. Powered by Boys Own Dance Academy, FixArt Entertainment and Peekaboo. Okay, so the next this is going to be very tough. They're very energetic, very capturing dancers varondulleru. So let's see Dada Apunundo. Let's welcome Diya against Drishti. ಹೆಸರು ಬಂತು ಕುಟ್ಟಿ ಕುಟ್ಟಿ ಸಣ್ಣ ಬಂತು ಜೀವ ನಿನ್ನ ಜೀವದಾಗ ಏನೈತಿ ಮಾವ ಹುಡುಗಿ ನಿನಗ ಎಂಗತ್ತು ಹಳ್ಳಿ ಹೈಕಂತ ಕತ್ತು ಗೂಳಿ ಹಂಗ ಇತ್ತೀನಿ ಗಾವ ನಿನ್ನನ್ನು ಹುಡಿದರ ಏರ್ತೈತಿ ಕಾವ ಸ್ವಾಮ್ಯಾರ ಹೆಸರಿಟ್ಟವ ಕುಟ್ಟಿ ಕುಟ್ಟಿ ಸಣ್ಣ ಕೊಟ್ಟು ಜೀವ ನಿನ್ನ ಜೀವದಾಗ ಏನೈತಿ ಮಾವ ಚುಟ್ಟು ಚುಟ್ಟು ಎಂದೈತಿ ಜೀವ ನನ್ನ ಯಾವಾಗ ಮದುವೆ ಆಗ್ತಿ ಮಾವ
ರಡ್ ಆಟಮ್ ಬಾಂಬ್ ಇತ್ಲಕ್ಕ ಅಂಡ್ ಸ್ಟೇಜ್ ಸೊ ತೂಕ ನಮ್ಮ ಜಡ್ಜಸ್ ಎಂಚ ಬಲ್ಪೇರಿಂದು ಎಸ್ ಸೊ ವಿಶಾಲ್ ಸರ್ ಪನ್ಲೆ ಸರ್ ಎಂಚ ಇತ್ತಂಡಿ ಪರ್ಫಾರ್ಮೆನ್ಸಸ್ ಎಸ್ ರಡ್ ಆಟಮ್ ಬಾಂಬ್ ಇಜಿನಲ್ಲ ದಿಯಾ ಡ್ಯಾನ್ಸ್ ವೈಸ್ ಬರ್ತಂದು ಅದನ್ನೊಂಜಿ ಡಿಫ್ರೆಂಟ್ ಆದಿತ್ತು ಒಂಥರ ಮಸ್ತ್ ಎಡ್ಡೆ ಇತ್ತನು ಸಾಂಗ್ ಸೆಲೆಕ್ಷನ್ ಅವಾರ್ಡ್ ಕಾಸ್ಟ್ಯೂಮ್ ಅವಾರ್ಡ್ ಡ್ಯಾನ್ಸ್ ಅವಾರ್ಡ್ ಎಡ್ಡೆ ಇತ್ತನು ರಿಸಲ್ಟ್ ತೂಕ ವೆಯ್ಟ್ ಮಾಡ್ಬೋದ ಅದಂದು ಆಲ್ ದ ಬೆಸ್ಟ್ ಆ್ಯಂಡ್ ದೃಷ್ಟಿ ಒನ್ಸ್ ಅಗೈನ್ ಕ್ಯೂಟ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸರ್ ಎಕ್ಸ್ಪ್ರೆಷನ್ ಕ್ವೀನ್ ಸೂಪರ್ ಆಲ್ ದ ಬೆಸ್ಟ್ ತೂಕ ರಿಸಲ್ಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಸ್ ಕಿಶೋರ್ ಸರ್ ಪನ್ಲೆ ಇರ್ನ ಟಫ್ ಡೆಸಿಷನ್ ಎಂಚಿನ ಅಂದು ದಿಯಾನ ಡಿಫ್ರೆಂಟ್ ಇತ್ತು ನೀನು ಕಂಪ್ಲೀಟ್ ಇಡೀ ಶೋಡು ಒಂಜಿ ಡಿಫ್ರೆಂಟ್ ಪರ್ಫಾರ್ಮೆನ್ಸ್ ಅಂತ ಬರಲಿ ಎಡ್ ಎತ್ತನ್ ಆ್ಯಕ್ಟ್ ಪರ್ಫೆಕ್ಟ್ ಆ್ಯಕ್ಟ್ ಥ್ಯಾಂಕ್ ಯು ಸರ್ ನಲ್ಲೊಂತೆ ಡಾನ್ಸ್ಡ್ ವರ್ಕ್ ಮನ್ಪೋಲಿ ಡಾನ್ಸ್ಡ್ ಒಂತೆ ದೃಷ್ಟಿ ಹಿಂಗೆ ಫಸ್ಟ್ ಪಾರ್ಟ್ ಮಸ್ತ್ ಖುಷಿ ಅನ್ ದೃಷ್ಟಿನ ಸೆಕೆಂಡ್ ಪಾರ್ಟ್ ಒಂತೆ ನಲ್ಲ ಕ್ಲಿಯರ್ ಮಂದೋಲಿಂದ ಅನ್ ದೃಷ್ಟಿನ ರಿಸಲ್ಟ್ ದಿಯಾ ಒನ್ ಸ್ಟೆಪ್ ಕಂಗ್ರ್ಯಾಚುಲೇಷನ್ಸ್ ದಿಯಾ ಇರ್ ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆದರ್ ಓ ಮೈ ಗಾಡ್ ದಿಯಾ ಕಂಪ್ಲೀಟ್ ಡಿಫ್ರೆಂಟ್ ಆದ ಡಿಫ್ರೆಂಟ್ ಒಂದು ಮಂದಿದಲ್ಲಿ ಮಂಡ ದೃಷ್ಟಿ ಆಬ್ವಿಯಸ್ಲಿ ಒಂಜಿ ಚೂರು ಪಾರ್ಟ್ ಹಿಂಗೆ ಸೆಕೆಂಡ್ ಪಾರ್ಟ್ ಒಂತ ಡಲ್ ಆದಪ್ಪು ಬಟ್ ಶಿ ಈಸ್ ಅ ಹೀರೋ ಇನ್ ನವ್ ಆಲ್ಸೋ ಫಾರ್ ಮಿ ವೆರಿ ಗುಡ್ ದೃಷ್ಟಿ ಹೆಂಗೆ ಗೊತ್ತುಜ್ಜಿ ಅಂಡ್ ಶಿ ಈಸ್ ಅ ವೆರಿ ಗುಡ್ ಡಾನ್ಸರ್ ದೃಷ್ಟಿ ಬಟ್ ದಿಯಾ ಯು ಆರ್ ವೆರಿ ಗುಡ್ ಇನ್ ಯುವರ್ ಪರ್ಫಾರ್ಮೆನ್ಸ್ ಯು ಆರ್ ವೆರಿ ಗುಡ್ ಇನ್ ಇರ್ ಭಾರಿ ಶೋಕ್ ಮಂದಾರು ದಯಪಂಡ ಕಾಂಪಿಟೀಷನ್ ರಟ್ಲ ಆ ಲೆವೆಲ್ಡ್ ಇತ್ತನ್ ಒಂಚೂರು ಹೆಚ್ಚು ಕಮ್ಮಿ ಆದಪ್ಪು ಬಟ್ ವಿ ವಾಂಟ್ ಟು ಟೇಕ್ ಬೋತ್ ಥ್ಯಾಂಕ್ ಯು ಸರ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓ ಮೈ ಗಾಡ್ ಒಂದು ಫಸ್ಟ್ ಟೈಮ್ ಆತನಿದೆ ಈತ್ ಕಂಟೆಸ್ಟೆಂಟ್ಸ್ ಬತ್ತೇರು ರಜ್ಜೆಲ್ಲ ಸೆಲೆಕ್ಟ್ ಆಡೋಣ ಐ ಥಿಂಕ್ ಇಟ್ ಪ್ರೂವ್ಸ್ ದಟ್ ಏತ್ ಟಫ್ ಇತ್ತುಂಡು ಕಾಂಪಿಟೇಷನ್ ಅಂದು ಕಂಗ್ರ್ಯಾಚುಲೇಷನ್ಸ್ ಬೋತ್ ಆಫ್ ಯು ರಜ್ಜೆಲ್ಲ ಸೆಲೆಕ್ಟ್ ಆದರು ದರ್ ಇಸ್ ನಥಿಂಗ್ ಮೋರ್ ಹ್ಯಾಪಿ ಇಸ್ಂಟ್ ಇಟ್ ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಸೊ ಇದು ನೆಕ್ಸ್ಟ್ ಬರೋಂದು ಪುನು two girls against each other compete maltondulleru so this is going to be very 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 tough but tooka ensa perform malperu ye redde perform malperu and let's welcome our junior Shakti Manasvi against Pratyusha चुराना मेरा जिया गुड़िया चुराना मेरा जिया गुड़िया चुराना मेरा जिया गुड़िया चुराना मेरा जिया Autobots transform!
पाया चांदरा लोग मारे लिशिकारे पाया चांदरा लोग मारे लिशिकारे कंगना तेरा नहीं सानू करे इशारे कंगना तेरा नहीं सानू करे इशारे Where to begin? ಓಕೆ ಸೊ ರಡ್ಡು ಪಟಾಕಿಲು ಸ್ಟೇಜ್ ಪರ್ಫಾರ್ಮ್ ಮಲ್ದಾತುಂಡು ಸೊ ತೇರೆಗೆ ಏತ್ ಕಾನ್ಫಿಡೆನ್ಸ್ ಉಂಡು ಫುಲ್ ಕಾನ್ಫಿಡೆನ್ಸ್ ಓಕೆ ಸೊ ಇತ್ತೆ ನಾನು ರಾಲೇಜ್ ಟೆನ್ಷನ್ ಜಡ್ಜಸ್ ಆತೆ ಸೊ ಎಸ್ ಓಕೆ ಕಿಶೋರ್ ಸರ್ ಪಾನ್ಲೆ ಸರ್ ಪ್ರಜುಷಾ ಎಂಕ್ ಮಸ್ತ್ ಇಂಪ್ರೂವ್ ಆಡುನ್ನಾಂಡು ಇನಿತ್ತ ಪರ್ಫಾರ್ಮೆನ್ಸ್ ನಲ್ಲೊಂತ ಎಡ್ಡೆ ಮಂದೋಲಿಂದಾಂಡು ಎಡ್ಡೆ ಮಂದಾರು ಅಂಟ ನಲ್ಲೊಂದು ಇಂಪ್ರೂವ್ ಮನ್ಪಲೆ ನೆಕ್ಸ್ಟ್ ಮನ್ಪನಾಗ ಆ್ಯಂಡ್ ಮನಸ್ವಿ ಯಾನ್ ತೂತಿನ ಮಟ್ಟಡು ಇಂಚ ಪೋತಲ್ ಲೆವೆಲ್ 1/1 ವೆರಿ ಗುಡ್ ಮನಸ್ವಿ ವೆರಿ ಗುಡ್ ತಪಣ ಎಂಕುಲು ಎಕ್ಸ್ಪೆಕ್ಟ್ ಮನ್ಪುನ್ಲಾತೆ ತಪಣ ಒಂಜಿ ಡಾನ್ಸರ್ ಈ ಸ್ಟೇಜಿ ಬತ್ತಿಬಕ ಒಂಜೊಂದು ಸ್ಟೆಪ್ ಮಿತ್ತುಬೋಡು ಅವು ಯಾನ್ ತೂತಿನಿ ಮನಸ್ವಿಡು ತಪಣ ಪ್ರತಿ ಒಂಜಿ ಸ್ಟೆಪ್ ಇನಿತ ಪರ್ಫಾರ್ಮೆನ್ಸ್ ಸೂಪರ್ ಮನಸ್ವಿ ವೆರಿ ಗುಡ್ ತಪಣ ಪ್ರಾಕ್ಟೀಸ್ ಗೊತ್ತಾಪುಂಡು ಆತ್ ಪ್ರಾಕ್ಟೀಸ್ ಬಂದೇರು ವೆರಿ ಗುಡ್ ಮನಸ್ವಿ ಆಲ್ ದ ಬೆಸ್ಟ್ ಪ್ರಜುಷಾ ಎಡ್ಡೆ ಆತಂಡು ಒಂತೆ ಮಿತ್ತಿರ್ತಾತನ್ ಓಕೆ ಆಲ್ ದ ಬೆಸ್ಟ್ ರಿಸಲ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಸ್ ವಿಶಾಲ್ ಸರ್ ರೆಡಿ ಅನೌನ್ಸ್ಮೆಂಟ್ ಮಲ್ಪರೆ ಏರ್ ಪೋಪೇರ್ ನೆಕ್ಸ್ಟ್ ಎಂದು ಪ್ರಜುಷಾ ಇನಿತ ಪರ್ಫಾರ್ಮೆನ್ಸ್ ಪ್ರೀವಿಯಸ್ ಪರ್ಫಾರ್ಮೆನ್ಸ್ ಕಂಪೇರ್ ಮಲ್ತಂಡ ಇನಿತ ದಾದನ ಒಂತೆ ಡಲ್ಲಾನ್ ಪ್ರಜುಷಾ ಒಂತೆ ನನಲ ತೆಡ್ಡೆಲ ಎಡ್ಡೆ ಮಲ್ದೊಲಿ ಪ್ರಾಕ್ಟೀಸ್ ಒಂತೆ ಕಮ್ಮಿ ಅಣ್ಣ ಅಂದು ಓಕೆ ಮನಸ್ವಿ ಸೂಪರ್ ಧಮಾಕಾ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸರ್ ರಿಸಲ್ಟ್ ಗೋಸ್ ಟು ಮನಸ್ವಿ ಯು ಆರ್ ಸೆಲೆಕ್ಟೆಡ್ ಓಕೆ ಎಸ್ ಪ್ರಜುಷಾ ಬೇಜಾರು ಮಲ್ಪೊಡೊಂದಿಜ್ಜಿ ಎಕಡ್ದಿಂಚಿ ಪಂಡಿಲಕನೆ ವೈಲ್ಡ್ ಕಾರ್ಡ್ ಉಂಡು ಪ್ರಾಕ್ಟೀಸ್ ಮಲ್ಪಲೆ ಕುಡೋರ ಒಂದು ವೇ ಸ್ಟೇಜಿಗೆ ಬರೋಲಿ ಓಕೆ ಆಲ್ ದ ಬೆಸ್ಟ್ ಎಸ್ ಎಸ್ ಓಕೆ ಕಂಗ್ರ್ಯಾಚುಲೇಷನ್ಸ್ ಮನಸ್ವಿ ಹೈ ಫೈ ಎಸ್ ಓಕೆ ಸೊ ನಮ್ಮ ಜೂನಿಯರ್ ಶಕ್ತಿ ಇಸ್ ಬ್ಯಾಕ್ ಆ್ಯಂಡ್ ಅಗೇನ್ ಪ್ರದ್ಯೂಷ ದಾಲ ಬೇಜಾರು ಮಲ್ಪರೇಜಿ ಕೂಡ ಒಂದು ಆಪರ್ಚುನಿಟಿ ಉಂಡು ಇರು ಪರ್ಫಾರ್ಮ್ ಮಲ್ಪರತ್ತೆ ಕೂಡ ಫುಲ್ ಹಾರ್ಡ್ ವರ್ಕ್ ಕಡ್ದು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಸೊ ಈರೋ ನಮಗೆ ತೋರೆ ಖುಷಿ ಅಂಡದೆ ಪಣ ಆತ ಎಡ್ಡೆಡ್ಡೆ ಪರ್ಫಾರ್ಮೆನ್ಸ್ ಒನ್ ಅಗೇನ್ಸ್ಟ್ ಈಚ್ ಅದರ್ ಬೇಜಾರ್ಲ ಅಂಡ್ ಕೆಲವೇರು ಪೋಯಿರಿಲ್ಲ ಬಟ್ ದೆನ್ ಅಕ್ಲಿ ಕೂಡ ಒಂದು ಆಪರ್ಚುನಿಟಿ ಉಂಡು ದ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಸೊ ಐನಕ್ಕಲ್ಲಿ ಯೂಸ್ ಮಲ್ದು ವಾಪಸ್ ಬರ್ಪೆರಜ್ಜ ಅಂದು ಅವು ನಮ್ಮ ನೆಕ್ಸ್ಟ್ ರೌಂಡ್ ತುಪ್ಪುನು ಬಟ್ ಮಸ್ತ್ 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 ಕಷ್ಟದ ಕೆಲಸ ಐತಿ ನಮ್ಮ ಜಡ್ಜಸ್ಗೆ ಸೊ ಕೇಂದ್ರ ಅಕ್ಲೆಡನೆ ಈ ಎಪಿಸೋಡ್ ದ ಟೋಟಲ್ ರಿವ್ಯೂ ಎಸ್ ಕಿಶೋರ್ ಸರ್ ಪನ್ಲೆ ಸರ್ ಇದಕ್ಕೆ ಏತು ಟಫ್ ಇತ್ತು ಅನ್ನೋದು ಜಡ್ಜ್ ಮಲ್ಪರೆ ಫೇಸ್ ಆಫ್ ರೌಂಡ್ ಮಸ್ತ್ ಟಫ್ ಇತ್ತು ದಪಣ ಪ್ರತಿ ಜೋಕುಲು ಎಡ್ಡೆ ಪ್ರಾಕ್ಟೀಸ್ ಮಂದ್ ಬೈದೇರು ಮಸ್ತ್ ಟಫ್ ಇತ್ತು ಎಂಕ್ಲೆಡ್ದ ಏತಾಪುಣ ತಿಂಗಳು ಸೆಲೆಕ್ಷನ್ ಬಂದದ ಒಂದು ಟಫ್ ಇತ್ತು ಡಿಸಿಷನ್ ಮಾತ್ರ ಕೆಲವು ಜೋಕುಲಿತ ವೈಲ್ಡ್ ಕಾರ್ಡ್ ಪೋತಿರು ವೈಲ್ಡ್ ಕಾರ್ಡ್ ಹಿಡಿದು ಬರ್ಪೇರು ನೆಕ್ಸ್ಟ್ ರೌಂಡ್ಗೆ ಬಟ್ ಮಾತಿರ್ಲ ಎಡ್ಡೆ ಪ್ರಾಕ್ಟೀಸ್ ಮಂತ್ ಬೈದೇರು ಎಂಗ್ಲು ಎಕ್ಸ್ಪೆಕ್ಟ್ ಮಂದಿತ್ತಿಜ ಮಸ್ತ್ ಮಸ್ತ್ ಖುಷಿ ಆಂಡ್ ಆಲ್ ದ ಬೆಸ್ಟ್ ಟು ಆಲ್ ದ ಪಾರ್ಟಿಸಿಪೆಂಟ್ ಫೇಸ್ ಆಫ್ ರೌಂಡ್ ಮಸ್ತ್ ಕಷ್ಟ ಇತ್ತಂಡು ಆಂಡ ಎನ್ನೊಟ್ಟು ಗುಪ್ಪುನೊಂಜಿ ಎಡ್ಡೆ ಗುರು ಬಾಯ್ಸ್ ಉಂದ ಗುರು ಸೊ ಅಕ್ಲೊಟ್ಟು ಕುಲ್ಲುದು ಎಂಕೊಂಚೂರು ಆತ ಕಷ್ಟದಲ್ಲ ಆಯ್ಜಿ ಬಿಕಾಸ್ ವೆಂಕಿ ಸರ್ ಇತ್ತೇರು ಕಿಶೋರ್ ಅಣ್ಣ ಇತ್ತೇರು ಪೂರ ಹೆಲ್ಪ್ ಮಲ್ತೇರೆ ಎಂಕ ಎಸ್ ನೆಕ್ಸ್ಟ್ ರೌಂಡ್ಗೆ ಆಲ್ ದ ಬೆಸ್ಟ್ ಕುಡಲ ಧಮಾಕ್ ಪರ್ಫಾರ್ಮೆನ್ಸ್ ಬೋರ್ಡ್ ಎಸ್ ವೆಲ್ ಲಾಸ್ಟ್ ಎಪಿಸೋಡ್ ತುಯರ ಪಡೋದು ಅದನ್ನು ಎಲಿಮಿನೇಷನ್ ಇಜ್ಜ ಅಂತ ಅದನ್ನು ಎಂಕ್ಲೆಗೆ ಒಂಜಿ ಸಮಾಧಾನ ಒಂಜಿ ಪೇರೆಂಚಿ ಶಾಪ ಕೊರ್ಪಿನಲ್ಲ ಓರಿದ್ದು ಬಟ್ ಈ ಸಲ ಅಂಚಾಯ್ಜಿ ಕಾಂಪಿಟೇಷನ್ ಪನ್ನಿ ಹೋಗಕ್ಕೆ ಎಲಿಮಿನೇಷನ್ ಇತ್ತಿನೇ ಸೊ ಎಲಿಮಿನೇಷನ್ ಆತಿನಕ್ಲೆ ದಾಲ ಬೇಜಾರು ಮಲ್ಪೊಡೊಂದಿಜ್ಜಿ ಕೊಡೋರ ಚಾನ್ಸ್ ಉಂಡು ಪ್ರಾಕ್ಟೀಸ್ ಮಲ್ಪಲೆ ಆಲ್ ದ ಬೆಸ್ಟ್ ಆ್ಯಂಡ್ ಸೆಲೆಕ್ಷನ್ ಆತಿನಕ್ಲೆಗ್ಲ ಆಲ್ ದ ಬೆಸ್ಟ್ ನಿಕುಲ್ಲ ಎಡ್ಡೆ ಮಲ್ಪಲೆ ದಯಪಂಡ ರೌಂಡ್ಸ್ ಮಸ್ತ್ ಟಫ್ ಆಪುನು ಸೆಡ್ಡೆ ಮಲ್ಪಲೆ ಆಲ್ ದ ಬೆಸ್ಟ್ ಇನ್ನಿತ ಪೂರ ಪರ್ಫಾರ್ಮೆನ್ಸ್ ಕೂಡ ನಲ್ಲ ತೋಂದಿಪ್ಪುಗಾಂದೆ ಆಪುಂಡು ಬಟ್ ಅಲ್ಲ ಇಟ್ಸ್ ಟೈಮ್ तो ನಮ್ಮ ನೆಕ್ಸ್ಟ್ ವೀಕ್ ತಿಕ್ಕುವ ನನಾತ ಮಸ್ತಿ ನನಾತ ಫನ್ ನನಾತ ಖತರ್ನಾಕ್ ಪರ್ಫಾರ್ಮೆನ್ಸ್ ದೊಟ್ಟಗು until then keep watching ನಮ್ಮ ಟಿವಿ Dance to dance, dance to dance, dance to dance, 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 dance to dance, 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 dance.
Namma TV in association with the Voice on Dance Academy, Fix Art presents Dance to Dance Junior.